ಹಲೋ ಸಿದ್ಧಾರ್ಥ ಮಂಡೆ ಬೆಚ್ಚ ಮಲ್ಪುಜಿ ಪ್ಲೇ ಸ್ಟೋರ್ ಹೋಗ್ಬೋದು ಮಾಪಿಟ್ ಆಪ್ ಡೌನ್ಲೋಡ್ ಮಲ್ಪುವೆ ನಮ್ಮ ಎಕ್ಸಿಕ್ಯೂಟಿವ್ ನಿಕ್ಲ ಇಲ್ಲಕ್ ಬರ್ತದೆ ರಿಜಿಸ್ಟ್ರೇಷನ್ ಮಲ್ಪುವೆ ನಿಕ್ಲಿನ ಇಲ್ಲಕ್ ಬರ್ಪುನ ಬೇಲೆ ದಕ್ಕಲ್ನ ಡೀಟೇಲ್ಸ್ ಫೋಟೋ ಸಮೇತ ಎಂಕ್ಲಿನ ಆಪ್ ಇಡು ತೂವಲಿ ಎಂಕ್ಲಿನ ಪ್ರೊಫೆಷನಲ್ ಬೇಲೆ ದಕ್ಕಲು ನಿಕ್ಲಿನ ಇಲ್ಲನ್ ಮಸ್ತ್ ಕಮ್ಮಿ ಸಮಯಡ್ ಕ್ಲೀನ್ ಮಲ್ತು ಕೊರ್ಪೆ ಎಂಕ್ಲಿನ ಬೇಲೆ ದಕ್ಕಲು ನಿಕ್ಲಿನ ಇಲ್ಲದ ದಿನನಿತ್ಯದ ಕೆಲಸನು ಮಸ್ತ್ ಪೊರ್ಲಾದ ಮಲ್ತು ಕೊರ್ಪೆ ನಿಕುಲು ತಿಂಗೊಲುಗು ಅರ್ಧ ವರ್ಷಕ್ ಬೊಕ್ಕ ಒಂಜಿ ವರ್ಷಕ್ ಆನ್ಲೈನ್ ಪೇಮೆಂಟ್ ಮೂಲಕ ಕಾಸನ್ ಪೇ ಮಲ್ಪುದು ಬೊಕ್ಕ ನೋಟಿಫಿಕೇಶನ್ ಬಿಲ್ ಹಿಸ್ಟ್ರಿ ಬೊಕ್ಕ ನನಲಾತ ವಿಷಯಲು ಎಂಕಲ್ನ ಆಪ್ ಇಟ್ಟು ತೋಜು ಬೇಗ ಮಾಪಿಟ್ ಆಪ್ ಡೌನ್ಲೋಡ್ ಮಾಡ್ತಾರೆ ಮಾಪಿಟ್ ಓಕೆ ನಮಸ್ಕಾರ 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 ಅನಿಸಿಕೆ ವಿತ್ ಸಿಕೆ ಕಾರ್ಯಕ್ರಮಕ್ಕೆ ಸರ್ವಧರ್ಮದ ಮೊದಲಿಗೆ ಆತ್ಮೀಯವಾದ ಸ್ವಾಗತ ಮೊದಲೇ ಏಪ್ರಿಲ್ 4 ಗಂಟೆ ಕರೆಕ್ಟ್ ಆನಾಗ ಮಾತೆ ಮೊಬೈಲ್ ಪತ್ತೊಂದು ಕಾತುಕುಲ್ಲು ನಂಗೆ ಕಾರ್ಯಕ್ರಮ ಅದು ಗೋತ್ರು ಇನ್ನಿದಾನಾಗ ಏನೋಡಿಗೆ ಸ್ಪೆಷಲ್ ಗೆಸ್ಟ್ ಇನ್ ಇಲ್ಲದ ವೇದಿಕೆ ಇರಬಂದ ತುಳುನಾಡದ ರಂಗಭೂಮಿ ಅದಕ್ಕೂ ಸಿನಿಮಾ ಕ್ಷೇತ್ರ ಅದಕ್ಕೂ ಅಥವಾ ಸಭಾ ಕಾರ್ಯಕ್ರಮ ಎಂಸಿಕ ಕಾರ್ಯಕ್ರಮವನ್ನು ಮಾತಾ ಚಾತುರ್ಪು ಬಡಿನ ತುಳುನಾಡದ ಪೆರ್ಮೆದ ಕಲಾವಿದರು ಬೇತೆರ್ಲತ್ತು ಇಂಚಿ ಕೆಲವು ಕಡೆ ತುದುಪರು ಒಂದು ಪುಗೆಲ್ದು ಮಡುದಿ ಒಂದು ಇಡೀ ಬಲಿಗೆ ಹೊಂದಿದ್ದೇವೆ ಸೊ ಅಲ್ಲಿ ಎನ್ನ ಕಾರ್ಯಕ್ರಮ ವೆಲ್ಕಮ್ ಟು ಪ್ರೋಗ್ರಾಮ್ ಮಿಸ್ಟರ್ ಶರಣ್ ಕೈಕಂಬ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ. ನಮಸ್ತೆ ಶರಣ್ ರೇ ನಮಸ್ತೆ ಬರಿ ಖುಷಿ ಆಗುಂದಿದೆ ಇರೆ ಅಂಕಲ ಇರೆ ಅಂತ ಮಸ್ತ್ ಖುಷಿ ಥ್ಯಾಂಕ್ ಯು ವೆರಿ ಮಚ್ ಆಂಡ ಒಂಜಿ ಬಾರಿ ಒಂಜಿ ವಿಷಯ ಯಾನ್ ಇಂಚಿ ಪಕ್ಕ ಓಲ್ಲ ಕ್ಯಾಂಡಿ ಕ್ರಸ್ಟ್ ಆಫೀಸ್ ಒಂದು ಇರೇಗ ಬೋರ್ಡ್ ಅದು ಯಾನ್ ಕ್ಯಾಂಡಿ ಕ್ರಸ್ಟ್ ಆಫೀಸ್ ನಾಡ್ದು ಆ ಆಫೀಸ್ ಡೇ ಕಂತೆ ಬುಳ್ಳಾದೆ ಎಂಕ್ ಇನಿ ಸತ್ಯ ಪನ್ಪ ಇನಿ ಎಂಕೊಂಜಿ ಜೀವದ ಪುದೆ ಜಾರ್ಲಕಾನ್ ಐಕ ಆನ್ಸರ್ ಮಲ್ತದ ಎಂಕಲ ಗೊತ್ತುತ್ತೆ ಜಿ ಪಾನ ಕೋಮಡಿತ್ತೇನೆ ಆನ್ಸರ್ ಕ್ವಶನ್ ಕೇಂದ್ರ ಕೋಮಡಿತ್ತೆ ಓಕೆ ನನ್ನ ಕೇಂದ್ರಲ್ಲಿ ಕ್ಯಾಂಡಿ ಕ್ರಸ್ಟ್ ಆಫೀಸ್ ಒಪ್ಪನು ಸ್ವೇಗಂಡ್ ಗೊತ್ತಾನೆ ಓಲು ಸ್ವೇಗಂಡ್ ಸ್ವೇಗನ್ ಒಪ್ಪನು ಸೊ ನನ್ನ ಏರ್ ಕೆಂಡ ಕೇನೊಚ್ಚಿ ಯಾನ್ ಬಂದ ನಾಡೊಂದು ಕೊಚ್ಚಿ ಮಡುನು ಜಾರಲೆ ನನ್ನ ನಮ್ಮ ನೆಟ್ ಇಂಡಸ್ಟ್ರಿ ಡೇ ದುಂಬೋಲೆ ಓಕೆ ಸೊ ಕಾರ್ಯಕ್ರಮಕ್ಕೆ ಕೂಡ ಆತ್ಮೀಯ ಸ್ವಾಗತ ಶರಣ್ ರೇ ತುಳುನಾಡದಲ್ಲಿ ಪೆರ್ಮೆದ ಕಲಾವಿದರು ಅದ್ಭುತ ಹಾಸ್ಯ ನಟರು ಅದ್ಭುತ ಮಿಮಿಕ್ರಿ ಕಲಾವಿದರು ಅದ್ಭುತ ಸಿಂಗರ್ ಮಾತಲ್ಲ ಇದರ ಬಗ್ಗೆ ಒಂಜಿ ಸುಮಾರು ಬಂದ್ರೆ ಒನ್ ಬೈ ಇನ್ನಿತ ದಿನಟ್ಟು ಅನಿಸಿಕೆ ವಿಧಿಸಿಕೆ ಕಾರ್ಯಕ್ರಮ ಇದನ್ನ ಜೀವನದ ಬಗ್ಗೆ ಒಂತ ವಿಷಯ ಇದರ ಬಗ್ಗೆ ಒಂತ ಗಮ್ಮತ್ತು ಒಂಜಿ ಆತು ಕೊಟ್ಟು ಜನಕ್ಕೆ ತಿಳಿಪವನ ಪ್ರಯತ್ನ ಶರಣ ತಿಳಿಕೆ ಒಪ್ಪಂಡೆ ಸೊ ಪಾತ್ರದಿಂದ ಪೋಯಿ ಸುರುಕಾದ ನಮ್ಮ ನೆಟ್ಗೆ ಬೇಕು ನಮ್ಮ ಕ್ಯಾಂಡಿ ಕ್ರಸ್ಟ್ ಸ್ಟಾರ್ಟ್ ಒಂಜಿ ಪುಗೆಲ್ನ ಮರುಡದಿಗೆ ಒಂದು ಇತ್ತಿನ ಸಾಲಿ ಹೋಗ್ನೆ ನಡ್ಕೊಂಡು ಹೋಗ್ನೆ ನಿಂತದ್ದು ಆಫೀಸ್ ದಾದ ಪನ್ನಗ ಈ ಪಿಲಿಬೈಲಿ ಯಮುನಕ್ಕ ಶೂಟಿಂಗ್ ಆಗುತ್ತಿನ ಟೈಮುಡು ಪಿಕ್ಚರ್ ಪ್ರತಿಯೊರಿಯಾಗ ಮನ್ ಪರಾಸೆಪ್ಪು ಒಂಜಿ ಚಾನ್ಸ್ ಸಿಕ್ಕೊಡು ಎಂಕ್ ದಾದ ಪನ್ನಗ ಅನಿರೀಕ್ಷಿತವಾದ ಒಂಜಿ ರಡ್ಡು ವ್ಯಕ್ತಿಲ್ ಫೋನ್ ಬರ್ತನ್ ಒಂಜಿ ಕೀತು ಪುಟ್ಟಾಡು ಬೊಕ್ಕೊಂಜಿ ಉಮೇಶ್ ಮಿಜಾರ್ ನನ್ನ ಗುರುನ ಅರ್ಜೆಂಟ್ ಅದು ಕೆಪಿಟಿ ಬಲ್ಲ ಅಂಟೇರು ಕೆಪಿಟಿ ಪೋನಾಗ ದಾದ ವಿಷಯ ದಾದ ಫಿಲ್ಮ್ ಪೂರ ಶೂಟಿಂಗ್ ಅದರ ಮಂಡೆ ನಿಕ್ಕೊಂಜಿ ಪಿಕ್ಚರ್ ರೋಲ್ ಉಂಡು ಮಂಡೆ ಲೈಕ್ ಮಲ್ಲ ಸೆಟ್ ನವೀನ್ ಡಿ ಪಾಟೀಲ್ ಅಂಚಿನ ಮಲ್ಲ ದಿಗ್ಗಜರುಲ್ಲೇ ಸ್ವಲ್ಪ ಮಲ್ಪಲ್ಲಿ ಮಲ್ಪಲ್ಲಿ ಒಂದು ಹುಚ್ಚ ವೆಂಕಟ್ನ ಒಂದು ಟೈಪದ ಕ್ಯಾರೆಕ್ಟರ್ ಕ್ಯಾಂಡಿ ಎಂಕಲ ಗೊತ್ತಿಜ್ಜಂಡು ದಾದ ಅಂದು ಕಾಸ್ಟ್ಯೂಮ್ ಕೊರಿಯರ್ ಮಡು ಕೊರಿಯರ್ ಡೈಲಾಗ್ ಕೊರಿಯರ್ ಕ್ಯಾಂಡಿ ಕ್ರಶ್ ತಕೊಂಡ ಆಫೀಸ್ ಹೋಗ್ತಾ ಗೊತ್ತಂತ ಆ ಡೈಲಾಗ್ ಅವು ಎಂಕಲ ವಿಷಯ ಗೊತ್ತಿದ್ದ ದಯಪನ್ನಾಗ ಐದು ಅರ್ಧ ಗಂಟೆ ಹಿಡಿದು ಯಾನ್ ಗೊಬ್ಬದು ಬೈದಿಂಗ್ ಕ್ಯಾಂಡಿ ಕ್ರಶ್ ಹಾ ಎಂಗ ಸಂಗತಿ ಗೊತ್ತಿದ್ದವು ದಾದನ್ ಬೊಕ್ಕದೂನಗೊಂದು ಗೊಬ್ಬದು ಐಟ್ ಲೈಫ್ ಖಾಲಿ ಅನ್ನಾಗ ನಮ್ಮ ಫ್ರೆಂಡ್ ರಿಕ್ವೆಸ್ಟ್ ಕಡಪುರುವ ಎಂಕ ಒಂಜಿ ಲೈಫ್ ಕೋರು ಮಾರೆ ಒಂದು ಕಡಪುರಂದೆ ಮರಳು ಬರ್ತದ ಅಕಲ್ ಆಫೀಸ್ ಬಿದ್ದಾಡ್ತಿ ಅಂತ ಇಂತ ಎಂಕ ಆಫೀಸ್ ತಿಕ್ಕಂಡತ್ತ ನನ್ನ ಕೇಂದ್ರ ಜನಕಲೆಗೆ ಆನ್ಸರ್ ಪನ್ನಲ್ಲ ಈ ವಿಷಯವನ್ನ ಶರಣ್ ಆಫೀಸ್ ಸಿಕ್ಕಿ ಖಂಡಿತವಾದಲ್ಲ ಖಂಡಿತ ಓಕೆ ನೆಕ್ಸ್ಟ್ ಮಿಮಿಕ್ರಿ ಶರಣ್ ಬಂದಾಗ ಮಲ್ಲ ಟ್ರೇಡ್ ಮಾರ್ಕ್ ಮಿಮಿಕ್ರಿ ಕಲಾವಿದರು ಮಿಮಿಕ್ರಿದ ಜರ್ನಿ ಅಂತ ಸ್ಟಾರ್ಟ್ ಆಯ್ತು ಶರಣ್ ಸಿಗ ಬೈ ಯಾನೊಂಜಿ ಶಾಲೆದ ಟೈಮ್ ಮಸ್ತ್ ಪನ್ನಗ ಒಂಜಿ ಪ್ರಾಣಿ ಪಕ್ಷಿ ಇಲ್ಲದ ಮಿಮಿಕ್ರಿ ಮಲ್ತೊಂದು ದಾದ ನಾವು ಎಂಕೊಂಜಿ ದೇವರ ಒಂಜಿ ಆಶೀರ್ವಾದ ಗೊತ್ತು ಪಂಡ ಒಂಜಿ ಟ್ಯಾಲೆಂಟ್ ಅವಾಗ ಶಾಲೆಡ್ ಪೂರ ಮಿಮಿಕ್ರಿ ಮಲ್ಪುನು ಸ್ಟೇಜ್ ಇದ್ದು ನೂಕುದ ಬಾಡು ಒಂದಲ್ಲಿತ್ತೇರು ಪಂಡ ಆತು ಒಯ್ತು ಒಂದಿತ್ತೆ ಮಿಮಿಕ್ರಿ ಕೊಂಡು ಅರ್ಧಕ್ಕ ಜನಕ್ಕುಲವೇನು ಒಂಚೂರು ಕಮ್ಮಿ ದೊತ್ತಂಟೆ ದಾದ ಪನ್ನಾಗ ಈ ಫಿಲ್ಮ್ ಆಕ್ಟರ್ ನಕಲ್ನ ವಾಯ್ಸ್ ಯಪ್ಪ ಇಮಿಟೇಟ್ ಮಾಡ್ಕೊಂಡು ಗೊತ್ತಾಂಡ ಐದಕ್ಕ ಜನಕ್ಕುಲು ಎಣ್ಣಂಚಿ ಇಂದಿತ್ತು ಇಜ್ಜಿ ಐದಕ್ಕ ಕೈ ಕಂಬಡು ಒಂಜಿ ಡಾಕ್ಟರ್ ಇಲ್ಲೇರಿ ನನ್ನ ಫ್ಯಾಮಿಲಿ ಡಾಕ್ಟರ್ ಶ್ರೀದೇವಿ ಅವ್ರ ಭಟ್ ಅಂತ ಆರ್ನ ಒಂಜಿ ಡ್ಯಾನ್ಸ್ ಟೀಮ್ ಇತ್ತ ನನ್ನ ಮಗಲ್ನ ಮೈತ್ರಿನ ಆರ್ ಬಂಡೇರು ಒಂಜಿ ವೆರೈಟಿ ಪ್ರೋಗ್ರಾಮ್ ಕೊರ್ಕ ನಮ್ಮ ಕಾಟಿಬಲ್ಲಾಡ್ ಅಪ್ಪ ಮಿಮಿಕ್ರಿ ಒಂದು ಕಾಂಪಿಟೇಷನ್ ಬರುತ್ತೆ ಅದು ನೋಡೋದು ಅದ್ಭುತ ಮಲ್ಲ ಮಂಡೇಲಿ ಬೈದೇರು
ಮಿಮಿಕ್ರಿ ಮಲ್ಪನೆ ಎನ್ನ ದಾದ ನನ್ನ ಒರಿದಿನ ದಾದ ಯಾನ್ ರಡ್ಡೆ ಡೈಲಾಗ್ ಬಂತೆ ಒಂಜಿ ಎನ್ನ ಆರಾಧ್ಯ ದೇವಿಯರು ಓಲ್ ಪೋದುಕುಲ್ನಲ್ಲ ಯಾನ್ ಆರೇನು ಸ್ಮರಣೆ ಮಲ್ಪೇನೆ ಬೇತೆ ಇರ್ಲತ್ ನಮಕ್ ಪೂರೇರಗ್ಲಿ ಇನ್ಸ್ಪಿರೇಷನ್ ಆದಿತ್ತಿನಾರು ತಿಳಿಕೆದ ಬಳ್ಳಿ ದೇವದಾಸ್ ಕಾಪಿಗಾಡ್ ಅರ್ನ ಒಂಜಿ ವಾಯ್ಸ್ ಇಮಿಟೇಟ್ ಮಂತೆ ಜನಕ್ಕಳು ಪತ್ತೊಂಡೆ ಆಯ್ತು ಸುರಂಡೆ ಅನ್ನ ಜರ್ನಿ ಕಾಲಿ ಮಿಮಿಕ್ರಿ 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 ಬೊಕ್ಕ ಮಿಮಿಕ್ರಿ ಮಿಮಿಕ್ರಿ ಆನಿ ಸ್ಟಾರ್ಟ್ ನ ಜರ್ನಿ ನಿಕನ ಮಿಮಿಕ್ರಿ ಗೊಡತ್ತಿನ ಮಂತರು ಖಂಡಿತ ಬ್ಯಾಂಕ್ ಅಕೌಂಟ್ ಓಪನ್ ಆಗಿ ಆತಜಿ ಬ್ಯಾಂಕ್ ಅಕೌಂಟ್ ಆತಜಿ ಫಸ್ಟ್ ಪನ್ನಗ ಕಾವಿಗಾಡ್ ಮಾಸ್ಟರ್ನ ವಾಯ್ಸ್ ಇಲ್ಲಡ್ ಪಾತೆರ್ ಒಡೆ ಮುಟ್ಟ ಬಂಡ ಅರ್ಲಕನೆ ನಡಪುನ್ ಅರ್ಲಕನೆ ಪಾತೆರ್ ಇಲ್ಲಡ್ ಬಂದಿತ್ತೇರಿ ನಿನ್ನ ವಾಯ್ಸ್ ನಂಡಲ್ಲ ಪಾತೆರ್ ಮಾರೆ ಇಲ್ಲಡ್ ಸುರೂಪು ಕೋಡಿಗೆ ಪೋಡಿದೇರ್ ಕುಲ ಬಿಡ್ಪಾರ್ಲ ಕೊಂತೇರ್ ಪಂಡ ಯಾನ್ ಮಿಮಿಕ್ರಿ ಕಲ್ದಿನಿ ನಂಗೆ ಬಡಪತ್ತು ಜಾಸ್ತಿ ಐಕ್ ಬೊಡ್ತಿನ ಸಾಧನ ಪಂಡ ಈ ಆಯ್ತಾ ಇನ್ಸ್ಟ್ರೂಮೆಂಟ್ ಪೂರ ನಮ್ಮ ಇಜ್ಜಿ ನಮ್ಮ ಏರ್ ಬಂದಾಗ ಎನ್ನ ಟಾಯ್ಲೆಟ್ ಇಲ್ಲದ ಟಾಯ್ಲೆಟ್ ಏರ್ಲ ಪೋದಿತ್ತಂದ್ರೆ ರಪ್ಪ ಪೋದು ಬರೋಡು ಯಾನ್ ಪಾಡ ಒಂಜಿ ಗಂಟೆ ಬರ್ಪುಜಿ ಟಾಪ್ ಸೀಕ್ರೆಟ್ ಅದು ಸೆನ್ಸರ್ ಆಂಡಲಾರ ಓಪನ್ ಆಗಿ ಬಂದಿದೆ ಯಾನ್ ಬಿಂದಾಸ್ ಪನ್ಪೆ ಎಂಕ್ ಸತ್ಯ ಪಂಡ ಎನ್ನ ಸೌಂಡ್ ಇಂಜಿನಿಯರ್ ಎನ್ನ ಇಲ್ಲದ ಮೇಸ್ತ್ರಿ ಎಂಚಿನ ಡಿಲೇ ಎಂಚಿನ ಬರ್ರೆ ಮನಸಾಪಿನಿ ಇಜ್ಜಿ ಪೂರ ಕಲ್ದಿನ ಅಲ್ಪನೆ ಸರಿ ಈತ ನಮ್ಮೊಟ್ಟಿಗೆ ಲೈವ್ ಇಡಲಿರೆ ನವೀನ್ ಕುಮಾರ್ ಕಾರ್ಯಕ್ರಮದೊಂದಿದ್ದಾರೆ ಗೀತಾ ಪೂಜಾರಿ ನಮಸ್ಕಾರ ಸರ್ ಬಂದ್ರೆ ನಮಸ್ಕಾರ ರಾಕೇಶ್ ರಮೇಶ್ ರಾಯ್ ನಮಸ್ಕಾರ ಗೊತ್ತಾಗ್ತದೆ ನಮಸ್ತೆ ನಮಸ್ತೆ ಅದೇ ರೀತಿ ಶರಣ್ ಬ್ರೋ ನಮಸ್ಕಾರ ಬಂದಿದ್ದಾರೆ ಅಂಜನೆ ಸೀಕರ್ ನಮಸ್ಕಾರ ರಕ್ಷಿತ್ ರಾಜ್ ಅಚ್ಚು ಹಾಯ್ ಬಂದಿದ್ದಾರೆ ಅಂಜನೆ ಸುಕೇಶ್ ಕಲ್ಲಮನ್ಕೂರ್ ಹಾಯ್ ಸಿ ಕೆ ಸರ್ ಹಾಯ್ ಶರಣಣ್ಣ ಯು ಆರ್ ಮಲ್ಟಿ ಟ್ಯಾಲೆಂಟೆಡ್ ಆರ್ಟಿಸ್ಟ್ ಬಂದಿದ್ದಾರೆ ಅದೇ ರೀತಿ ವಸಂತ್ ಕುಕ್ಯಾನ್ ಕಾರ್ಯಕ್ರಮದೊಂದಿದ್ದಾರೆ ಸಂದೀಪ್ ಪೊನ್ನಲಿ ಕಾರ್ಯಕ್ರಮದಲ್ಲಿ ಸುರೇಶ್ ಆರ್ ಎಸ್ ಬಲ್ಮಠ ಕಾರ್ಯಕ್ರಮದೊಂದಿದ್ದಾರೆ ನಾಗೇಶ್ ಟೈಲರ್ ಕಾರ್ಯಕ್ರಮದಲ್ಲಿ ನಾಗೇಶ್ ಟೈಲರ್ ನಮಸ್ಕಾರ ಇದು ನನ್ನ ಪೊನ್ನನಾಗ ಜಾಗ್ರತೆ ತೂನು ಪ್ರಗತಿ ಓಕೆ ಪ್ರಸಾದ್ ಎ ಕಾರ್ಯಕ್ರಮ ಎನ್ನ ತಂಡದ ಮ್ಯೂಸಿಷಿಯನ್ ಮೇರೆ ರಾಕೇಶ್ ರಮೇಶ್ ಶೆಟ್ಟಿ ಬಂದಿದ್ದಾರೆ ಒಂತೆ ನಮಸ್ತೆ ಶರಣಣ್ಣ ಒಕ್ಕ ಪ್ರಶಾಂತ್ ಅಣ್ಣ ವಿಜಯ್ ತುಂಬೆ ಬಂದಿದ್ದಾರೆ ಅದೇ ರೀತಿ ರಾಕೇಶ್ ರಾಣ್ ಒಂತೆ ತೋರಾಯರ ಶರಣ್ ಕೈ ಕಂಬ ಬಂದಿದ್ದಾರೆ ಇಲ್ಲ ಗುಣತಿ ಓಕೆ ದುರ್ಗಾ ಪ್ರಸಾದ್ ಪಂಡಿಲ್ ಕಟೀಲ್ ಹಾಯ್ ನಮಸ್ಕಾರ ದುರ್ಗೆರೆ ಶರಣ್ರೆ ಫಸ್ಟ್ ಮಾಸ್ಟರ್ ನ ಸೌಂಡ್ ಸ್ಟಾರ್ಟ್ ಆಗಿ ಬಂದದ್ದು ಸೊ ಆ ಸೌಂಡ್ ಕೇಳ್ಗತ್ತೆ ನಮ್ಮ ಖಂಡಿತವಾದ ಹೆಜ್ಜೆ ಆಂಡಲ ಯಾನ ಟ್ರೈ ಮನ್ಪ ಆಲ್ಮೋಸ್ಟ್ ಟ್ರೈ ಮನ್ಪ ಮಾಸ್ಟರ್ ದಾದ ಬನ್ನಗ ಯಾನರ್ನ ಖಾಲಿ ನಾಟಕದ ವಾಯ್ಸಿಂದ ಆರ್ ನಾರ್ಮಲ್ ಪಾತಿರು ನಂಚ ಅರ್ನ ನಾಟಕ ಆವಡ್ದು ಮಂಜಿ ಪ್ರೇಯರ್ ಉಂಡು ದೇವರ್ನ ಮೂಷಿಕ ವಾಹನ ಮೋದಕಸ್ಥಾ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮ ಚಾಪರ್ಕ ತಂಡದ ಯಶಸ್ವಿ ನಾಟಕ ಇಂಚ ಒಂಜು ವಾಯ್ಸ್ ನಂಬರ್ ಐದ ಕರ್ನ ನಾಟಕ ರಂಗ ಸ್ಟೇಜಿಗೆ ಬಂದಾಗ ಅವನ್ಜಿ ಯಾರ ಜಾಳ ತಂದನ ಒಬ್ಬಣ್ಣ ಆಟ ಬಾಪರೆ ಜಯಪ್ರಕಾಶ್ ಕೆ ಸರ್ಗದ್ದೆ ಆಟಗೆ ಓ ದೇವರೇ ಪರಬನಕ್ಕೆ ಬಿ ಪುಡಾದಿ ಕೊಡ್ತೀನಿ ಯಾಪವತ್ತಿ ನಿಂದಕ್ಕೆ ಎಂಟ್ರವೆಲ್ಲಿ ಜಾಗೃತೆ ನೇ ಆಟ ಬಾಪರೆ 2,000 ಟಿಕೆಟ್ ಉಂಡು ಯಾನ್ ಪಂಡ ನಂಬುಜಾರು ಸಿಕ್ಕಿ ಯಾನ್ ಓಲ್ ಪೊಂಡಲ ಟಿಕೆಟ್ ಎಂಕೆ ಕೊರ್ಪಿ ಅಂಚ 2,000 ಪಾಪರ ಓ ಕೆಂಪ ಒಂದು ಅರ್ಣ ನಾಟಕದ ಖಂಡಿತವಾಗಲೇ ದೇವರೇ ನಂಜಿ ಏರ್ಲ ಮಿಸ್ಯೂಸ್ ಮನ್ಪೇರ ದೇವರನ್ನ ಓಲ್ ಮಿಸ್ಯೂಸ್ ಸೊ ಪಾತ್ರ ಬಂದಾಗ ರಾಜೇಶ್ ಅಂಚನ ಕಾರ್ಯಕ್ರಮ ತಂದಿದ್ದಾರೆ ಅದೇ ರೀತಿ ನಾಗೇಶ್ ಟೈಲರ್ ನಮಸ್ಕಾರ ಬಂದಿದ್ದಾರೆ ನಮಸ್ಕಾರ ಸರ್ ದುರ್ಗಾ ಪ್ರಸಾದ್ ಕೊಂಡೇಲೆ ಕವಿತಾ ಕೋಟ್ಯನ್ ಕಾರ್ಯಕ್ರಮ ತಂದಿದ್ದಾರೆ ಸೂಪರ್ ಬಂದಿದ್ದಾರೆ ಥ್ಯಾಂಕ್ ಯು ವೆರಿ ಮಚ್ ಮಿಮಿಕ್ರಿದ ಭವಿಷ್ಯಕ್ಕೂ ಕೂಡ ಬರ್ತಾರೆ ಇನ್ನು ಕಡೆಗೆ ಡ್ರಾಮಾ ಆರ್ಟಿಸ್ಟ್ ಆದ ಏನೊಂದಿಲ್ಲ ಈ ಆಕ್ಟಿಂಗ್ ಮತ್ತೆ ಯಾನ್ ಡ್ರಾಮಾ ನಿಜವಾದ ಅನಿರೀಕ್ಷಿತವಾದ ಪೊಗ್ಗುದಿನಿ ದಾಬನ್ನಾಗ ಎಂಕಲ್ಲ ಇಲ್ಲಲ್ಪ BS ಕರ್ಕ್ಯಾರ ಬಂಡದಲ್ಲಿ ಆರು ಅಲ್ಪದನೆ ಪಣ್ಣ ಆರು ಪೌರಾಣಿಕ ನಾಟಕ ಬರಪೆನೆಟ್ ನಂಬರ್ 1 ರೈಟರ್ BS ಕರ್ಕ್ಯಾರ ಅರ್ನ ಊರು ನಾಟಕ ಅನ್ನಾಗ ಅಪಗ ತೀರ್ಥ ಸಂಗೀತ ಕೊರಪಿನ ಕುಲ್ಲು ಏರ್ ಕೀಬೋರ್ಡ್ ದಾರ್ಲ ಪ್ಯಾಡ್ ದಾರ್ಲ ಬತ್ತಿಜ್ಜಾಣ ಒಂಚೂರು ಲೇಟ್ ಆಣ ಅಪ್ಪ ಮೊಬೈಲ್ ಬುರ ಇಜ್ಜಾಣ ಜನಕುಲ್ ಬತ್ತದು ವೇಟ್ ಮಲ್ತೊಂದುಲ್ಲೇರು ನಾಟಕ ಸೋರಾರು ಮೊಕ್ಕಲಿಚ್ಚಿ ಆತನಗೆ ನನ್ನ ಫ್ರೆಂಡ್ ಅವ್ರಿಗೆ ಫೋನ್ ಬಂತು ಇಂಚ ವೈದ್ಯರು ಒಂಜಿ ಬತ್ತ ಮಿಮಿಕ್ರಿ ಮನ್ಪಲ್ಲಿ ಅಂತ ಸಾಧಾರಣ ಪೋಯಂಜಿ ಸ್ಟೇಜ್ 3/4 ಗಂಟೆ ಮಿಮಿಕ್ರಿ ಮಲ್ತೆ ಮಲ್ತದನ್ನಾಗ ಆ ಪುರ್ತಕ ಕೊಲ್ಲ ರೀಚ್ ಆಯ್ರು ನಾಟಕ ಸ್ಟಾರ್ಟ್ ಅನ್ ಮನದನೇರಿ ಖುಷಿ ಅನ್ ಈ ಪುರ್ತುಡು ಎಂಕಲ್ ಒಂಜಿ ಜನಕಲ್ನ ನೆರಡೇನು ಏರ್ಗೇನು ಜೋಕ್ ಮಲ್ತಿನ ಜೋಕಲ್ಡೇನೆ ಏತ್ ಡ್ಯಾನ್ಸ್ ಮನ್ಪ ಮರಿದವ್ರ ತರ ಈ ಎಂಕಲ್ ಒಂಜಿ ಡ್ರಾಮಾ ಮನ್ಪಲ್ಲಿ ಸರ್ ಎಂಕನೆತ್ತ ಬಗ್ಗೆ ಐಡಿಯಾ ಇಜ್ಜಿ ಹಂಡೇನ್ ಐಡಿಯಾ ಇಜ್ಜಿ ಇರ್ ಮನ್ಪುಲೇನು ಫಸ್ಟ್ ಯಾನು 10 ದಿನ ಸ್ಕ್ರಿಪ್ಟೇ ಅವು ಪೌರಾಣಿಕದ ಅರ್ನ
ಕಾರ್ಣಿಕದ ತಗದಂಗಡಿ ಕೋಟೆದ ಬೊಬ್ಬನ ಸ್ಟೋರಿ ಐಟ್ ಪಣ್ಣ ನಂಬುಜಾರು ಸೀಕೆ ಫಸ್ಟ್ ನಾಟಕ ಮಲ್ದಿಲ್ಲವೇ ಐಟ್ ಒಂಜಿ 5 ರೋಲ್ ಕೊಡ್ತೀರ ಜಟರಾಯನ ಮಲರಾಯನ ಯಕ್ಷನ ಬೊಕ್ಕ ಮಂತ್ರಿನ ಒಂಚ ಮಸ್ತ್ ರೋಲ್ ಬಂದೆ ಬೊಕ್ಕ ದಾದ ಪನ್ನಾಗ ಆ ಟೈಮುಡು ಎಂಕ್ ನಿಜವಾದ ಗೈಡ್ ಮಲ್ದಿನ ಪನ್ನಾಗ ಆ ಪೊರ್ತುಗು ಅಚ್ಯುತ ಕಲ್ಲಪ್ಪ ದಿವಂಗತ ಇಜ್ಜರಿತೆ ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರ್ ಬೊಕ್ಕ ಕೆ ಗಟ್ಟಿ ಗಂಗಾಧರ್ ಕಿರೋಡಿಯನ್ ಮೊಕ್ಕಲ್ನ ಪೂರ ನಿರ್ದೇಶನ ಅಪಗ ಅಚ್ಯುತ ಕಲ್ಲಪ್ಪನ ಅರ್ನ ಕೈಟಿಯನ್ ಪಿಟಿ ತಿಂತಿನಲ್ಲ ಕಾಪುಡು ನಾಟಕನಾಗ ಒಂಜಿ ನಾಟಕ ರಾತ್ರಿ 10 ಗಂಟೆ ಸುರಾಣ ಕಾಂಡೆ 6 ಗಂಟೆ ಮುಟ್ಟ ಕೊಡದ ಮುನ್ನ ಇಡೀ ಸ್ಟೋರಿ ಅಂದ ಸ್ಟೋರಿ ಗಂಗಣ್ಣೆ ಅಪಗ ಡೈರೆಕ್ಷನ್ ಮಲ್ತೊಂದಿತ್ತೇವೆ ಅಂಚ ಅವು ನಮ್ಮ ದಾದವನ್ನಾಗಿ ಪೌರಾಣಿಕ ನಾಟಕ ಲೇಡ್ ಪೂರ ನಿಕಲಿತ ಯಕ್ಷಗಾನ ಕಲಾವಿದರು ನಿಕ್ಲಿಗೆ ತತ್ತದ ಇಟ್ಟು ಒಂಜಿ ಇಂಗ್ಲಿಷ್ ವರ್ಡ್ ಬರಂದು ಎಂಕ್ ತತ್ತಬೋದು ಬತ್ತಿನ ಅವಳು ಅರಸುರ ಪಂಡ್ರೇನ ಅರಸುಲ ಆಸಿ ಕಲ್ಲು ಬಬ್ಬನು ಬಯಲು ಜಪಡ ಆಸಿ ಕಾಲು ಬಾರ್ದು ಮುಚ್ಚರ ಒಂಜಿಂದು ನಂಗೆ ಲೇಟ್ ಆಪಂಡತಿ ಪೋಯತ್ತೆ ಬಂತೀನಿ ಅವು ಆ ನಮ್ಮನೆ ಬಾರಿ ಹಾಟ್ ಸೀನ್ ಇಡೀ ಪಬ್ಲಿಕ್ ತೇಲ್ತೀನಿ ಯಾನ್ ಪಂಡೆ ಆಕ್ಟಿಂಗ್ ಟ್ರೈಸಿ ನನಮಿತ್ತೇನು ಫೋಟೋಲ ಬರೋನು ಗ್ರೀನ್ ರೂಮ್ ಕರ್ಮನ ನಿನ್ನ ಅವಳು ಪೋದು ಲೇಟ್ ಆಪನ್ ಮನ್ಪಿನಿ ಆನೆ ಯಾರು ಹಾಕದಿನ ಪೆಟ್ಟು ಯಾನ್ ಇಡೀ ಮುಟ್ಟ ಬರ್ತದ ಅಂತ ಆತನ ಯಾನ್ ಆನೆ ಜತ್ತು ಬರ್ಬೇಡ ಖಂಡಿತವಾದಲೇ ಯಾನ್ ಕಲಾವಿದೆ ಆತ ಖಂಡಿತ ಸೊ ರವಿ ಕಿರಣ್ ಹಳೆಂಗಡಿ ಕಾರ್ಯಕ್ರಮ ತೊಂದಲೇರು ಕುವೈಟ್ ಕಾರ್ಯಕ್ರಮ ತೊಂದಲೇರು ಸೊ ನಮಸ್ಕಾರ ಸರ್ ಅಂಚನೆ ನಮ್ಮ ಮಾರ್ಕಮೆ ಇನ್ನ ತುಳುನಾಡು ಎಕ್ಸ್ಪ್ರೆಸ್ ಸೂಪರ್ ಎಕ್ಸ್ಪ್ರೆಸ್ ಮಾರ್ಕಮ್ ನಮಸ್ಕಾರ ಸೊ ಅಂಚನೆ ಸತೀಶ್ ದೇವರಿಗೆ ಕಾರ್ಯಕ್ರಮದಲ್ಲಿ ಅಂಚನೆ ವರದರಾಜ್ ಭಟ್ ಶರಣನ ನಮಸ್ಕಾರ ನಮಸ್ತೆ ನಮಸ್ತೆ ಚಂದ್ರ ಶೆಟ್ಟಿ ಎನ್ನ ತಂಡದ ಕರ್ಮದ ಕಲಾವಿದರು ಮೇರು ಕಾರ್ಯಕ್ರಮದಲ್ಲಿ ನಮಸ್ತೆ ಅಂಚನೆ ಸತೀಶ್ ದೇವರಿಗೆ ಹಲೋ ಶರಣನ ಬಂದಿದ್ದಾರೆ ಮುಂಬೈ ಹಿಡ್ದು ಪ್ರಶಾಂತ್ ಬಂಟ್ವಾಲ ಪಚ್ಚು ಕುವೈಟ್ ಇರುದು ಪ್ರಶಾಂತ್ ಬಂಟ್ವಾಲ ಕಾರ್ಯಕ್ರಮದಲ್ಲಿ ನಮಸ್ತೆ ಅದೇ ರೀತಿ ಸುಂದರ್ ಬೆಚ್ಚಡ ಅಬುದಾಬಿ ಕಾರ್ಯಕ್ರಮ ತೊಂದಲೇರಿ ರಾಜೇಶ್ ಅಂಚನ್ ಕಾರ್ಯಕ್ರಮದಲ್ಲಿ ನಾಗೇಶ್ ಟೈಲರ್ ನಮಸ್ಕಾರ ಬಂದಿರಿ ನಮಸ್ಕಾರ ಅದೇ ರೀತಿ ರಂಜು ತುಳುರಂಗ ಪ್ರೇಮಿ ರಂಜುನ ಬಗ್ಗೆ ಖಂಡಿತವಾದಲ್ಲ ನಮಸ್ಕಾರ ರಂಜರೆ ಸೊ ಗಂಗಾಧರ್ ಶೆಟ್ಟಿ ಕಾರ್ಯಕ್ರಮ ತೊಂದರೆ ಅಲಕ್ಕೆ ನಮ್ಮ ತುಳುರಂಗವಿದ ಧರ್ಮದ ಕಲಾವಿದ ಗಂಗಾಧರ್ ಶೆಟ್ಟಿ ಅಲಕ್ಕೆ ನಮಸ್ಕಾರ ಸರಿ ಗಂಗಣ್ಣೆ ಸೊ ಸುರೇಶ್ ಕೊಳಕಾಡಿ ಅದ್ಭುತ ಹಾಸ್ಯಗಾರರು ಇಂಕಲ್ಲ ಸೂಡ ಮೇಳದ ಪ್ರಧಾನ ಹಾಸ್ಯಗಾರ ಮೇಲೆ ಸುರೇಶ್ ಕೊಳಕಾಡಿ ನಮಸ್ಕಾರ ಸುರೇಶ್ ಅಣ್ಣ ಅದೇ ರೀತಿ ಪ್ರವೀಣ್ ಮರ್ಕಮೆ ಶರಣನ್ನ ಮಾಸ್ಟರ್ನ ವಾಯ್ಸ್ ದೆತ್ತಿನ ಸೂಪರ್ ಸಿಕೆನ್ನ ಸೂಪರ್ ಒಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ರಾಜೇಶ್ ಅಂಚನ್ ಹಾಯ್ ಹಲೋ ಶರಣನ್ನ ಸೂಪರ್ ಮಾಸ್ಟರ್ನ ವಾಯ್ಸ್ ಬಂದಿದ್ದೀರಿ ಥ್ಯಾಂಕ್ ಯು ಸೊ ನಿಖಿತಾ ದುರ್ಗಾ ಪ್ರಸಾದ್ ಕಾರ್ಯಕ್ರಮ ನಮಸ್ಕಾರ ನಿಖಿತಾ ಅಂಚನೆ ಪ್ರವೀಣ್ ಹೆಗ್ಡೆ ಕಾರ್ಯಕ್ರಮ ತೊಂದಲೇರು ರವಿ ಕಿರಣ್ ಹಳೆಗಡಿ ಕಾರ್ಯಕ್ರಮ ತೊಂದಲೇರು ಸೂಪರ್ ಸೂಪರ್ ಟೈಮ್ ಪಾಸ್ ಪ್ರೋಗ್ರಾಮ್ ಬೆಸ್ಟ್ ಆಫ್ ಲಕ್ ಬಂದಿದ್ದೀರಿ ಸೊ ನವೀನ್ ಮಾರ್ಲಾ ನಮ್ಮ ವಿಕ್ರಾಂತ್ ಫಿಲ್ಮ್ ದ ಡೈರೆಕ್ಟರ್ ನವೀನ್ ಮಾರ್ಲೆ ಸರ್ ನಮಸ್ತೆ ಕವಿತಾ ಕೋಟ್ಯನ್ ಶರಣನ್ನ ಇರ್ನ ವಾಯ್ಸ್ ಇಡು ಒಂಜಿ ಸಾಂಗ್ ಪಲ್ಲೆ ಪನ್ಪವೇನು ನಾನೆಲ್ಲ ಕೊಡ್ಕೊಂಡು ಅಂಚನೆ ಜೈಸನ್ ಕಾರ್ಯಕ್ರಮ ತೊಂದಲೇರು ಸತೀಶ್ ದೇವಡಿಗೆ ಹಲೋ ಶರಣನ್ನ ಸಿಕೆನ ಬಂದಿದ್ದೀರಿ ಎಷ್ಟು ಜನ ಫ್ಯಾನ್ಸ್ ಇರಗೆ ಶರಣನ್ನ ದೇವರ ಅಭಿಮಾನಿ ದೇವರ ಪನ್ನಡ ನಮ್ಮ ನೀತು ಮೋಕೆಲ ತೂನಗಲ ಪುದರಿ ಪನ್ಕ ಸೊ ವಿನುತಾ ಕೆ ಗಟ್ಟಿ ಕಾರ್ಯಕ್ರಮದೊಂದಲೇರೆ ಸೂಪರ್ ಬಂದಲೇರೆ ಚಂದ್ರಶೇಖರ್ ಚಂದ್ರ ಕಾರ್ಯಕ್ರಮದೊಂದಲೇರೆ ಚಂದ್ರಣ್ಣ ನಮಸ್ಕಾರ ಇಂಕಲ್ಲ ಮೊದಲದ ಯಕ್ಷಗಾನಡು ಬಾರಿ ಮಲ್ಲ ಹಿಮೇಳ ನಮಸ್ತೆ ನಮಸ್ತೆ ದೇವರೇ ಸೊ ಸುಂದರ ಬೆಚ್ಚಡ ವಾಚಿಂಗ್ ಫ್ರಮ್ ಅಬುದಾಬಿ ಬಂದಲೇರೆ ನಿಖಿತಾ ದುರ್ಗಾ ಪ್ರಸಾದ್ ಸೂಪರ್ ಬಂದಲೇರೆ ಥ್ಯಾಂಕ್ ಯು ವೆರಿ ಮಚ್ ಅಂಚನೆ ದೇವದಾಸ್ ಸುವರ್ಣ ಅಂಚನೆ ರಂಜು ಶೆಟ್ಟಿ ಸೂಪರ್ ಬಂದಲೇರೆ ರಂಜಿತ್ ಸಾಲಿಯನ್ ದೇವದಾಸ್ ಎನ್ನ ಪಲೈ ಆರು ಸೌತ್ ಆಫ್ರಿಕಾ ಸುಡಾನ್ ಡುಲ್ಲೆ ಯಸ್ ಥ್ಯಾಂಕ್ ಯು ಆಕ್ಚುಲಿ ಸುಡಾನ್ ನಮ್ಮ ಕಾರ್ಯಕ್ರಮ ಬಂದಲೇರೆ ಓಕೆ ಸುರೇಖಾ ಕುಟ್ಲಾ ಕಾರ್ಯಕ್ರಮ ತಂದಲೇರೆ ಕತಾರ್ ಹಿಡಿದು ಓ ದೇವ ಓಕೆ ಅಂಚಿನ ದೇವದಾಸ್ ಸೂಪರ್ ಶರಣ ಅಂತ ಬಂದಲೇರಿ ಸೊ ಸಂಪತ್ ಲೋಬೋ ಮಾಡ್ಲೋ ಸಂಪತ್ ಲೋಬೋ ಕೈ ಕಂಬದ ಸೊ ಕಡಪ ದಿನೇಶ್ ರೈಕುಲು ನಮಸ್ಕಾರ ಯಕ್ಷಗಾನ ಪೆರ್ಮೆದ ಹಾಸ್ಯ ಕಲಾ ಸರ್ ನಮಸ್ತೆ ಸರ್ ನಮಸ್ತೆ ಅಂಚಿನ ಪ್ರಶಾಂತ್ ಆಚಾರ್ಯ ನಮಸ್ಕಾರ ರೋಹಿತಾಕ್ಷ ಪೂಜಾರಿ ಪ್ರೋಗ್ರಾಮ್ ಎಡ್ಡೆ ಮೂಡ್ದು ಬರಂದು ಬಂದಲೇರಿ ಧನ್ಯವಾದ ಪುಷ್ಪರಾಜ್ ಕುಲಾಲ್ ಕಾರ್ಯಕ್ರಮ ಬಂದಲೇರಿ ಶಿವ ಭಟ್ ಶರಣನ್ನೇ ಹಾಯ್ ಬಂದಲೇರಿ ಹಾಯ್ ಸಂತೋಷ್ ಭಂಡಾರಿ ಹೀರೋ ಒಂದು ಬಂದಲೇರಿ ರೇನೆ ಸಂತೋಷ ಶರಣ ನಾನು ಹೀರೋ ಮಾಡರಾತೆ ಅಂತ ಗೊತ್ತಿಲ್ಲ ಪಂಪೈತ ಬಗ್ಗೆ ರವಿ ಹಾಯ್ ಮಾಡೋದಿಲ್ಲೇರಿ ರಂಜಿತ್ ಸಾಲಿಯನ್ ಕಾಪಿ ಕಾರ್ಡ್ ಸರ್ ನನ್ನಲ್ಲ ಅವರ ಪ್ಲೀಸ್ ಮನ್ಪಾಗ ಖಂಡಿತ ನವೀನ್ ಪೂಜಾರಿ ಹಾಯ್ ಬಂದಿಲ್ಲೇರಿ ನಿಶಾಂತ ಮುಂಜೆ ನಮಸ್ತೆ ಶರಣನ ಬಂದಿಲ್ಲೇರಿ ನವೀನ್ ಪೂಜಾರಿ ನಮಸ್ಕಾರ ಬಂದಿಲ್ಲ ಓಕೆ ನನ್ನಲ್ಲ ಪಾತೆಗ ಎಸ್ ಸೊ ಈ ಕಾರ್ಯಕ್ರಮ ವಿಶೇಷತೆ ದಾದಪ್ಪನ ಶರಣ್ರೆ ಒಂಜಾತಿನ ಜೀವನದ ಕಥೆ ಅಂದ್ ಒಂಜಾತ್ ಕ್ರಿಯೇಟಿವ್ ಕಿಂಗ್ ನ ಕೆಲವು ಒಟ್ಟು ಮಂದಿನ ಕಲೆಕ್ಷನ್ಸ್ ಬರೋದು ಸೊ ಅವಿನ ಮಿಡ್ಲಿಡೆ ಕೊಂಚ ಚಿಂಗ್ ಚಿಂಗ್ ಕೊಡ್ಪೈ ಸೊ ಒಂಜಿ ಸುರುಕಿರೆ ಒಂಜಿ ವಿಷಯದ ತುಲೆ ಒಂಜಿ ಇಂದು ಓಕೆ ಇತ್ತದ ಕಾಲದ ಫ್ಯಾಷನ್ ಎಂಚಾತ್ರ ಬಂಡ ಆನಿಯೇರು ಹೊನ್ನಿಯೇರು ಆ ಹಾನವು ಹೊನ್ನವನ್ನ ಕಂಡಿದ್ದಾರೆ ಇದ್ರಲ್ಲಿ ಇತ್ತ ಆನಿಯೇರು ಹೊನ್ನಿಯರು ಇಂಜಿನ ಅನ್ಪಂಡ ವಿಷಯ ಆನ್ ಆಕ್ಚುಲಿ ಪೆದ ಬ್ಲಾಕ್ ಪ್ಯಾಂಟ್ ದ ಆತತ್ ಆರು ಪೊಣ್ಣು ವಿದ್ಯಶ್ರೀ ಕೈ ಕಂಬ ಈ ಮೆತ್ತ ಪೊಣ್ಣು ಮೇ ಬಿ ಬಾರಿ ಶೋಕುಲ್ಲೇರು
ಯಾನೈತೆ ಎಂದೆ ಯಾನೆ ಓಕೆ ಇಂಚಿನ ವಿಷಯ ಹೋಯ್ತಾ ಒಂದು ಎಂಕಲ ಲಾಸ್ಟ್ ಟೈಮ್ ನಾಟಕ ಉಲೈಪಿದೆ ಡ್ರಾಮಾದ ಒಂಜಿ ಒಂದು ಐಟ್ ಯಾಂದಾದ ಪನ್ನಗ ಒಂಜಿ ಮಾಡೆಲ್ ಒಂಜಿ ಇಜಿಡ ಕ್ಯಾರೆಕ್ಟರ್ ಪನ್ನಗ ಅಲ್ಲ ಫ್ಯಾಷನ್ ಡೈರೆಕ್ಟರ್ ಏನ್ ಫ್ಯಾಷನ್ ಡಿಸೈನ್ ಮನ್ಪುನೆ ಏನ್ ಅಲ್ಲ ಒಟ್ಟಿಗೆ ಆಪಲ್ಲ ಮಾತ್ರ ಶೈಲಿ ಮಾತ್ರ ಅಂಚ ಓಕೆ ಹೀರೋ ಒಂದೊಂದು ಜನ ಪಂಡಿತ್ ಯಾಕೆ ಹೀರೋ ಪಂಡ ಎಂಚೊಬ್ಬರು ಇರ್ನೊಂಜಿ ಒಪಿನಿಯನ್ ಬಲ್ಲಿ ಹೀರೋ ಪಂಡ ಸರ್ 6 ಪ್ಯಾಕ್ ಉಪ್ಪರ ಬೆಲ್ಲಿ ಎನ್ಲ ಕಮಲ್ಲ ಬಂಜಿ ಅದು ಫ್ಯಾಮಿಲಿ ಪ್ಯಾಕ್ ಉಪ್ಪದು ಗೊತ್ತಾಂಗ ಓ ದೇವರೇ ಇದು ಏರು ಸಾರಿ ಆಕ್ಚುಲಿ ನೀರಿಡು ಬುಡ್ದಿನ ಪುಣತಲ ಯಾನೆ ಎನ್ನ ಪಪ್ಪನತ್ತವ ಯಾನೆ ಸಜ್ಜಾದಿಲ್ಲ ವಿಷಯ ಇರೆಗೆ ನಿಜವಾದಲೇ ಆ ನೀರೇನು ಮಾತ್ರ ಲೈಫ್ ಲಾಂಗ್ ಮದ ಬರಜ್ಜಿ ಎನ್ನ ಇಲ್ಲದಕ್ಕೂ ಪಟ್ಟದು ದುಪ್ಪ ಸ್ವಾಮಿ ಇನ್ ಈತ ಜನ ಅಭಿಮಾನಿ ದೇವರನ್ನಾಗ್ಲಿ ಎನ್ನ ದರ್ಶನ ಮಂತರತೆ ಒಂದು ಭಯಂಕರ ಎಡ್ಡ ವಿಷಯ ಉಲೈ ನೆನಪಿದೆ ಬಾಡಿ ಇರುತ್ತೆ ಅವು ಗ್ರೀನ್ ರೂಮ್ ನಮ್ಮ ಎಲ್ಲೇ ನಂಕ ಕೆಲವು ಸ್ಟೇಜ್ ನಂಕ ಬೋರ್ಡ್ ಇಲಕ್ಕನೆ ಗ್ರೀನ್ ರೂಮ್ ಪೂಜಿ ಮರ್ಕದ ಗ್ರೀನ್ ರೂಮ್ ಉಪ್ಪ ಗೊತ್ತಾನೆ ಮೇಕ್ ಮೀ ತಾಡವ್ರು ಪೋನಾಗ ನಂಕ ಎನ್ನ ಸಪ್ರೇಟ್ ಪನ್ನ ನಮ್ಮ ಡ್ರಾಮಾಡು ಅತ್ತ ಪೂರ ಲಕಲಲ್ಲ ಅಂಡ್ ಎನ್ನೊಂಜಿ ಸಪ್ರೇಟ್ ಎನ್ನ ಕಾಸ್ಟ್ಯೂಮ್ ಆಡೊಂದು ಆಡು ಮಿಸ್ ಅವರಚ್ ಎನ್ನೊಂದು ದೂರ ಆತನ ಗೇರ್ ನನ್ನ ಬೇಲೆ ಇಂಚೆ ತಿಕ್ಕದು ನನ್ಗೆ ಗೊತ್ತು ಜಾವ್ ಕಾಲಿಮೇಟ್ ದೀದಿನೇ ತಿಕ್ಕೊಡಿ ಗೂಗಲ್ ಉಂಡಿತ್ತೆ ನಾಟ ತಿಕ್ಕೊಂಡು ಶರಣ್ ಬಾಡಿ ಬಿಲ್ಡಿಂಗ್ ಫೋಟೋಸ್ ಬಂದ ಗೂಗಲ್ ತಿಕ್ಕೊಂಡು ಎಂಟ ವಿಷಯ ಓಕೆ ಸೊ ಆರು ಹೀರೋ ಪಡ್ದಿನಾರು ಪಣ್ಣಿನಾರು ಮತಿ ಕೆಟ್ಟಿಯಾರ ಸಂತೋಷ ಬಂಡಾರು ಒಂತೆ ಒತ್ತಿನ ಹೀರೋನ ರಿವೀಲ್ ಆಗ್ತಿದೆ ಸೊ ನೆಕ್ಸ್ಟ್ ಬೈ ಇನಿ ಕಾನಗ ಶರಣ್ ಕೈ ಕಂಬ ಪನ್ಪುನಾರು ಚೋಟು ಉಮೇಶ್ ಮಿಜಾರ್ ನಮ್ಮ ಅದನ್ನ ಕನ್ನಡ ಒಂಜಿ ಪ್ರಧಾನ ಒಂಜಿ ಕಲಾವಿದ ಮೆನ್ಕೋದಿಲ್ಲ ಆ ತಂಡಗೆ ಎಂಚೆ ಎಂಟ್ರಿ ಆಗಿ ಆಕ್ಚುಲಿ ಯಾನು ಈ ಟೀಮ್ ಉಡುಪುನಗನೆ BS ಕರ್ಕೇರನ ವಿದ್ಯಾರ್ಥಿ ಟೀಮ್ ಉಡುಪುನಗನೆ ಆರು ಕಲ್ಲುಟಿ ಕಲ್ಕೊಡೇರು ಪನ್ಪಿನಂಚಿ ನಾಟಕನ ವಿಡಿಯೋ ಒಂದು ಮಂತೇರು ಪನ್ನಗ ಕ್ಯಾಸೆಟ್ ಮಲ್ಪುಗ ಐಟ್ ಪೂರ ಒಟ್ಟಾಯರ್ ನಮ್ಮ ಶೋಭಾ ಶೆಟ್ಟಿ ಬೊಕ್ಕ ಅರುಣ್ ಶೆಟ್ಟಿ ಕಡಂದಲೆ ಪೂರ ಮಸ್ತ್ ಜನ ಕಲಾವಿದರು ಒಟ್ಟಾಯ ನಮ್ಗೆ ಅಪಕ ಪರಿಚಯ ಇಜ್ಜಿ ಒರೇನರಿಯನ ಅಪ್ಪ ಮಿಜಾರ್ಲ ಬತ್ತಿತ್ತಾರೆ ಆಕ್ಚುಲಿ ಯಾರನ್ನ ಬುದ್ಧಿ ಬುಡ ನಾಟಕ ಅಪಕ ಫೇಮಸ್ ಯಾನ ಅರೇನು ತೂತಿ ಪಂಡ ಆರಿನ ಏನು ಫೇಸ್ ಟು ಫೇಸ್ ಎಂಬತ್ತಿರ್ ಜಾಣ ಬತ್ತೀರು ಪ್ರಾಕ್ಟೀಸ್ಗೆ ಬಂದಾಗ BS ಪಂಡೇರ್ ಸರ್ ಇಂಚೆಂಚಿನ ಕ್ಯಾರೆಕ್ಟರ್ ಏಕಂದ್ ಚೋಟು ಬಿರಾನರ್ಗೀರ್ ಯಾನು ಪೌರಾಣಿಕದ ವಿಷಯ ಇಜ್ಜನ್ನ ಎಂಕ ಇಂಗ್ಲಿಷ್ ವರ್ಡ್ ಬರುವನು ಬಕ್ಯಾನರಿಗೆ ಸಾತು ಕರಿಯ ಸರ್ ಇಂಚೆಂಚ ಮನ್ಪುಗಾನ್ ಒಟ್ಟಿಗೆ ಮಲ್ತ ಅವನು ಭಾವನ ಕ್ಯಾರೆಕ್ಟರ್ ಐಡ್ದು ಪಕ್ಕೊಂದು ಇತ್ತ ಸಮಯ ಆರು ಏನ ನೆನಪುಡು ದೀಪೇರಂದು ಹಿಂಗೆ ಖಂಡಿತವಾದಲ್ಲ ಗೊತ್ತಿಜ್ಜಾಂಡ್ ಒಂಜಿ ದಿನ ಪಂಡೇರು ಬುದ್ಧಿ ಬುಡ ನಾಟಕ ಪಣ್ಣ ಆಯ್ತು ಆರ್ಟಿಸ್ಟ್ ಇಜ್ಜಾಂಡ್ ಶಾಪಿ ಪನ್ಪಿನಾರ ಆರ್ಟಿಸ್ಟ್ ಇಜ್ಜಾಂಡ್ ಒಂಜಿ ಬರಲಿಯ ಸರ್ ಈಗ ಬರ್ಕ ಸರ್ ಪಂಡ ಎಲ್ಲ ನಾಟಕ ಇನಿಲಿತ್ತೇರು 3 ಗಂಟೆದ ನಾಟಕ ದುಮುನನಿ ಪಂಡ ಆಪುಂಡ ಸರ್ ಅಪಗ ಬತ್ತೀನಿ ಎಂಕಲ್ಲ ಚಂದ್ರಶೆಟ್ಟಿ ಅಶ್ವತ್ಪುರ ಬತ್ತದ ಆರ್ ಎಂಕ್ ಕರೆಕ್ಟ್ ಪಂಡೇರು ತುಳಿದ ಹಾಲ ಮಲ್ಲ ವಿಷಯನೇ ಇಜ್ಜಿನ್ ಬೊಕ್ಕ ಪೂರ ಸಪೋರ್ಟ್ ಆಯ್ರು ಸರ್ ಎಂಕಲ್ ನಮ್ಮ ಇವನು ಚೇತನ್ ರೈಮಾಣಿ ಅವಾರ್ಡು ಬೊಕ್ಕ ಎಂಕಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಶ್ರೀನಾಥ್ ಅವಾರ್ಡು ಪೂರ ಸಪೋರ್ಟ್ ಬಂತೇರು ಆ ಸಪೋರ್ಟ್ ಮುಖ್ಯನೇ ನಾಟಕ ಮಲ್ತೀನಿ ಇದನ್ನ ಖಂಡಿತವಾದಲ್ಲ ಎಂಡ ಆತಂದು ಮುಳ್ಳಾರ ಪಟ್ನಾಡು ಫಸ್ಟ್ ಟೈಮ್ ನಾನು ಡ್ರಾಮಾ ಮಲ್ತೀನಿ ಬುದ್ಧಿ ಬಡ ಹೀರೋ ಕ್ಯಾರೆಕ್ಟರ್ ಇನಿ ಮೊಟ್ಟ ಇತ್ತ ಒಂಜಿ 11 ವರ್ಷ ಕರೀದು 12ನೇ ವರ್ಷಕ್ಕೆ ನೋ ಪ್ರಾಬ್ಲಮ್ ಆಕ್ಚುಲಿ ಇಲ್ಲ ಒಂಚೂರು ಸಮಸ್ಯೆ ಅಂತ ಗೊತ್ತಾಂಡೆ ಮ್ಯಾರಿಡ್ ಅತ್ತೆ ಸೊ ರೆಗ್ಯುಲರ್ ಒಂಚೂರು ಒಂಚೂರು ಕಿಟಿಬಿಟಿ ಬಂದು ಹೆಂಗೆ ಎಂಚ ಗೊತ್ತ ನಾನು ಸಾಕ್ಷಿ ಸಮೇತವೇ ನಾಡೋದು ಬೈದೆ ಸೊ ಇದೇ ಮಿಸ್ಟರ್ಸ್ ಒಂಚೂರು ಗೋಪಡ್ಲ ಸರ್ವಿಸ್ ಹೆಚ್ಚಿ ಮಾರಲು ಇಲ್ಲರ್ದು ಪಿದೆ ಮಾಡ್ಪಾರ ಸಂತೆ ಇಜ್ಜಿದೆ ಆಲ್ತು ಒಂದಿಲ್ಲ दो ऑप्शन है ऑप्शन ए कि आप अपनी पूरी जिंदगी अपनी वाइफ के साथ बिताएंगे एंड ऑप्शन बी बी आई चूज बी ಒಂದು ಬಂತ ಆಯ್ತಾ ರಿವ್ಯೂ ಬಂತ ಒಂದು ದಾದ ಗೊತ್ತನೆ ಸರ್ ಟಿಕ್ ಟಾಕ್ ಒಂದು ಆಯ್ತಾ ಕ್ಯಾಮರಾ ಪತ್ತಿದಿನೇ ಹಾಲ್ ಇದು ಬಡಿದಿ ಬುರ್ದವ ಬಿಯನ್ ಎಂಚರಪ್ಪನ ಬಡಿದಿ ರಾತ್ರಿ ಇರಿಟೇಟ್ ಆಗ್ತದೆ ಅರ್ಥ ನೆಟ್ಟು ಪೆಟ್ಟು ಬೂರ್ನ ಒಂದು ಖಂಡಿತವಾದಲು ಬಟ್ ಇರ್ನ ಅವು ಕೆಲವು ಉಡ್ಡತಿ ಅವಿನ ಹತ್ರ ಏರ್ಲ ಮೀರ ಸಾಧ್ಯ ಹೆಚ್ಚಿ ದುಂಬೆ ಪಂತವರದೆ ಯಾನಂತೆ ಫಿರೋನ್ ಅರ್ಗುದು ಎಸ್ ಎಸ್ ಒಟ್ಟು ಮಂದಿ ತಿಲ್ಕೆದ ಈರೋಜಿ ಕಲಾವಿದ ಓಕೆ ಚೋಟುನ ಟೀಮ್ ಬರ್ತಾರೆ ಜರ್ಮಿ ಇಂಚ ಕಂಟಿನ್ಯೂ ಚೋಟುನ ಸಪೋರ್ಟ್ ಚೋಟುನ ಸಪೋರ್ಟ್ ಸರ್ ದಾದ ಗೊತ್ತಂಡೆ ಆರೊಂಜಿ
ಯಾನ್ ಪನ್ನಗ ರಡ್ಡೆ ತಂಡಾಡ್ ಬೆಂತೇನೆ ಬಕ್ಕ ಇಂಚ ಪೋದು ಲೋಕಲ್ ಡ್ರಾಮಾ ಬೆನ್ನದಿತ್ತ ಅಂಚಿನೊಂಜಿ ಎಂಕ ನಾಟಕದ ಗುರು ಎನ್ನ ಲೈಫ್ ಇರ್ಲ ಇಂದು ಅನ್ಪರಚಿ ದಯ ಪನ್ನಾಗ ಅವು ಆಯ್ಜಿಂಡಲ ಈ ಎನ್ನಡ್ದ ಆಪುಜಿಂದ ಪನ್ನಾಗಲ್ಲ ಅರ್ನ ಓಪ್ಸ್ ಜಾಸ್ತಿ ನಿಂಡ ಸಾಧ್ಯ ಉಂಡು ಈ ಮಲ್ಪ ಅಂತ ಪಂಡ ಹೆಂಗ್ ಮನ್ಪೊಲಿ ಅಂತ ಮೇರಿ ಈತ ಓಪ್ಸ್ ಕೊರ್ನದ ಹೇಗೆ ಹೆಂಗ್ ಮನ್ಪರಬಲ್ಲಿ ಒಂಜಿ ಆರ್ಟಿಸ್ಟ್ ಅರ್ನ ಓಪ್ಸ್ ಒಡೆಮುಟ್ಟೆ ಏನ ಎತ್ತಾನು ಪನ್ನಾಗ ನಮ್ಮ ತಂಡದ ಏರೆಗಾಂಡಲ ಅಪಗತ್ಯಗ ಒಂಜಿ ವೇಳೆ ರಜೆ ಬೋರ್ಡು ಜನ ಶಬರಿಮಲೆ ಪೋರನ್ನು ಪನ್ನಾಗ ಆ ರೋಲ್ ಯಾನ್ ಮಲ್ತೊಂದಿತ್ತೆ ಮನದಾನಿ ಏರ್ನಲ್ಲ ಈವನ್ ಲೇಡಿ ಕ್ಯಾರೆಕ್ಟರ್ ಅವಡು ಏರ್ನಲ್ಲ ಮಲ್ತೊಂದಿತ್ತೆ ಅಂಚ ಎಂಕ್ ನನ್ನ ಪಂಡ ಎಂಕ್ ಗ್ರಿಪ್ ಅನ್ ದಾಪನ್ನಗ ಯಾನು ಒಂಚಿ ಪೋನ ಬೊಕ್ಕ ಅಪಗನೆ ಬೇರೋಡು ಬತ್ ಪನ್ ಪೇರು ನೀನು ಕರೆಕ್ಟ್ ಆಯ್ತು ಕ್ವಾಡಿ ಎಂಚ ಮಲ್ತದಂಬೆ ಇನ್ನು ದಿಕ್ಕು ದಾದ ಆತ ನನ್ ಯಾನ ಪಗ ಯಾನ್ ಡಲ್ ಮಲ್ತೆನಾ ಒಂದದು ಬೊಕ್ಕ ಪೊನದಾನಿ ಕೂಡ ಒಂದು ಪಂಡ ಅಂಚ ಐಟ್ ದಿನಾಲ ಪೋನಾಗ ದಿನ ನಾಟಕ ಉಂಡ ಇನ್ನಿ ನಾಟಕ ಪೋಡು ಎಲ್ಲೆ ನಾಟಕ ಪೋಡು ಇನ್ನಿ ನಾಟಕ ಪೋಡು ಅರ್ನ ಓಪ್ಸ್ ಬಟ್ ಯಾನ್ ಮಸ್ತ್ ಆ ತಂಡಡ್ ಕಲ್ತದೆ ಒಂಜಿ ಪೌರಾಣಿಕ ನಾಟಕಡ್ ಮಲ್ತಿತ್ತಿನ ಯಾನ್ ಸಾಮಾಜಿಕ ನಾಟಕದ ಎಂಕ್ ABCD ಗೊತ್ತು ಜಾನ್ ಪಂಡ ಏರ್ ಎಂಚೊಪ್ಪೇರು ದಾದ ಎಂಚಿನ ಡೈಲಾಗ್ ನಾಟಕ ನಮ್ಮನ್ ತೊಂದಿತ್ತ ಯಾನ್ ಮಾಸ್ಟರ್ನ ಪ್ರತಿಯೊಂದು ನಾಟಕಲ ಬಿಡ್ತೀನಿ ಆಯ್ತು ಪ್ರತಿಯೊಂದು ನಾಟಕಲ ಅಂಡ ಸಾಮಾಜಿಕ ಬೇತೆ ಪೌರಾಣಿಕ ಬೇತೆ ಅಂಜ ಒಂಚ ಪೋಪುನು ಅಂಚ ಅಲ್ಪ ಜರ್ನಿ ಸ್ಟಾರ್ಟ್ ಮುಖ್ಯ ಉದ್ಯೋಗನೇ ಅಲ್ಪ ಅಂದ್ ಖಂಡಿತವಾದ ನಾಟಕ ಮಂತಾರಲ್ಲ ಅಂತ ಮಸ್ತ್ ಪುದರ್ ಕೊರ್ನ ಡ್ರಾಮಾ ಅಲ್ಪ ಆ ತಂಡು ಪ್ರತಿಯೊಂಜಿ ಕ್ಯಾರೆಕ್ಟರ್ ಆರ್ ರಿಜಿಸ್ಟರ್ಡ್ ಒಂಜಿ ಆಕ್ಟರ್ ನಮಿತ್ತು ಇಂಚ ಕತ್ತೆ ಸ್ಟೋರಿ ಬನ್ನನಾಗ ಇಂಬ್ಯಾಗಿನ ಇಂಚ ಮಲ್ಪರಾವ ಅಂಚ ಪಂಡಿತೆ ಕೊರ್ಪಿನ್ ಇತ ಎಂಗಲ್ಲ ಲಕ್ಷ್ಮೀಶ್ ಗಂಜಿ ಮಟ್ಟಕ್ಕೆ ವಿಲನ್ ಲೇಡಿಲ ಮನ್ ಪೇರು ಅತನ ಹೀರೋಯಿನ್ಲ ಮನ್ ಪೇರು ಅಜ್ಜಿನಲ ಮನ್ ಪೇರು ಅಂಚ ಅವ್ರ ಒಂಜೊಂಜಿ ವ್ಯಕ್ತಿಗೆ ಆ ಇಂದಟ್ಟೆ ಬರೆಪಿನ ಅವ್ರ ಸ್ಟೋರಿ ಒಟ್ರಾಜ್ ಸ್ಟೋರಿ ಬರೋದು ನಿಕ್ಕೊಂದು ಪನ್ಪಿನಂತ ನಿನ್ನದ ದುಮ್ನ ಅವ್ರು ಟಫ್ ಇತ್ತನ್ಗೆ ನಿನ್ನದ್ ಮನ್ಪಲಿ ಮನ್ಪಾಯ್ ಚೊಟ್ಟು ಯಾನ್ ಮನ್ಪಾಯ್ ಬೊಕ್ಕ ಇಂಕ ಪೂರಲ ಒಂದು ಕೊಡ್ತೀನಿ ಅಂಡ ಲಾಸ್ಟ್ ಟೈಮ್ ಯಾನ್ 11 ವರ್ಷ ಅತ್ತ ಐಡ್ದು ಯಾನ್ ಕಳನಾಯಕನ ಪತ್ರ ಬಂದಚ್ಚಿ ಯಾನ್ ಮಲ್ತೀನಿ ರೀಸೆಂಟ್ ಆದ್ ಪಾಂಡು ನಾಲ್ಕ ಪೌಂಡು ನಾಟಕಡ್ ಏನ ಒಂಚೂರು ಜನಕ್ಲೆಗ್ ಪಂಡ ಕಾಮಿಡಿ ಮಲ್ತೊಂದಿತ್ತೀನಿ ಕಾಮಿಡಿ ಹೀರೋ ಮಲ್ತೊಂದಿತ್ತೀನಿ ಬಟ್ ಓಕೆ ಈಗ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮ ದೇವದಾಸ್ ವರ್ಣ ಶರಣ್ ಸೂಪರ್ ಬಂದಲೇರೆ ಅವೇ ರೀತಿ ಸಂಪತ್ ಲೋಬೋ ಬಂದಲೇರೆ ಯಾನ್ ಸಂಪತ್ ಫ್ರಮ್ ಕೈಕಂಬ ಬಂದಲೇರೆ ಎಸ್ ಸಂಪತ್ ಸೊ ದುರ್ಗಾ ಪ್ರಸಾದ್ ಸೂಪರ್ ಬಂದಲೇರೆ ಪ್ರಶಾಂತ್ ಆಚಾರ್ಯ ನಮಸ್ಕಾರ ಬಂದಲೇರೆ ರೋಹಿತ್ ಪ್ರೋಗ್ರಾಮ್ ಎಡ್ಡೆ ಬಂದಲೇರೆ ಶಿವ ಭಟ್ ರಂಜಿತ್ ಸಾಲಿಯನ್ ಕಾಪಿ ಕಾರ್ಡ್ ಸರ್ ನಾ ವಾಯ್ಸ್ ನವರ ಪಂಪ ಖಂಡಿತ ಸೊ ಅವೇ ರೀತಿ ಮಧು ಪೂಜಾರಿ ನಾಡಿಲೆ ಯಕ್ಷಧ್ರುವ ಸುಕುಮಾರ್ ಜೈ ನಮಸ್ಕಾರ ಸರ್ ಕಾರ್ಯಕ್ರಮ ಬಂದಲೇರೆ ಭರತ್ ತೊಂದಲೇರೆ ಕಡಪ ದಿನೇಶ್ ರೈ ಬಾರಿ ಕೊರ್ಲದಲ್ಲಿ ದೇವರ ಎಡ್ಡೆ ಮಲ್ಪಡ ಜನಕ್ಲ ಸೋಲ್ಮೇಲೆ ಬಂದಲೇರೆ ಧನ್ಯವಾದಗಳು ರಂಜಿತ್ ಮೈರಾ ಕಾರ್ಯಕ್ರಮದಲ್ಲಿ ದೇವಿಪ್ರಸಾದ್ ಶೆಟ್ಟಿ ಬೆಜ್ಜಾ ಮೇಲೊಂದು ಅದ್ಭುತ ಕಲಾವಿದೆ ಸೊ ನಮಸ್ಕಾರ ದೇವಿಪ್ರಸಾದ್ ಸಂತೋಷ್ ಭಂಡಾರಿ ಸೂಪರ್ ಫೋಟೋ ಕಲೆಕ್ಷನ್ಸ್ ಬಂದಿರೆ ದೂರದ ಊರುಡ್ಲ ಸೊ ಸಂಪತ್ ಲೋಬೋ ಸರಣಿ ಸೂಪರ್ ನಮಕ್ ಒಂಜಿ ಚಾನ್ಸ್ ಕೊರ್ಲೆ ಅತ್ತೆ ಸಿಕ್ಕಿ ಬನದಲ್ಲಿ ಚಾನ್ಸ್ ಕೊರ್ಕ ಬಲಿ ಇದೆ ಸೊ ದಿನೇಶ್ ಬೆಲ್ಚಡ ಅಂಚನೆ ಜಗದೀಶ್ ಎಸ್ ಮಡಿವಾಲ ಅಂಚನೆ ಮನ್ಮತ್ ಶೆಟ್ಟಿ ಬಂದ್ರೆ ಚೇತನ್ ರೈ ಮಾನಿ ಲೆಜೆಂಡ್ ಅರೇನೆ ಬೀಟ್ ಮಾಡ್ನ ಕಳೆದ್ರೆ ತುರು ರಂಗಭೂಮಿ ಖಂಡಿತ ಸೊ ದಿನೇಶ್ ಬೆಲ್ಸದ ಆಯಿ ರಡ್ಡು ಕಳೆದ್ರೆಗ್ಲ ಉದಲ್ ದಿಂದಿ ಸೊನ್ಮೇಲು ನಮಸ್ಕಾರ ಯಾದವ್ ಎಸ್ ಕಲ್ಲಾಪು ಅಂಚನೆ ಸುನೀಲ್ ಕೊಲ್ಲಮ ಜಲೋ ಮೇರೆ ಯಕ್ಷಗಾನ ಸುನೀಲ್ ಅಣ್ಣ ಬಲೆದಲ್ಲಿ ಬಾಡ್ಲೆತ್ತೇರು ಸುನೀಲ್ ಅಣ್ಣ ನಮಸ್ಕಾರ ಸುನೀಲ್ ಅಣ್ಣ ಅವೇ ಪ್ರಕಾರ ಕೆವಿಎನ್ ಮೇಯರ್ ಕಾರ್ಯಕ್ರಮದಲ್ಲಿ ಉದಯ ಶ್ವೇತ ಕಾರ್ಯಕ್ರಮ ತೊಂದಲೇರೆ ಹಾಯ್ ಪನಂದಲೇರೆ ನಮಸ್ಕಾರ ರಾಕೇಶ್ ರಮೇಶ್ ಶೆಟ್ಟಿ ಚೋಟು ಸೂಪರ್ ಆಕ್ಟರ್ ಪನಂದಲೇರೆ ಅಂದಪ್ಪ ಸೊ ಸುಮನ್ ಸುವರ್ಣ ಕಾರ್ಯಕ್ರಮದಲ್ಲಿ ರಾಕೇಶ್ ಶೆಟ್ಟಿ ಪನಂದಲೇರೆ ಯಾನ್ನ ಅರ್ನ ಟೀಮ್ ಅವರ ನಾಟಕ ಮಲ್ದೆ ರಾಕೇಶ್ ರಮೇಶ್ ಶೆಟ್ಟಿ ಬೆದ್ರದ ಟೀಮ್ ಕಡ್ದಿರುತ್ತೆ ನಮ್ಮ ಪ್ರವೀಣ್ ಓಕೆ ಗೀತಾ ರಂಜಿನಿ ಕಳಕ್ಕಾಡಿ ಕಾರ್ಯಕ್ರಮದಲ್ಲಿ ಅಂಚನೆ ಸತೀಶ್ ದೇವಡಿಗ ಶರಣನ್ನ ಕ್ಯಾಂಡಿ ಕ್ರಶ್ ದ ಸಾಗೋ ಆಫೀಸ್ ಓಪನ್ ಉಂಡೆ ಅಲ್ಲೇ ಒಂದು ಸಿಕೆ ಮಾಡ್ತೀನಿ ಎಂಕೋಸ್ಕರ ಓಕೆ ಉದಯ ಶ್ವೇತ ಕ್ಯಾಂಡಿ ಕ್ರಶ್ ದ ಬಾನ ಇದು ಸೂಪರ್ ಡೈಲಾಗ್ ಕ್ಯಾಂಡಿ ಕ್ರಶ್ ದಿನ ಡೈಲಾಗ್ ನೋಡಿ ನಾನು ಬಂದು ಕ್ಯಾಂಡಿ ಕ್ರಶ್ ಬ್ಯಾನ್ ಆಗ್ಲೇಬೇಕು ನನಗೆ ಕೂಡ ಅಟ್ಟಾಯ್ತಾ ಕ್ಯಾಂಡಿ ಕ್ರಶ್ ತಕಲ್ ಆಫೀಸ್ ಸ್ವಲ್ಪ ಗೊತ್ತಿಚ್ಚಿದ್ಯಾತೆ ಕೆಲವರಿಗೆ ಇನ್ನು ಟಿಕ್ಕನ್ ನನ್ನ ಮಗನ್ ತಾಜಪ್ಪು ಓಕೆ ಸೂಪರ್ ಸೊ ನೆಕ್ಸ್ಟ್ ಸತೀಶ್ ರವಿ ಸೂಪರ್ ಬಂದಲೇರೆ ರಾಕೇಶ್ ರಮಣಿ ಬೈಲಾಪುರಲ್ ಡ್ರಾಮಾದ ಬಗ್ಗೆ ಪನ್ನಡ ಬಂದಲೇರೆ ಪನ್ಪೇರಾರೆ ಬೈಲಾಪುರಲ್ ಓಕೆ ಸೊ ಸನತ್ ಸುವರ್ಣ ಬಿರ್ವಾಸ್ ಆಯ್ ಶರಣನ್ನ ಇಂಚ ಉಳ್ಳರೆ ಕೊರೋನಾ ಈ ಸಲ ಲಗಾಡಿಗೆತ್ತು ನಮ್ಮನ್ನು ಪೂರೈನ ಬಂದಲೇರೆ ಸೈತ್ಯ ಫೋನ್ ಕೊರೋನಾ ಓಕೆ ಕಿರಣ್ ಸರಪಾಡಿ ಕಾರ್ಯಕ್ರಮ ತಂದಲೇರೆ ಸುನೀಲ್ ಬಿ ಶೆಟ್ಟಿ ಪಲ್ಲಿ ಕಾರ್ಯಕ್ರಮ ತಂದಲೇರೆ ಚಂದ್ರಶೇಖರ್ ಬಿ ಚಂದ್ರ ಸೂಪರ್ ಅನ್ನ ಬಂದಲೇರೆ ಅಂಚನೆ ಕಿಶೋರ್ ಶೆಟ್ಟಿ ಕಾರ್ಯಕ್ರಮ ಬಂದಲೇರೆ ಗೀತಾ ಪೂಜಾರಿ ಹಾಯ್ ಬಂದಲೇರೆ ಹಾಯ್ ಅದೇ ರೀತಿ ಸುನೀಲ್ ಫೆರ್ನಾಂಡಿಸ್ ಹಾಯ್ ಶರಣ್ ಬಂದಲೇರೆ ರಂಗಭೂಮಿ ನಮ್ಮ ಸೌದಿ ಇರ್ದು ತೂಪಿನಿ ಶರಣ್ ಸರ್ ಬಾರಿ ಸರಳ ವ್ಯಕ್ತಿ ಮಸ್ತ್ ಇಷ್ಟದ ಕಲಾವಿದೆ ಬಂದಲೇರೆ ಥ್ಯಾಂಕ್ ಯು ಸರ್ ನಿತೇಶ್ ಪೂಜಾರಿ ಹಾಯ್ ಬಂದಲೇರೆ ಮನ್ಮಥ್ ಶೆಟ್ಟಿ ಶರಣ್ ಅನ್ನ ಗೆಡ್ಡೆ ಭವಿಷ್ಯ ಉಂಡು ಬಂದಲೇರೆ ನನ್ನ ಈ ರೆಡ್ಡ ಶ್ರೀಕಾಂತ್ ಆಚಾರ್ಯ ಹಾಯ್ ಸೂಪರ್ ಡೈಲಾಗ್ ಅನ್ನ ಬಂದಲೇರೆ ಸಂದೀಪ್ ಪೂಜಾರಿ ಸೂಪರ್ ಬಂದಲೇರೆ
ಚಂದು ವರಂಗ ಹಾಯ್ ಬಂದರೆ ಶರತ್ ನಾಯಕ್ ಶಿರುವ ಸೂಪರ್ ಬಂದರೆ ಓಕೆ ಇನಿ ಕನಗ ಶರಣನ್ನೇ ಡ್ರಾ ಮಾಡಿ ಕಾಮಿಡಿ ಇತ್ತನಲ್ಲ ಬಲಿ ತಿಳಿಪಾಲೆ ಒಂದು ಎಂಟ್ರಿ ಹಾಕೊಂಡಿರ್ನ ಐತ ಜರ್ನಿ ಇಂಚ ಸ್ಟಾರ್ಟ್ ಬಲೆ ತೆಲಿಪಾಲ ಎಡ್ ಪನ್ನಗ ನಮ್ಮ ಯಾನ್ ಐಟ್ ಎನ್ನ ತೆಚ್ಚು ಸರ್ ನಮ್ಮ ಒಂಜಿ ಟೀಮ್ ಅನ್ ಪೋಡು ಐಟ್ ಪೋಡು ಫಸ್ಟ್ ಯಾನ್ ಪೋಯಿನ ಪನ್ನಗ ಯಾನ್ ನಮ್ಮ ಕಲಾವಿದರು ಬೆದರಡು ಪನ್ನಗ ಎಂಗುಲೊಂಜಿ 4 ಫ್ರೆಂಡ್ಸ್ ದಾಯನ್ ಬಾಚು ಅದ್ಯಾಬಡಿ ಪ್ರಕಾಶ್ ಧರ್ಮನಗರ ಚೇತನ್ ಪಿಲಾರ್ ಬೊಕ ಯಾನ್ ಪನ್ನ ಅಕಲ್ ಒಂಜಿ ಟೀಮ್ ಅಲ್ತಿತ್ತಾರೆ ಐಕ್ ಮೂಜಿ ಐಕ್ ಪ್ರೊಸೀಜರ್ ಇತ್ತನ್ 3 ಜನ ಪೋಡು ಇದು 4 ಜನ ಪೋಡು ಅಂಚೆತ್ತನ್ ಆಲ್ರೆಡಿ ಬೆದ್ರಡ್ದು ಹರೀಶ್ ಕಡಂದಲೆ ಬೊಕ್ಕ ಉಮೇಶ್ ಮಿಜಾರ್ ಲಕ್ಷ್ಮೀಶ್ ಗಂಜಿ ಮಠ ಮೊಕ್ಕಲು ಎಂಟ್ರ್ ಆದಿತ್ತೆ ಸೊ ಪನ್ನ ನಮ್ಮ ನಾಟಕ ಈತ್ ವರ್ಷ ಎಲ್ಲ ಮಲ್ತಂಡಲ್ಲ ಜನಕ್ಲೆ ನಮ್ಮ ರೀಚ್ ಆದಿತ್ತೆಜ ಖಂಡಿತವಾದಲ್ಲ ನಮ್ಮ ರೀಚ್ ಆದಿತ್ತೆಜ ಒರಾಲ್ಪ ತುಪ್ಪೇರು ನಮ್ಮ ಪಾತೇರು ಪೋಪೇರು ಮೊನದನ್ ನಮ್ಮ ಏರ ಅಕುಲೇರ ನೆನಪುಪ್ಪುಜ್ ಅಂಚ ಟೀಮ್ ಅಂತ ತೆಂಗುಲ್ ಸೆಮಿಫೈನಲ್ ಮುಟ್ಟ ಬತ್ತ ಬೊಕ್ಕ ಎಂಕಲ್ಡ ಕಾನ್ಸೆಪ್ಟ್ ಅಂಚಿನ ಪೂರ ರೆಡಿಮೇಡ್ ಪರ ಆಯ್ತು ಪೂರ ಎಲ್ಲ ಬೇಲೆದ ನಿಮಿತ್ತ ಡಿತ್ತಿನ ಅಕುಲೇರು ಪ್ರಕಾಶ್ ಧರ್ಮನಗರ ಅವಡು ಬಾಚು ಅವಡಕಲ್ಲ ಬೇಲೆತೆ ಎಂಕುಲತ್ತ ವೀಕ್ ಆಯ ಅಲ್ಪ ಸೊ ಬತ್ತ ಐಡ್ ದಕ್ಕದಾಂಡ್ ಸೀಸನ್ 3 ಸ್ಟಾರ್ಟ್ ಆಂಡ್ ಸೀಸನ್ 4 ಸ್ಟಾರ್ಟ್ ಆಂಡ್ ಸೀಸನ್ 4 4 ಜನ ಪುಡ್ಪನಕ್ಕೆ ಎನ್ನ ಎಂಟ್ರಿ ಎನ್ನ ಚೋಟ ಎಂಟ್ರಿ ಅಂತೇಳಿ ಅವು ಒಡೆ ಮುಟ್ಟ ಪನ್ನಾಗ ಎಂಕೊಲ್ಲೊಂಜಿ ಯಕ್ಷಗಾನದ ಮಂತಿತ್ತ ಯಕ್ಷಗಾನನ ಮಸ್ತ್ ಜನ ಅವೇನು ರಿಮಿಕ್ಸ್ ಮನ್ಪೇರು ಅಣ್ಣ ತದ್ಭವ ಅವೇನ್ ಮಂತಿತ್ತ ಅಂಚ ಅವು ರೀಚ್ ಆದ ನಿಜವಾದಲ್ಲ ಎಂಕೊಲು ಇಡೆ ಮುಟ್ಟ ಎತ್ತರನ ಕಾರಣ ಬಲೆ ತಿಳಿಪಲೆ ವೇದಿಕೆ ಓಡೆ ಪೋಂಡಲ್ಲ ಏತಮಲ್ಲ ಕಲಾವಿದರ ಅಂಡಲ್ಲ ಆ ಒಂಜಿ ವೇದಿಕೆ ಎಂಕೊಲು ಖಂಡಿತವಾದಲ್ಲ ಮರ ಪರಿಚಯ ಫಸ್ಟ್ ಆಫ್ ಆಲ್ ಬಕ್ಕೊಂಜಿದಾದ ಪನ್ನಾಗ ಪೂರ ಇತ್ತಿನ ಪ್ರಶಂಸಿಕೆ ಇರೋಡು ಅತನ ಬಾಕಿದಗಳು ಸಂದೀಪ್ ಏರದವಡು ಅತನ ಪ್ರಸನ್ನ ಏರವಡು ಮರ್ವಿನ್ ಏರವಡು ನಂಗೆ ಏರಗಳು ಅವಲೊಂಜಿ ನಮ್ಮ ಕೂಡು ಕುಟುಂಬ ಒಟ್ಟೆ ಖಂಡಿತ ಪೂರ ಒಲ್ಪದ ಮೀನುಲ್ ಪೂರ ಬರ್ತದ ಅಲ್ಪ ಒಟ್ಟೆ ಸೇರಿ ನಿಜವಾದ ಒಂಜಿ ಖುಷಿ ಕೊರ್ಪಿನ ದಾದ ಪನ್ನ ಇತ್ತೆ ಪೂರ ಹೇಳಲ್ಪತ್ತಾರೆ ಏರ ಸಂದೀಪ್ ಅಣ್ಣೆ ಏರ ಪ್ರಸನ್ನ ಆಕಲು ಶರಣ್ ಅಂಚ ಪೂರ ಒಟ್ಟೆ ಅಲ್ತಿರದ ಸಿನಿಮಾದ ಜರ್ನಿ ಈ ಸಿನಿಮಾ ಪನ್ಪುನ ಇಂಚ ಪಂಡ ಜನಕ್ಕೆ ಕೊಂಚ ಕ್ರೇಜ್ ಬಿಟ್ಟವ್ ಇತ್ತೆ ಕೆಲವು ಸಿನಿಮಾ ಇಂಚಕೊಂಡು ನಮ್ಮ ಕೆಲವು ಪಾತ್ರಗಳು ತುಪ್ಪ ಐದು ಬರ್ಪನ ಸಂಭಾಷಣೆ ಆದುಪ್ಪು ನಮ್ಮ ಅನುಕರಣೆ ಮಲ್ಪರ ಶುರು ಮಲ್ಪ ಸಿನಿಮಾ ಮಲ್ಪನ ಆತ ಪ್ರಭಾವ ಬೀರ್ಲು ಅಂಚಿನ ಒಂಜಿ ವ್ಯಕ್ತಿನಿ ನಮ್ಮೊಟ್ಟಿಗೆ ಅದು ಸಿನಿಮಾ ತೂದು ಆಯ್ತಾ ಡೈಲಾಗ್ನೆ ಪತ್ತೊಂದು ಒಂಜಿ ಪನ್ಪಿಡಿ ಆಯ್ತ ಬಗ್ಗೆ ತುಲೇಸು ಆ ಸಿನಿಮಾದ ಡೈಲಾಗ್ನೆ ಪತ್ತೊಂದು ಆರ್ ದಾದ ಮಂತೊಂದು ಎಂಚಲ್ಲ ನಂದಿನಿ ಆ ನಿನ್ನ ನೆನ್ಪು ಆ ಪನಿ ಬರ್ಸುಡು ಕೊಡದಂತೆ ಚಂಡಿ ಮುದ್ದೆ ಆದ ನಮ್ಮ ಇರುವೆರ್ಲ ಮರಕಡ ಮೋರಿದಡಿಟ್ಟು ದೆಂಗುದು ಕುಲ್ನಾಗ ಎಂಚಲ್ಲ ಅವು ದಾದ ಗೊತ್ತಿನ ಸರ್ ಯಾನ್ ಒಂಜಿ ದೇವರ ಕೊಡ್ತೀನಿ ಒಂಜಿ ವರ ಎಂಕವು ಪಂಡಾಗ ಈರೇಕ ನಾಟಕ ಹೆಚ್ಚಿನ ಸಂಗೀತ ಕಲ್ಪೊಲಿ ಪೂರ ಕಲ್ಪೊಲಿ ಅಂಡ ಮಿಮಿಕ್ರಿಗೆ ಗುರು ಇಚ್ಚಿ ಮಿಮಿಕ್ರಿ ಓನ್ ಟ್ಯಾಲೆಂಟ್ ಯಾನಿತ್ತು ಇರೇ ಕಲ್ಪವಲ್ಲಿ ಪನ್ನಾಗ ಒಂಜಿ 2 ಜನ ವಯಸ್ಸನ್ನು ಇಂಚು ಇಮಿಟೇಟ್ ಮನ್ಪುನ್ ಪನ್ನೊಳ್ಳಿ ಅಂಡ ಪೂರ ಆಪುಚ್ಚಿ ಏನರ್ದಲ್ಲ ಪಂಡ್ರೆ ಅತ್ತಲ್ಲ ಬೊಕ್ಕ ಐಟ್ ದಾದ ಪನ್ನಾಗ ಕಂಟಿನ್ಯೂ ಪ್ರೋಗ್ರಾಮ್ ರೆಗ್ಯುಲರ್ ಪ್ರೋಗ್ರಾಮ್ ಇತ್ತ ನಂದ ತೊಂಡ ಪೋಪುಂಡು ಸ್ವರ ಪೋಪುಂಡು ಅವು ಗೋಲ್ಡನ್ ಸ್ಟಾರ್ ಗಣೇಶ್ನ ಪಮ್ಮಣ್ಣೆ ದಿ ಗ್ರೇಟ್ ಸಿನಿಮಾದ ಒಂಜಿ ಇಂದು ಈತ ಎನ್ನೊಂಜಿ ರಿಕ್ವೆಸ್ಟ್ ಇರ್ ಮಸ್ತ್ ಅಂತ ವಾಯ್ಸ್ ಮನ್ಪಾರ ಆ ಡೈಲಾಗ್ ಆ ಕಾಲ್ ಗೆಜ್ಜಿ ಏರ್ನ ವಾಯ್ಸ್ ಹೆಂಗ್ ಬಾಡೋದು ಮಂತ್ ತುಪ್ಪ ಅಂದ್ರೆ ಅವು ಗಣೇಶನ ಮುಂಗಾರ ಬಣ್ಣ ಐತೆ ಮಿಮಿಕ್ರಿ ಆರ್ಟಿಸ್ಟ್ ನಾಕ್ಲೆ ಒಂಜಿ ಟಾಪಿಕ್ ಬೋರ್ಡ್ ಸರ್ ಅವು ಐಕ್ ಸೂಟ್ ಔಟ್ ಇಜಿನ ಯಾನ್ ಸ್ಟೇಜ್ ಮಂತದ್ ಬತ್ತನೆ ಇರ್ಪನ್ವಾರ ಎಂಚಿನ ಬಗಲೇನ ಒಂಜಿಲ ಅರ್ಥ ಆತ ಜಿನ್ ಯಾನವಿಂದಾದ ಮಂತ ಇಲ್ಲಡ್ ಒಂಜಿ ತಿಂಗಳು ಪ್ರಾಕ್ಟೀಸ್ ಮಂತ ಇಲ್ಲದ ಮೆಂಬರ್ಸ್ ನ ಕಳ್ಳ ಕೇಂಡೆ ಒಂದು ಅಂಚೆನೆ ಬರ್ಪುಂಡ ವಾಯ್ಸ್ ಬೊಕ್ಕ ಎನ್ನ ದೋಸ್ತೆಲ್ಲುಲ್ಲೇರು ನಮ್ಮ ದೋಸ್ತೆಲ್ಲ ಸಪೋರ್ಟ್ ಅವ್ರು ನಾವು ಕ್ಲಾಕುಲ್ ಬಂಡೇರು ಬರ್ಪುಂಡು ಮಲ್ಪ ಖಂಡಿತವಾದಲ್ಲ ಅಂಚ ಗಣೇಶ್ನ ಒಂಜಿ ಟಾಪಿಕ್ ಇದಕ್ಕೆ ನಪ್ಪ ಮುಂಗಾರ ಮಳೆ ಬೈದಿನ ಆತರ ಸಿನಿಮಾ ಆಯ್ತು ಗಣೇಶ್ ಬಂತೀನಿ ಮನ್ಸನ್ಗೆ ಗಣೇಶ್ನ ಆಯ್ತು ನಮಸ್ಕಾರ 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 ಮನುಷ್ಯನ್ಗೆ ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗೊಂದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ ಅಂತ ಅದ್ರಲ್ಲಿ ಇದ್ದಿಯಾ ಇದ್ದಿಲ್ ಈ ಆಟ ಅಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಪೊರ ಅಂತ ಕೆರ್ಕೊಂಡ್ರು ನೀವು ಸಿಗೋದಿಲ್ಲ ಯಾಕಂದ್ರೆ ನನ್ ಟೈಮೇ ಖರಾಬ್ ಆಗೋಗಿದೆ ಕಣ್ರಿ ಮುಂದೇನೆ ಬೇತೆ ಆರ್ಟಿಸ್ಟ್ ನಾಕುಲಿ ಏರ್ಲ ಮಲ್ಪರ ಒಂದು ನಮ್ಮ ರಾಜ್ಕುಮಾರ್ ಮಲ್ತಾರಡು ಒಂದು ಚಪ್ಪನು ಬಚ್ಚನ್ಗೆ ಆ ತಲೆಯಲ್ಲಿ ಗಾಯ ಆಗಿ ಆ ಗಾಯ ನೋಡಿ ಸಿಕೆ ಕ್ಯಾನ್ಸರ್ ಆಗಿ ಕಡಗುದ್ರಿ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ ಅಲ್ವಾ ಅದ್ರಲ್ಲಿ ಈ ಹೃದಯ ಅಂತ ಇದ್ದೆ ಅಲ್ಲ ಅದು ಹಾರ್ಟ್ ಅಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಆ ಪರಪರ ಅಂತ ಕೆರ್ಕೊಂಡು ನೀವು ಸಿಗೋದಿಲ್ಲ ಯಾಕಂದ್ರೆ ನನ್ ಟೈಮ್ ಖರಾಬ್ ಆಗೋಗಿದೆ ಅಲ್ವಾ ಸತ್ಯ ಅಂತ ಸೇಮ್ ನಿಜವಾದ ಅದ್ಭುತವಾದ ಟ್ಯಾಲೆಂಟ್ ಮಾತ್ರ ನಿಜವಾದ ಹ್ಯಾಟ್ಸಪ್ ಅನ್ಬಂತ ವೇದಿಕೆದ ಮೂಲಕ
ನಿಜವಾದ ಆಯ್ತ ಪಿರೋಡಿನ ಪ್ರಯತ್ನ ಆಯ್ತು ಪಾವ್ ದೇವರಿಗೆ ಗೊತ್ತು ಇರು ಸಾಧಾರಣ ಬರ್ಪುನ ವಿಷಯ ಏನಂತೆ ಸೊ ಕುಡರ ತುಳುನಾಡದ ಪರವಾದ ಸರ್ವಧರ್ಮದ ಒಂದು ಹ್ಯಾಟ್ಸಪ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ಇಂಚನೆ ಮಸ್ತ್ ಜನ ಪ್ರಯತ್ನ ಮಾಡ್ತೊಂದು ಇನ್ನು ಕನಕ ಸಾಧಾರಣ ಮಾತಿನಲ್ಲ ವಾಯ್ಸ್ ಬಂದ್ಪಾರು ಸೊ ಐದೊಟ್ಟಿಗೆ ಈ ರೀತಿ ಫ್ರೆಂಡ್ಸ್ ನಕಲ ವಿಷಯ ಬಂದ ಫ್ರೆಂಡ್ಸ್ ನಕಲ ಸೊ ಎನ್ನ ಒಂಜಿ ಫ್ರೆಂಡ್ ಅದಕ್ಕೆ ಸ್ಟೋರಿ ಬಂದು ಕೊಡ್ತರು ಒಂಜಿ ದಿನ ಆ ಡ್ರಾಮಾ ಆರ್ಟಿಸ್ಟ್ ಆಕ್ಚುಲಿ ಒಂಜಿ ದಿನ ಡ್ರಾಮಾ ಅದು ಆ ಒಂಜಿ ಲೇಡಿ ಕ್ಯಾರೆಕ್ಟರ್ ಲೇಡಿ ಆರ್ಟಿಸ್ಟ್ ಬುಡ್ರ ಇಲ್ಲಡ್ ಬರ್ಪುಂಡು ಅಪ್ಪಲ್ಲಿ ದೊರದಲ್ಪ ಅದು ಜಪ್ ನಗ ತೀರ್ತಾನಾಗ ಆ ಒಂಜಿ ಭೂತಲ್ಲ ಅದು ಬರ್ಪುಂಡು ಒಂದು ಒಂದು ಇಂಚ ಬರೊಂದುಲ್ಲ ಅವೆ ಡೈರೆಕ್ಟ್ ಎನ್ನ ದೊಂಡಿಗೆ ದೀವಲ್ಲಿ ಅತ್ತ ಆಲ್ ಬೇತೆ ಇರ್ಲತ್ತು ಸ್ಟೋರಿ ಆಳು ಮರ ಕಟ್ಟಿದಿನ ಅಲ್ಲಿ ಉಲ್ಲ ತಗೊಂದಿಲ್ಲ ಸಂತೆ ಎಂಕ್ಲೆ ಗುಂಜಿ ದಿನ ಡ್ರಾಮಾ ಸರ್ ಯಾವ ಬೇತೆ ಇರ್ಲತ್ತು ಅಲ್ಲಿ ಎಂಕಲ್ಲ ಟೀಮ್ದ ಬಾಲೆ ಅಲ್ಲ ಸುಷ್ಮಿತಾ ಕಾವ್ರು ಬಾಲೆ ಅಲ್ಲೇನು ಆಕ್ಚುಲಿ ಕಾವ್ರು ಬಿಡೋಡು ಏನಂತೆ ಪುಲ್ನ ಆಲೋಚಿದು ರಾತ್ರಿ ಬರ ಮರಳುಗಟ್ಟು వచ్చి ಸೈದಗಲ್ ಕೊಲ್ಲೆಲೆ ಜೋಲ್ ಹಚ್ಚಿನಿ ಗರ್ಭಗೋಸ ಬಾಯ್ಡ್ ವೈದಿಲಕ್ಕ ಆತನ್ ಮುಂಜಾನೆ 2 ಗಂಟೆ ರಾತ್ರಿಗೆ ಈ ದೋರದಲ್ಲಿ ತರದು ಸಾಧಾರಣ ಓಮಂಜೂರು ಬರದಂಡ ಅವನ್ ತರ ಸುನ್ಸಾನ್ ಲೈಟ್ ಲೆಜ್ಜಿ ದಾಲೆಜ್ಜಿ ಎಂಕುಲ್ ಬರಂದಿಲ್ಲ ಮಲ್ಡ ಪಾತಿರಂದಿಲ್ಲ ಎಡ್ದಕ್ಕ ಅಲ್ಲ ನಮ್ಮ ಪಪ್ಪಗೆ ಫೋನ್ ಬಂತದೆ ಏನು ಇನ್ಫಾರ್ಮ್ ಅಂತೆ ಸರ್ ಎಂಕುಲ್ ಬರಂದಿಲ್ಲ ಇರ್ ನಂತರು ಬತ್ತುಂತಲೆ ಏನಲ್ಪ ಗುರುಪ್ರಕಾತನಾಗ ಎಂಕಲ್ನ ಬೈಕ್ ಅವಲ ಪಲ್ಸರ್ ಒಂಜಿ 1 ವರ್ಷ ಅಂದ ಗಾಡಿ ನಲ್ ಪಡಿ ಬರಂದು ಜಾಸ್ತಿ ಹೋಗಿ ಪನ್ನ ಮಾರ್ಗ ಬರೋ ಸರಿ ಜತೇನೆ ಗುರುಪುರ ಮಲ್ಲ ಯೂ ಟರ್ನ್ ಬಲ್ಲೆನೆ ನಡುಕು ಬೈದೀನಿ ಇಂಚ ಒಂಜಿ ಅಜ್ಜೇರು ಬಲ್ಲೆನೆ ಎಂಚಿನ ಮನ್ಪುನು ನಡುಕು ಬೈಕ್ ರೈಟ್ ಬಂದು ಎಂಕ ಆ ಅಜ್ಜೇರೇ ಜಾಸ್ತಿ ಮೊಲ್ಲನ ಪೋಡಿಗೆ ಆಯ್ತೀನಿ ಒಂಚಿ ಕಲ್ಕಟ್ಟ ಅವು ಪಾಂತದ ವಾಯ್ಸ್ ಮಾರ್ರ ಅಡೆ ಮುಟ್ಟ ಎಂಕುಲು ಬೆದ್ರಾಡ್ದು ಗುರುಪುರ ಮುಟ್ಟನ ಕರೆಕ್ಟ್ ತೂತೇನ್ 25 ನಿಮಿಷ ಆತನು ಆ ಅಜ್ಜೇರಿ ಅಂತ ಇದೆ ಕೂಡ್ಲ 12 ನಿಮಿಷ ಹಿಡಿತದೆ ಒಂಚ ಪೋತ್ ಮಂಗ ಗೊತ್ತಜ್ಜಿ ಶಾ ಪಿರಬೈಜ್ಜಾನ್ ಕುಡ್ಲಾಡ್ತ ಆಕ್ಚುಲಿ ಅಜ್ಜೇರ ಅಲ್ಪ ತಿರ್ಗುನಾರ ಅಜ್ಜೇರದೆ ಮರ್ಲಿ ಒಂಜಿ ಅರೆಗ್ ಪದನ ಒಂಜಿ ಮಾನಸಿಕ ಅವಧಿ ಇರೆಗ್ ಮರ್ಲು ಬರ್ತದೆ ಕೋಡಿ ಅತ್ತ ಆನಿಯನ್ನ ಜರ್ನಿ ಎಂಡ್ ಆಗ್ತೋಡಿ ನೀರನ್ನ ಖಾಲಿ ಫೋಟೋನೇ ತೋಜಾದೋಡು ಓಕೆ ಅಂದೆ ತುಲೆ ನರಮಣಿ ನಂಜಿ ಓಡೆ ಮುಟ್ಟ ಬಂದ ಒರಾಂಡಲಾಯ್ತು ಬುದ್ಧಿವಾರ ಬುಜ್ಜಿ ಈತ ಒರಾಂಡ ಎಲ್ಲ ಸುಧಾರಿವೆ ಕೂಡ ಓಡೆ ಮುಟ್ಟ ಹೋಗ್ಕೊಂಡ ಇಲ್ಲಿ ಶಿಫ್ಟ್ ಮನ್ಪೆ ಇಲ್ಲಿ ಶಿಫ್ಟ್ ಮಾಡ್ಕೊಂಡ ಹೊಸ ಇಲ್ಲಡ್ ಬನಗ ಇಲ್ಲ ಈ ವಿತ್ ಸೌಂಡ್ ಹಾಕೊಂಡು ಅಪ್ಪಗ ಬೋಡಿ ದಿತ್ತಿನ ಫ್ರೆಂಡ್ಸ್ ನಗ್ಲೆ ಕಾಲ್ ಮತ್ತೆ ಹೊರ ಬಲ ಒಂದು ಅತ್ತಿ ಯಾನ್ ವಿಷಯಕ್ಕೆ ಒಂದು ಯಾನ್ ಬರೋಡ್ ದುಂಬು ಎನ್ನ ಅಷ್ಟಮಂಗಲ ಪ್ರಶ್ನೆ ಪೂರ ದೀದಿ ಇರಲಿಕ್ಕೆ ಇದ್ದೇನೆ ಐತ ಬಗ್ಗೆ ದಾದ ಬನ್ನಗ ಸರ್ ಯಾನ್ ಎನ್ನ ಸ್ವಂತ ಇಲ್ಲ ಪನ್ನ ಅಮ್ಮ ಅವ್ಯಾನ್ ಸ್ಟೋರಿ ಇರ್ ಪಕ್ಕಕ್ಕೆ ಎನ್ನ ಪನ್ಪೇನ ಆಲ್ಪಾರ್ದ ಪಕ್ಕ ಎಂಕುಲ ಆ ಊರು ಬುಡ್ಚಾರ್ನ ನೆನಪಾಪಣ ಆ ಊರು ಆ ಬುಡಿಯ ಶಿಫ್ಟ್ ಆದ್ ಬತ್ತ ಅಲ್ಪ ಓಡ್ದಿಲ್ ಭಾರಿ ಸೂಪರ್ ಇಲ್ಲ ಪಿರಾಕದ ಇಲ್ಲ ಬಟ್ ದಾದಪನಗ ಆತ ತಂಪು ಎನ್ನ ಮಿಸ್ಸಸ್ ಕುಡ್ಲ ಬಾಲೆ ಡೆಲಿವರಿ ಟೈಮ್ ಅಲ್ಲಿ ಕುಡ್ಲಾಡು ಅಲ್ಪ ಅನ್ ಉಂತೋಡು ವಾ ಬತ್ತಾರ ಅವಳ 16 ಗಂಟೆ ಮುಟ್ಟದ ಅಲ್ಲೆಜ್ಜಿ ವಾ ನಡಪುನು ಮಿತ್ತು ಅಟ್ಟೋಡು ಇನಿಕ್ಕಲ್ಲ ಅವ್ನು ನಿಗುಡಾದೇವರಿದ್ದೀನಿ ಎಂಚಿನ ನಡಪುನು ಅವಳ ಯಾನ್ ಒರಿಯಪ್ಪುನಗನೆ ನಡತ ಕೊಪ್ಪಿನ ಬಡ್ಕ್ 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 ಅವ್ ಹೋದಾಕ ಪಾಸ್ ಆಯ್ದಾಕೆ ಅಂಜಪ್ಪುನು ಹೊರ್ರಡ್ಡು ಸರಿ ತೂತೆ ಅವಲ ಬೈದಲ್ಲ ಆಗ ಪ್ರಶಾಂತ್ ಸಿಂಗರ್ ಕಾಲ್ ಬಂದ ಮಾರೆ ಏರು ಅಟ್ಟೋಡು ನಡ್ತೊಂದುಲ್ಲ ಮಾರೆ ಒಂಚೂರು ಬರ್ಪ ನಾನು ಆಯ್ ಬೈಜ್ಜಿ ಆಕ್ಚುಲಿ ಯಾನೊಂದು ಕೇಳಿದ್ದೆ ಇನ್ನ ಸ್ಟೋರಿ ತೆಂಕ ಐಟ್ ಒಂದು ತೆಂಕ ಇನ್ನ ಸ್ಟೋರಿ ಇದು ಆಕ್ಚುಲಿ ಪೋಡಿನೂ ಐಕ್ ಬನ್ನಿ ಶರಣೇರು ಐಕು ಪೋಡಿ ಪೋಡಿನ ಕುಲಿಕೆ ಸ್ವಾಮಿ ನಿಜವಾದ ಕುಲಿಕ್ ಬೋಡು ಜೀವಿತಿನ ಕ್ಲೇ ಬೋಡು ಓಕೆ ಎಡ್ಡೆ ವಿಷಯ ಮಸ್ತ್ ನಿಂಗೆ ಕಂಟ್ರೋಲ್ ಅಂತಾರೆ ಸೊ ಎಂಕೆ ಈತ ಗೊತ್ತಿತ್ತು ಈತಿ ಏನಲ್ಲ ಈರು ಓಕೆ ನಿಂಗೆ ಹೋಯ್ ಸಿನಿಮಾ ಜರ್ನಿ ಶರಣೇರು ಸಿನಿಮಾಡು ಬಹುಶಃ ಬತ್ತಿನ ಲೇಟ್ ಅಂದಲ್ಲ ಲೇಟೆಸ್ಟ್ ಆದ ಬರ್ತಾರೆ ಸೊ ಮಂತಿನ ಪ್ರತಿ ಪಾತ್ರ ಜನಗಳಿಗೆ ಮುಟ್ಟು ಶರಣರೆ ಇಂತ ಜರ್ನಿ ಸ್ಟಾರ್ಟ್ ಅಂತ ಎನ್ನ ಸಿನಿಮಾ ಜರ್ನಿ ಬಂಡ ಸರ್ ಏನು ಅನಿರೀಕ್ಷಿತವಾದ ಒಂಜಿ ಫಸ್ಟ್ ದಿನೇಶ್ ಅತ್ತವರ್ ರಂಗರಂಗದ ದಿಬ್ಬಣ ಶೂಟ ಒಂದಿತ್ತು ಅದನಗ ದಿನೇಶ್ ಅಣ್ಣೆ ಪಂಡಿರು ಒಂಜಿ ಕ್ಯಾರೆಕ್ಟರ್ ಉಂಡು ಬಾಲೆ ಮನ್ಪೊಲಿಯ ಕಂಡೀರು ಖಂಡಿತ ಅವಳು ಒಂಜು ವಾರ ಪೋದಿತ್ತೆ ಲಿಟಲ್ ಬಿಟ್ ಎಲ್ಲಿಯ ರೋಲ್ ಐಟ್ ಕೊಡ್ದಿತ್ತೇರು ಅವಾಂಡ್ ಐದು ಪಕ್ಕ ಐಸ್ ಕ್ರೀಮ್ ಆಂಡ್ ರೂಪೇಶ್ ಅಣ್ಣ ನೊಟ್ಟುಗು ರೂಪೇಶ್ ಅಣ್ಣೆ ಫಸ್ಟ್ ಟೈಮ್ ಹೀರೋ ಆದ್ ಬಂತೀನಿ ಐಸ್ ಕ್ರೀಮ್ ಉಂಟು ಐಟ್ ಆಂಡ್ ಗಂಗಣ್ಣನ ಒಂಜಿ ಸಿನಿಮಾ ಬರ್ತದ ಅರ್ಜುನ್ ಅಣ್ಣೆ ಹೀರೋ ಮಲ್ದಿನ ಐಟ್ ಆಂಡ್ ಒರಿಯಂತುಂಡು ಒರಿಯ ಕಾಪುಚಿ ಎಲ್ಲೆಲ್ಲಿಯ ರೋಲ್ ಆತ್ಮಲ್ಲ ರೋಲ್ ಅದು ಎಂಕ್ ಫಸ್ಟ್ ಬ್ರೇಕ್ ಒರಿನ ಸಿನಿಮಾ ಪಿಲಿಬೇಲಿ ಅಮ್ಮನಕ್ಕ ಯಾನ್ ಎನ್ನದಿನ್ಲೆ ಆ ಕ್ಯಾರೆಕ್ಟರ್ ಅಂಚ ಬರ್ಪುನೊಂದು ಐತ ಒಟ್ಟಿಗೆ ಬಕ್ಕ ಜನಕ್ಕೂ ಕ್ಯಾಂಡಿ ಕ್ರಶ್ ಲೆಪ್ಪರ ಶುರು ಮಂತೇರು ಐಡ್ದಕ್ಕ ಒಂದಾಂಡ್ ಐಡ್ದಕ್ಕ ಪಿಲಿಬೇಲಿ ಅಕ್ಕ ರಂಜಿತ್ ಅಣ್ಣನ ಉಮಿಲು ಯಾನ್ ದೇವರೇನು ಪೂಜೆ ಅಂತಂದಿತ್ತೀನಿ ಪನ್ನಾಗ ಕಲಾಮಾತೆನ ಅಂತ ಒಂದಿತ್ತೀನಿ ಪನ್ನಾಗ ಮಾಸ್ಟರ್ಡ
ಒಂಜಿ ದಿನ ಅರ್ಣನೆ ರಾಜೇಶ್ ಕುಡ್ಲ ಫಸ್ಟ್ ಫೋನ್ ಬತ್ತನ ಆರ್ ಎನ್ನ ಬಾರಿ ಆತ್ಮೀಯರು ದಾಯಪನ್ನಾಗ ಅರ್ನ ಮೆಗ್ಗೆ ಎನ್ನ ಕ್ಲಾಸ್ಮೇಟ್ ಭವಾನಿ ಶಂಕರ್ ಅಂತ ಆರ್ ಎಂಕ್ ಫೋನ್ ಬಂತ ಪಂಡೇರು ಮಾಸ್ಟರ್ ಎಡ ಪಾತೇರು ಇರಿಗೆ ಆರು ಎಂಡ ಪಾತಿರು ಮಣ್ಣ ಇಂಕ ಆನಿ ಚಳಿ ಜ್ವರ ಬೈದನೆ ನಾನು ಪಂಪೆಲ್ಡುಲ್ಲೆ ಬೈಕ್ ಅಂತ ದಾದರ ಶಣ್ಣೀರು ಪಾತಿರಂದಲ್ಲ ಮಾಸ್ಟರ್ ಗಿರಡ ದಾದನ ಪಾತಿರಂಡಿಗೆ ಅತ ಏನಪ್ಪ ಮಿಮಿಕ್ರಿ ಪಣ್ಣ ಬೆನಿಫಿಟ್ ಶೋಕ್ ಪೋಪೆ ಒಲ್ಲ ಐಟದಲ್ಲ ಪ್ರಾಬ್ಲಮ್ ಮಾಡಾರ ವಾಯ್ಸ್ ದೆಪ್ಪನ ಪೋಡಿಯ ಶರಣ ಎಲ್ಲಿದ್ಯಪ್ಪ ಶರಣ ಕೇಂಡಿರು ಬಾಯಿ ಮಗುರುಜಿ ದಾದ ಅಂದ್ ಮಾಡ್ತಾರೆ ಇನಿ ಆನಿ ಆರು ಯಾಪ ಅಂಚಲ್ಲ ಇದ್ದೀರಿ ಇನಿ ಮುಟ್ಟಲ್ಲ ಏನಾನ ಶರಣಂದಲಿತ್ತಪ್ಪಲ್ಲಿ ಶರಣ ಅಂದೆ ಶರಣ ಮಾಸ್ಟರ್ ಪನ್ಲೆ ಮಾಸ್ಟರ್ ದಾದ ಮಾಸ್ಟರ್ ನಮಸ್ತೆ ಮಾಸ್ಟರ್ ಎಂಕಲ್ಲ ಅರೆಮರ್ಲೇರು ಶೂಟ್ ಆಗುಂದುಂಟು ಎಲ್ಲ ಒಂಜೇರಿ ಕ್ಯಾರೆಕ್ಟರ್ ಉಂಡು ಎಲ್ಲ ಬರೋಡೀರು ಪಂಡೇರು ಸರಿ ಮಾಸ್ಟರ್ ಬಾಯ್ ಅರೆ ನಾನು ಮಿಮಿಕ್ರಿ ಕಲಾವಿದೆ ಎಂದು ಅರೆ ನಿಜವಾದ ಗೊತ್ತುಂಡು ಆರ ಅಂಚಿನೇನು ಒಂಜಿ ಪಾತ್ರ ಕೊರಿಯರು ಸಂಗ್ಲಿಯನ್ನ ಅರಮರ್ಲೆ ಎರಡು ಲಾಸ್ಟ್ ಒಂಜಿ ಲೇಕಲ್ಲ ಕೈಟಿತ್ತೇನೆ ಮಾತ ದಕ್ಕಲೆ ನಕಲೇನ ಮುಸುಟಿಗೆ ದಕ್ಕೊಂಡು ಅವಂಜಿರು ಐಡ್ ದಕ್ಕರ್ನ ಬ್ಯಾನರ್ ಮೂಜ್ ಮಲ್ತೆ ಏರೋ ಉಲ್ಲೇರ್ಗೆ ಮಲ್ತೆ ಬೊಕ್ಕ ಲಾಸ್ಟ್ ಟೈಮ್ ಜಬರ್ದಸ್ತ್ ಶಂಕರ್ ಅವತ್ತನ್ ಐಟ್ಲ ಮಾಸ್ಟರ್ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ಕೊಡ್ತಾರೆ ತುಳು ಸಿನಿಮಾ ಸಾಲು ಅದು ಸಿನಿಮಾ ಸೊ ದುರ್ಗಾ ಪ್ರಸಾದ್ ಕೊಂಡೇಲ್ ಬಂದ್ರೆ ಈ ವರ್ಷದ ಹೊಸ ನಾಟಕ ಕುಸಲ್ದ ಗೊಬ್ಬು ನಾಟಕ ಒಂಜಿ ಡೈಲಾಗ್ ಪನ್ನೆ ಶರಣನ್ನ ಬಂದಿಲೇರು ಕೊನಲಿಯಾ ಕುಶಾಲ್ದ ಗೊಬ್ಬುದ ಅವು ಎದುರ್ದ ಸಂಭಾಷಣೆ ಇತ್ತನ ಮಾತ್ರ ನಂಗೆ ನೆನೆಪಾಪಿನ ಎಂದ ಖಂಡಿತ ಇಂಕೈದು ವಿಷಯನೇ ಗೊತ್ತಿದ್ದ ಅವು ಕುಶಾಲ್ದ ಗೊಬ್ಬು ನಾಟಕ ಸರ್ ದಾದ ಪನ್ನಗ ನಮ್ಮ ತುಳುನಾಡ ನಮ್ಮ ಇತ್ತೆ ಉಲ್ಲ ಅಂತ ಪನ್ನಗ ದೈವ ದೇವರ ಒಂಜಿ ಅನುಗ್ರಹ ನಮ್ಮ ಈ ತುಪ್ಪು ಇಜಿನ ಈ ಕೊರೋನಾ ಬತ್ತದ ಪೂರ ಲಗಡಿ ಬರ್ತೇವ್ರು ಖಂಡಿತವಾದಲ್ಲ ಸರ್ವಧರ್ಮದ ದೈವ ದೇವರನ ಆಶೀರ್ವಾದ ನಂಗೆ ಇತ್ತಿನ ಎಟ್ಟಾತ್ರ ನಮ್ಮ ಇಂಚೊಲ್ಲ ನಮ್ಮನ್ ಏತಿತ್ತ ಗೌರ್ಮೆಂಟ್ ಉಂತನ್ನಲ್ಲ ನಮ್ಮ ಉಂತೊಂದಿಜ್ಜ ಕೇನೊಂದಿಜ್ಜ ಗೊತ್ತಾನೆ ಮಾಸ್ಕ್ ಪಾಡ್ಲಿ ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮನ್ಪ್ಲೆ ಮನ್ನಾಗ್ಲಿ ಕೇನೊಂದಿಜ್ಜ ಅಂಚಿನ ಒಂಜಿ ನಾಟಕ ಪನ್ನಾಗ ಅವು ಮಂತ್ರ ದೇವತನ ಒಂಜಿ ನಾಟಕ ಐಟಿ ಒಂಜಿ ಲಾಟ್ಪುಟ್ ಬಲ್ಮೆದೆ ಒಂಜಿ ಕಾಮಿಡಿ ಕ್ಯಾರೆಕ್ಟರ್ ಜುಟ್ಟು ಪೂರ ಕಟ್ಟದ್ ಒಂಜಿ ಬಲ್ಮೆ ಅನ್ಪಿನಿ ಐಟ್ ಒಂಜಿ ಕ್ಯಾರೆಕ್ಟರ್ ಬರ್ಪ ಮಾರಿಶ್ ಕಡಂದೆಲ್ಲ ಬರ್ಪೆ ಆರ್ನ ಪುದರ್ ಬಾಸುಮತಿ ಬಾಸುಮತಿ ಎದುರ್ದ ಹಸ್ಬೆಂಡ್ ನ ಕ್ಯಾರೆಕ್ಟರ್ ನಮ್ಮ ನಿತಿನ್ ತುಂಬೆ ಮಂದಿ ಬಾಸುಮತಿ ಓ ಬಾಸುಮತಿ ಪನ್ನ ಕೊಂಚ ಮ್ಯೂಸಿಕ್ ಎಂಟ್ರಿ ಒಂದು ಬಾಸುಮತಿಯ ಒಂದು ನಿಂಗಲ್ ಪನ್ನ ಸಪೂರತೆ ಆ ನಾಟಕ ಬಟ್ ಬಾರಿ ಕ್ಲಿಕ್ ಆಗಿ ಓಕೆ ಅದೇ ರೀತಿ ಗುರುಪ್ರಸಾದ್ ಹಾಯ್ ಶರಣನ್ನ ಕ್ಯಾಂಡಿ ಕ್ರಶ್ ದ ಆಫೀಸ್ ಸ್ವಲ್ಪ ಏನಂದಿಲ್ಲೇರು ಆ ರೀತಿ ನಾನು ಸೊ ಶರಣ್ ಕ್ಯಾಂಡಿ ಕ್ರಶ್ ದ ಆಫೀಸ್ ಎಲ್ಲಿರು ತೋಲೆ ಇರೌಡುಂಡು ಓಕೆ ವರದರಾಜ್ ಭಟ್ ಶರಣನ್ನ ಬಾರಿ ಎಡ್ಡೆ ಮನಸ್ಸು ಬಂದಿಲ್ಲೇರು ಅವು ವರದರಾಜ್ ಭಟ್ ಎನ್ನನೆ ಒಂಜಿ ಟೀಮ್ ಉಂಡು ಸಂಗೀತ ಒಂದು ಆರ್ಕೆಸ್ಟ್ರಾದ ಎನ್ನ ಮೇನ್ ಸೌಂಡ್ ಇಂಜಿನಿಯರ್ ವರದರಾಜ್ ಭಟ್ ಓಕೆ ಕವಿತಾ ಕೋಟ್ಯನ್ ಯು ರಾಕ್ ಬಂದಿಲ್ಲೇರು ಆರ್ಜೆ ಪ್ರಿಯಾ ಸುನಿಲ್ ಆರ್ಜೆ ಪ್ರಿಯಾ ನಮಸ್ಕಾರ ಒಂಜಿ ಟೈಮ್ ಮೇರ್ಲ ಟಿವಿ ನೆಟ್ ಮಸ್ತ್ ವರ್ಕ್ ಬಂದಿತ್ತು ಯಾನ್ ಮೇರ್ ಕೆಲವು ಪ್ರೋಗ್ರಾಮ್ಸ್ ನಮಸ್ತೆ ನಮಸ್ತೆ ಪ್ರಿಯಕ್ಕ ಸೊ ಸತ್ಯರಾಜ್ ಶೆಟ್ಟಿ ಹಾಯ್ ಶರಣ್ ಬಾಯ್ ಬಂದಿಲ್ಲೇರು ಇಸ್ಮಾಯಿಲ್ ಕೆ ಗುಡ್ ಪಣಂದಲೇರು ರಂಜಿತ್ ಮ್ಯಾಂಗ್ಳೂರ್ ಕಾರ್ಯಕ್ರಮ ತಂದಲೇರು ದಯಾನಂದ್ ಕೆ ಕಾರ್ಯಕ್ರಮ ರಂಜಿತ್ ಮ್ಯಾಂಗ್ಳೂರ್ ಕ್ಯಾಂಡಿ ಕ್ರಶ್ ಆಫೀಸ್ ಹೋಲಿಗೆ ಕೇಳಿ ಅಲೆ ಪಂದಾಂಡು ಯಾನೇನಾರ್ದು ಕೊರಿಯರಿ ಸೊ ಮೂಲೆಂಡು ಅಲ್ಪನೆ ಕುಲ್ದು ಪಾತ್ರ ನಾನು ಪಂಡ್ರೆ ನಿಜ್ಜಾನಿ ಎರಡಲ್ಲ ಓಕೆ ಮಹೇಶ್ ಕುಮಾರ್ ಹಾಯ್ ಪ್ರಶಾಂತ್ ಅಂಡ್ ಶರಣ್ ಗುಡ್ ಈವ್ನಿಂಗ್ ಪಣಂದಲೇರು ಗುಡ್ ಈವ್ನಿಂಗ್ ಪೃಥ್ವಿ ಕುಂದರ್ ಕಾರ್ಯಕ್ರಮ ತಂದಲೇರು ದಿನೇಶ್ ಕುಮಾರ್ ಕಾರ್ಯಕ್ರಮ ತಂದಲೇರು ಮೇರ್ ಐರಾವತ್ ಕಾರ್ಯಕ್ರಮ ತಂದಲೇರು ಶಶಿಧರ್ ಬಾಚಿಕರೆ ನಮಸ್ಕಾರ ಶಶಿಯನ್ನ ಇನಿ ಇಂಕಲ್ನ ಬಾಚಿಕರೆ ಶ್ರೀ ದುರ್ಗಾ ಪರಮೇಶ್ವರ ಯಕ್ಷಗಾನ ಮೇಳದ ಕೊನೆಯ ಸೇವೆ ಆಟ ಸೊ ಅಲ್ಪ ಪೂಜೆ ಬರೋದು ಇಂಕ ಅನಿವಾರ್ಯ ಕಾರಣ ಇಂಕ ಬರ್ರಾಜಿ ಈ ಮೂಲಕ ಏನು ಮಾತಾಡಲ್ಲ ಸಾರಿ ಕನ್ನದಿಲ್ಲ ಅಂಚನೆ ದೇವರು ಮಾತ್ರ ಗೆಡ್ಡೆ ಮಾಡ್ಕೊಡಿ ಈ ಮೂಲಕ ಬಂದಿಲ್ಲ ಅದೇ ರೀತಿ ಸಂತು ಕಾವೂರ್ ಕಾರ್ಯಕ್ರಮ ತಂದಿದ್ದಾರೆ ನಾಗರಾಜ್ ಶೆಟ್ಟಿ ಕೊಡೆತೂರು ಕಾರ್ಯಕ್ರಮ ತಂದಿದ್ದಾರೆ ರವಿ ಪೂಜಾರಿ ಬೆಳ್ಳೂರು ಕಾರ್ಯಕ್ರಮ ತಂದಿದ್ದಾರೆ ಧನಂಜಯ ಸಪ್ಲಿಕ ಕಾರ್ಯಕ್ರಮ ತಂದಿದ್ದಾರೆ ರವಿಶಂಕರ್ ಶೆಟ್ಟಿ ಕುವೈಟ್ ಹಾಯ್ ಕೊಂದಿದ್ದಾರೆ ಹಾಯ್ ಸರ್ ಹಾಯ್ ಸೊ ಸುಮಂತ್ ಸುವರ್ಣ ಬಿರುವಾಸ್ ತುಳುನಾಡು ಶರಣನ್ನ ಸೂಪರ್ ಆಕ್ಟರ್ ಮಲ್ಟಿ ಟ್ಯಾಲೆಂಟ್ ಪರ್ಸನ್ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಮೂವಿ ನೆಕ್ಸ್ಟ್ ಅಂದ್ ಇಂಗ್ಲಿಷ್ ಸುರೇಶ್ ಶೆಟ್ಟಿನ ಇಂಗ್ಲಿಷ್ ಈ ತುಳುಟು ಬಾತ ಅತ್ತತ್ತು ಪಿಕ್ಚರ್ ದ ಟೈಟಲ್ ಇಂಗ್ಲಿಷ್ ಓಕೆ ಟೈಟಲ್ ಇಂಗ್ಲಿಷ್ ಓಕೆ ಯತೀಶ್ ಯಕ್ಕರ್ ಸಿಂಹ ಶರಣನ್ನ ದೇವದಾಸ್ ಕಪಿಕಟ್ನ ವಾಯ್ಸ್ ಪ್ಲೀಸ್ ಪನ್ನೆ ಒಂದು ಎನ್ನ ತಂಡದ ಎನ್ನ ಮಿಗ್ಗಿ ಓಕೆ ಎನ್ನ ಮಿಗ್ಗಿ ದೇವದಾಸ್ ಕಪಿಕಟ್ನ ಯತೀಶ ಬ್ಯಾಂಕ್ ಕೊಡುಪ್ಪು ಕೋಡೆ ಬಂತೇವೆ ನೀವು 35,000 ಪಾಡುವ ನಲ್ಲ ಪಾಡುದು ಒಲ್ಲ ಬೇಕಲ್ವಾ ಎಡ್ಡೆ ಹುಡುಗಿ ಓಕೆ ರವಿಕುಮಾರ್ ಮೀನ್ ಕಾರ್ಯಕ್ರಮದಲ್ಲಿ ರಂಜಿತ್ ಗೌಡ ಮಂಡ್ಯ ಕೊಳದ ಕಾರ್ಯಕ್ರಮದಲ್ಲಿ ಸುಖೇಶ್ ಕಲ್ಲಮ್ಮನಕುರು ಶರಣನ್ನ ದೇವೇಗೌಡನ ವಾಯ್ಸ್ ಪಾತಿರ್ಲಿ ಮನುಷ್ಯನ್ಗೆ ನಗ್ಬೇಡಿ ಡೈಲಾಗ್ ಇದೆ ಅದೇ ಕಂಗಲಲ್ಲಿ ಗಾಯ ಕ್ಯಾನ್ಸರ್ ನಡುಗೊಂದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ ಅಂಥದ್ರಲ್ಲಿ
ಜೈ ಜೀರಾರ ಡೈಲಾಗ್ ಪನ್ನೊಂದು ಏತು ಪುರ್ತು ಅಂದಾರ ಏತು ಅವ್ ಜನಕುಲ್ ಕಾಪೋಡು ಜನಕುಲ್ ಕಾಪೋಡು ಸ್ಪೀಚ್ ಓಕೆ ಜನಗಳಿಗೆ ಮಸ್ತ್ ರೀಚ್ ಆಗುಂಡು ಅಂಚ ಮಿಮಿಕ್ರಿ ಓಕೆ ಬಾರಿ ಪರ್ಲು ಮಂತಾರೆ ಸತೀಶ್ ದೇವಡಿಗ ಶರಣಣ್ಣ ರಾಜ್ಕುಮಾರ್ ನ ವಾಯ್ಸ್ ಪಂಡೇರಿ ಪಂಡೆ ಓಕೆ ವಿಲ್ಸನ್ ಡಿಸೋಜಾ ಹಾಯ್ ಸರ್ ವಾವ್ ಕ್ಯಾಂಡಿ ಕ್ರಶ್ ಪನ್ನೊಂದುಲೇರೆ ರಂಜು ತುಳು ರಂಗಭೂಮಿ ಚಂದ್ರಶೇಖರ್ ಪೂಜಾರಿ ಸಂತೋಷ್ ಹಾಯ್ ಸೂಪರ್ ಟ್ಯಾಲೆಂಟ್ ಬ್ರೋ ಪನ್ನೊಂದುಲೇರೆ ಪ್ರಶಾಂತ್ ಆಚಾರ್ಯ ಬಾರಿ ಪೊರ್ಲುದ ಡೈಲಾಗ್ ಶರಣಣ್ಣ ಕ್ಯಾಂಡಿ ಕ್ರಶ್ ಬ್ಯಾನಾಂಡಿ ಆವಡೆ ಓಕೆ ಶ್ವೇತಾ ಸಾಲಿಯನ್ ಕಾರ್ಯಕ್ರಮದಲ್ಲಿ ಸೋಮಶೇಖರ್ ಭಟ್ ಶಿರ್ತಾಡಿ ನಮಸ್ಕಾರ ಸೋಮಣ್ಣ ಓ ದೇವರೇ ಬರ್ರೆ ನಮಸ್ಕಾರ ಇನ್ನೊಬ್ಬರ ಮದತರೀರಿ ಓಕೆ ಧನ್ಯವಾದ ಸಂತೋಷ್ ಭಂಡಾರಿ ಕಾರ್ಯಕ್ರಮದಲ್ಲಿ ಸಾಂಗ್ ಪಲ್ಯ ಬಂದ್ರೆ ಪನ್ಪಾವೇನೆ ಸೊ ಅರವಿಂದ್ ವಿವೇಕ್ ನಮ್ಮ ಕುರುಂಜಿ ತುಳುನಾಡದ ಪೆರ್ಮೆದ ಗಾಯಕಿ ಮೇರೆ ಅರವಿಂದ್ ವಿವೇಕ್ ಮೇರ್ಲ ಕಾರ್ಯಕ್ರಮದಲ್ಲಿ ಸರ್ ನಮಸ್ತೆ ನಮಸ್ತೆ ಯತೀಶ್ ಯಕ್ಕರ್ ಸಿಂಹ ಥ್ಯಾಂಕ್ ಯು ಲಾಟ್ಸ್ ಅನ್ನ ಪನ್ನೊಂದುಲೇರೆ ಸೊ ವಿನೋದ ಶ್ರೀನಿವಾಸ್ ಚಿಕ್ಕಮಂಗ್ಳೂರ್ದ ಕಾರ್ಯಕ್ರಮ ಮುಡಿಗೆರೆ ಒಂದುಲೇರೆ ವಿಕ್ಕಿ ಸಾಲಿಯನ್ ಕಾರ್ಯಕ್ರಮ ಒಂದುಲೇರೆ ತಿಪ್ಪೇಶ್ ಸಮೀನ್ ಅಂಚನೆ ಸಿಂಗರ್ ಪ್ರವೀಣ್ ಜಾ ವಿಟ್ಲಾ ಓಕೆ ವಿಷಯಕ್ಕೆ ಬರ್ಕ ಇತ್ತ ಮಿಮಿಕ್ರಿದ ಜರ್ನಿ ಒಂದು ಪುನಗನೆ ಇರ್ನ ನಂಗೆ ತಂಡ ಕಟ್ಟೊಂದು ಆರ್ಕೆಸ್ಟ್ರಾ ಒಂದು ಪುರೆಂಚ ಸ್ಟಾರ್ಟ್ ಯಾನ್ ಪಿದೆಗ್ ನೌಷಾದ್ ನೆಟ್ ಪುರ ಒಂದು ಪನ್ನ ಸಂಗೀತ ಒಂಜಿ ಇತ್ತಿನ ಪನ್ನಗ ಶಾಟ್ಸ್ ನೌಷಾದ್ನ ಐಟೆನ ಮಿಮಿಕ್ರಿ ಇದ್ದದ್ದು ಲೆತ್ತಿರಾರ್ ಒಂಜಿ ಟೈಮ್ ಆರ್ಕೆಸ್ಟ್ರಾನೇ ಹೆಚ್ಚಾವಲಿತ್ತಿನ ಟೈಮ್ ಅವೇ ಅಪಗ ಡ್ರಾಮಾ ಬೊಕ ಈ ಬಲೆ ತೆಲಿಪಲೆ ಪುರ ಇಜ್ಜಂದಿನ ಟೈಮ್ ಆರ್ಕೆಸ್ಟ್ರಾ ಪ್ರತಿ ಒಂಜಕ್ಲ ಆರ್ಕೆಸ್ಟ್ರಾ ಎಲ್ಲಿಯಪ್ಪನ ಬಹುಶಃ ವೇಟ್ ಅವೇ ಒಡಿಮುಟ್ಟ ಪೋಂದಿತ್ತ ಪನ್ನಾಗ ನಡ್ತೊಂದು ಇಲ್ಲಡು ಗಲಾಟೆ ಮಲ್ತದ್ದು ಪೆಟಿ ತಿಂದು ಜಾಲ್ಡ್ ಜೆತ್ತದು ಆಂಡಲ ಪೋಪೆನೆ ಸಂಗೀತ ಪಂಡ ಎನ್ನ ಲೈಫ್ ಪಣ್ಣ ಪೋಂದಿತ್ತೆ ಆಂಡ ಹೆಂಗ ಪದ ಪನ್ಪೆನ ಬರ ಗೊತ್ತಿಜ್ಜಿ ಸರ್ ಹೆಂಗ ಆಸೆ ಆಗ್ಲೆಂತ ನಂಗೆ ಮೈಕ್ ಬರ್ತದೆ ಯಾನ್ಲ ಪದ ಪನ್ನೋಡು ಎನ್ನ ಪದ ಬನ್ನ ಪೂರ ಒಂದು ಕೆಲವು ಆರ್ಕೆಸ್ಟ್ರಾಗ್ಲಿ ಮದ್ಮೆಗ್ಲಿ ಪೂರ MC ಮನ್ಪರ ಇತ್ತೆ ಸಂಗೀತ ಒಂಜಿ ರಸಮಂಜರಿ ತಂಡ ಇತ್ತಂದಂಡ ಅವೇನ್ ಒಂಜಿ ನಡಬಾರ ಒಂಜಿ ಸಾರಥಿ ಬೋರ್ಡ್ ಅವು ನಮ್ಮ ನಿರೂಪಕಿ ಇತ್ತೆ ಇರ್ಲಕನೆ ನಿರೂಪಕಿ ಅಂಚೆ ಇಂಕ ನಿರೂಪಣೆ ಜಾಸ್ತಿ ಏನಕ್ಕೆ ಪ್ರಶಂಸೆ ಕೊರಿಯ ಒಂಜಿ ದಿನ ಇಂಕ ಅರುಣಾರಾವ್ ಕಟೀಲ್ ಪನ್ಪೆನ ಸಿಂಗರ್ನ ಪರಿಚಯ ಸುಂಗದಟ್ ಸುಂಕದಟ್ಟೆಟ್ ಗಣೇಶ್ ಕಜೆ ಅಪ್ಪಗ ಆರ್ ಟೀಮ್ ನಡ್ಪ ಒಂದಿತ್ತೇರು ಅಲ್ಲೆತ್ತೇರು ಏನ್ ಆರಡಬ ಆರ್ ಪಂಡೇರಿ ಗೊಡ್ಡ ವಾಯ್ಸ್ ಉಂಡು ಇದು ಪದ್ಯ ಪನೊಲ್ಯತೆ ಇಜ್ಜಿ ಮೇಡಮ್ ಎಂಕವ್ ಆಯ್ತಾ ಪನ್ನಗ ಕರೋಕೆ ಬನ್ನಾಗ ಓಲ್ ಪದ್ಯ ಪನೋಡು ಓಲ್ ಉಂತಾವ್ಡು ಓಲ್ ಹೈ ಪಿಚ್ಚಿ ಪನೋಡು ಒಂದು ಗೊತ್ತಜ್ಜಿ ಎನ್ನಾನು ಇರಡ ಪದ್ಯ ಪನ್ಪವಲ್ ಇರಡ ಟ್ಯಾಲೆಂಟ್ ಉಂಡು ಪಂತಿನಾರೆ ಎನ್ನ ಸಂಗೀತದ ಗುರು ಅರುಣಾರಾವ್ ಕಟೀಲ್ ಐಡ್ದಕ್ಕೆ ಒಂಜಿ ತಂಡಮಂತೆ ಯಾನ್ಲ ಆರ್ಲ ರಡ್ಡೆ ಜನ ವಿಶ್ವಾಸ್ ಗುರುಪುರ ಎಂಗುಲ್ ಮೂಜ ಓಡೆ ಪೋನಾಗಲ್ ಎಂಗುಲ್ ಮೂಜಾನ ಪ್ರೋಗ್ರಾಮ್ ತಮಿತ್ತು ಪ್ರೋಗ್ರಾಮ್ ದಮಿತ್ತು ಪ್ರೋಗ್ರಾಮ್ ದೇವದಟ್ಟು ಜನಕಲೆ ನಮ್ಮ ರೀಚೆ ಬೊಕ ಅಕ್ಕಲ್ಲ ಕೊರಿನ ಏತನ್ ಸಂಭಾವನೆ ಅವನ್ ಎಂಕುಲ್ ಶೇರ್ ಮಲ್ತಂದಿತ್ತೆ ಎಂಕಲ್ ಡಿಮ್ಯಾಂಡ್ ಇತ್ತೆಜಿ ಒಂದು ಅಲ್ತರದ ಸುರಾಯನ ಜರ್ನಿ ಆಯ್ದಕ ಇಡೀ ಒಂಜಿ ಎಂಕಲ್ಲ MS ಈವೆಂಟ್ಸ್ ಮಲ್ತೇನೆ MS ಈವೆಂಟ್ಸ್ ಮಲ್ತದ ಆಯ್ದಕ ಓಕೆ ಇದು ಎಲ್ಲಿಯ ಗೇಮ್ ಹೋಗುವ ನಮ್ಮ ಶರಣ ಹಾಗಾಗಿ ಯಾನಿತ ಕೆಲವು ಪುದರ್ ಬಂದಿರೆ ಈರು ಅಕ್ಕಲ್ನ ಬಗ್ಗೆ ಇರ್ನ ಮನಸ್ಸು ದಾದ ಬರ್ಕೊಂಡು ವಿತ್ ಮಿಮಿಕ್ರಿ ಪನ್ನೋಡು ಏರ್ನಲ ಇರ್ನ ಇಷ್ಟದ ಬಟ್ ಇರ್ ಪನ್ ಪಡೆದ ಒಂದು ಮೆರ್ನ ವಾಯ್ಸ್ ಪನ್ನೋಡು ಪನ್ನೋಡು ಓಲ ಇಂಚಲ್ಲ ಬಗ್ಗೆ ಯಾನ ಐನು ಪುದರ ದಾಲ ಪನ್ಪೆರೆ ಉಮೇಶ್ ವಿಜಾರ್ ವಾ ಸಂಗತಿ ನಡವ ಒಲ್ಲ ಮಾರ್ಲ ಬಾಕದ ವರ್ಡ್ ಉಂಡು ಪನ್ ಪೂಜಾನ್ ಓಕೆ ಗುಡ್ ಆರ್ಟ್ ಓಕೆ ಡ್ರಾಮಾ ಗುರು ಓಕೆ ನಮ್ಮ ಕಲಾವಿದರು ಬೆದ್ರ ಸಂಸಾರ ಇಂಚ ವಯಸ್ಸು ಮಾಡ್ಕೊಂಡು ನಮ್ಮ ಕಲಾವಿದನ ವಾಯ್ಸ್ ನೀರು ಆಯ್ತ ಬಗ್ಗೆ ಬರೋದು ಎಂಗಲ್ ವಸಂತ್ ಶೆಟ್ಟಿ ತೋಡರ್ಲೇರು ದಾಲಜ್ಜಿಯ ಒಂದು ಎಂಕಲ್ಲ ಒಂಜಿ ಸಂಸಾರ ಮಾರಾಯ ಒಂದು ಎಂಕಲ್ಲ ನಾಟಕಡೆ ಎಂಕಲ್ಲ ಲೈಫ್ ಎಂಕ್ಲೆ ಕರ ಅವ್ವಿ ನಮ್ಮ ಕಲಾವಿದರು ಬೆದ್ರ ಒಂದ್ ಯಾರು ಅಂದನೆ ಎಂಕಲ್ಲ ಶ್ರೀನಾಥ್ ಉಲ್ಲೇರು ಸಂಗೀತ ನಿರ್ದೇಶಕ ಟಿವಿ ಎಂಕಲ್ ಆರು ಪನ್ ಪಾತೆರ್ಲ ಆತೆ ಸೊ ಎಂಕಲ್ಲ ಫ್ಯಾಮಿಲಿ ಮೈ ಫಸ್ಟ್ ಫ್ಯಾಮಿಲಿ ಓಕೆ ದೇವದಾಸ್ ಕಾಪಿಗಾಡ್ ಎನ್ನ ದೇವೇರ್ ಒಂಜಿ ವಾಯ್ಸ್ ಸೀಕೆ ಕೆಚ್ಚಲವೆ ಕಲ್ವಾ ಅವೇ ಏಮಂಡೆ ಕುಶಲ್ ಗಾರ್ಬನ್ ಅವು ಪನ್ನಗ ಇರ್ಲ ಬಟ್ ಕಳ್ಳ ಮೋಕೆದ ಕಳ್ಳ ಓಕೆ ತುಳು ರಂಗಭೂಮಿ ದಾದ ಪನ್ಪೆನ್ ಎನ್ನ ಇಲ್ಲ ಸರ್ ಎನ್ನ ಬದುಕು ಕೊಡ್ತೇನ ಎನ್ ರಡ್ಡು ಉಂತೆ ಅಂದ ಪನ್ನಗ ರಂಗಭೂಮಿ ಮಿಮಿಕ್ರಿ ದೇವೇರ್ ಕೊಡ್ತಿನ ವರ ಬೊಕ್ಕಂಜ ನಮ್ಮನ ಆಶೀರ್ವಾದ ಪೆದಿ ನಮ್ಮನ ಆಶೀರ್ವಾದ ಪದ ಸಾಂಗ್ ಅರುಣ ಅಕ್ಕ ಕೊಡ್ತಿನ ಭಿಕ್ಷೆವು ಓಕೆ ಎಡ್ಡೆ ಶಬ್ದಲು ಶರಣರು ಎಡ್ಡೆ ಸಾಹಿತ್ಯ ನೀರ ಈರು ಪಂಡ್ರೆ ಪಂತಾರೆ ಏನ್ ಪಂಡೆ ಓಕೆ ಗುಡ್ ಬಾರಿ ಚೋಕಡು ಅಂತಾರೆ ಸೊ ಇತ್ತೆ ಈ ಮಿಡ್ಲೆಡ್ ಒಂಜಿ ವಾಯ್ಸ್ ಏನಲ್ಲ ಶಿವರಾಜ್ ಕುಮಾರ್ ವಾಯ್ಸ್ ಇರು ಆಕ್ಚುಲಿ ಸೂಪರ್ ಮಲ್ಬಾರ್ ನೋಡಿ ಸಿಕೆ ಅವರೇ ತುಂಬಾ ಕಾರ್ಯಕ್ರಮ ನೋಡ್ತಾ ಇದ್ದೆ ಸಿಕೆ ವಿದ್ಯಾರ್ಥಿಸಿಗೆ ತುಂಬಾ ಒಳ್ಳೆ ರೀತಿಯಲ್ಲಿ ಬಿಡು ಬರ್ತಾ ಇದೆ
ಅವದು ತೆರೆ ಇತರ ಕಲಾವಿದರಿಗೆ ಅದು ಅವ್ರು ಕರೆಸಿ ಅವು ವೇದಿಕೆ ಕೊಡ್ತಿರಲ್ಲ ನಿಜವಾದ ನಿಮ್ಮ ಹಾರ್ಟಿಗೆ ಇಟ್ಟಲ್ಲ ಆಡ್ಸ್ ಆಫ್ ಹೇಳ್ತೀರ, ಅದು ತುಂಬಾ ಒಳ್ಳೆ ಬರ್ತಾ ಇದೆ. ಇದಷ್ಟು ಈ ತರದ ಕಾರ್ಯಕ್ರಮ ಜನರು ಖಂಡಿತವಾಗ್ಲೂ ತಗೊಳ್ತಾರೆ. ನಮಗೆ TRP ಬೇಡ ಇದ್ರೆ ಒಂದು ಕಲಾವಿದರಿಗೆ ಭವಿಷ್ಯ ಇದೆಯಲ್ಲ, ಅದು ಮುಖ್ಯ. ಆಡ್ಸ್ ಆಫ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ವೆರಿ ಮಚ್. ಎಡ್ಡೆ ವಾಯ್ಸ್ ಒಂದು ಎಡ್ಡೆ ವಿಷಯ ಎಂಕಲ ಬಗ್ಗೆ ಎಲ್ಲ ಬಂದಾರೆ. ಏನೊಂದಿತ್ತ ಈ ಮಿಮಿಕ್ರಿಡ್ ಇನ್ನೀಗ ಕನಕ ಶರಣ್ ಹೋಗಿ ಟ್ರೆಂಡ್ ಕ್ರಿಯೇಟ್ ಮಾಡ್ತಾರೆ. ಇದು ಹೊಸ ಬೇರೆ ಮಸ್ತ್ ಯಂಗ್ಸ್ಟರ್ ಮಕ್ಕಳು ಮಿಮಿಕ್ರಿ ಮಾಡ್ಬಿಡೋ ಆಸೆ ಟಿಪ್ಸ್ ದಾದ ಬಂತಾರೆ. ಯಾನ್ ಖಂಡಿತವಾದಲ್ಲ ಟಿಪ್ಸ್ ಕೊಡ್ಪೆ. ನಿಖುಲ್ ದಾದ ಪನ್ನಕ ಒಂಜಿ ಟಾಪಿಕ್ ಪತ್ತೊಂದು ಮನ್ಪುಲೆ ಜನಕ್ಲೆ ಸ್ಟೇಜ್ ಪೋದಾಕ ಏತ್ ಬೋರ್ಡ್ ಆತಿ ಕೊರು ಇತ್ತೆ ಇರ್ನ ಇದ್ರೊಡೆ ಯಾನ್ ಬಿರಿಯಾನಿ ಕಂತ ದಿಯೆ ಇರು ಪೂರ ತಿಂದ ಮುಖ ಸೆಟ್ಟು ಒಂತೆ ತಿನ್ಲೆ ಅಪ್ಪ ಕೂಡ ಬೋರ್ಡ್ ಪನ್ಪೆ ನಾನು ಅವೇನೇ ಕೋರೊಂದು ಬಲ್ಲೆ ನನದಾಗ್ಲ ಅಂತ ನಮ್ಮ ಯಾಪದ ನನ್ನ ಎಂಡ್ ಅಪ್ ಒಂಜೊಂಜೆ ತರಕುಲು ಬರಂದೆ ಉಪ್ಪು ಅಕ್ಲು ಬರ್ಪಿನಕ್ಲಿಗೆ ಅಲ್ಲ ಜನಕ್ಲಿಗೆ ಜಾಸ್ತಿ ಡ್ರ್ಯಾಗ್ ಅವರ ಬಲ್ಲಿ ಜನಕ್ಕಳು ಕುಡಲೆ ಪೋಡು ಒನ್ಸ್ ಮೋರ್ ಶಾರ್ಟ್ ಅಂಡ್ ಸ್ವೀಟ್ ಅಂಚ. ಸರಿ, ಚರಣ್ ರಾಜ್ ಕುಕ್ಕಾಜಿ ಹಾಯ್ ನಮಸ್ಕಾರ ಪಂದ್ರೆ ನೇರಲ ಯಕ್ಷಗಾನದ ಉದಯ ಮುಖ ಕಲೆ ಸಂತೋಷ್ ಭಂಡಾರಿ ಎರೆಗಂಡಲ ಒರಿಯಗ್ ಆವಡತ್ತ ಅಂದ್ರೆ ಇಂಚಿನಂದು ಗೊತ್ತಾಯ್ತು ಇಂಗೆ ಸಂತೋಷ್ ಭಂಡಾರಿ ಬಂದು ಎರೆಗಂಡಲ ಒರಿಯಗ್ ಆವಡತ್ತ ಬಂದಿರಿ. ಓಕೆ, ಧನಂಜಯ್ ಸಪಲಿಗ ನಮಸ್ತೆ ಬಂದಿದ್ದಾರೆ. ತಿಪ್ಪೇಶ್ ಅಮೀನ್ ಅದ್ಭುತ ಕಲಾವಿದರು ಶರಣ್ ಪಡೆದಿದ್ದಾರೆ. ಅಂಚನೆ ವಿನೋದ ಶ್ರೀನಿವಾಸ್ ಅದ್ಭುತ ಕಲಾವಿದರು ಶರಣ್ ಅದ್ಭುತ ಮಾತಲ್ಲ ಅದ್ಭುತನೇ ಶರಣ. ಓಕೆ, ತುಳು ಬಂದ ಕನ್ನಡ ಫಿಲ್ಮ್ ಬಂದ ಐತ ಬಗ್ಗೆ ಬಂದ ಕನ್ನಡ ಫಿಲ್ಮ್ ನಮ್ಮ ರೂಪೇಶ್ ಅಣ್ಣನ ನಿಶಬ್ದ ಟು ಒಂಜಿ ನಮ್ಮ ಪೆಟ್ರೋಲ್ ಅರ್ನ ಪುದರ್ವರು ಪೆಟ್ರೋಲ್ ಪ್ರಸನ್ನ ಅರ್ನ ಎದುರುಡು ಎಂಕೊಂಜಿ ಕ್ಯಾರೆಕ್ಟರ್ ಯಾನ್ ಅವ್ರನ್ನ ಪಿಕ್ಚರ್ ಹಿಡ್ತೀನಿ ಆತು ಕನ್ನಡದ ಫೇಮಸ್ ವಿಲನ್ ಅರ್ನಾಟು ರೂಪೇಶ್ ಅಣ್ಣ ಬಂದ್ರೆ ಇದಕ್ಕೆ ಮನ್ಪಲ್ಲಿಂದ ಯಾನ್ ಕುಡ್ಲದ ಒಂಜಿ ವಿಲನ್ ಕುಡ್ಲದಕುಲು ನಮ್ಮ ಕುಡ್ಲದ ಭಾಷೆನೆ ಕುಡ್ಲದಕುಲು ನಮ್ಮ ಕನ್ನಡ ಇಂಚ ಪಾತ್ಯರ್ವ ಚಲ್ಲಂದತ್ತು ನಮ್ಮ ಕುಡ್ಲದಕುಲು ಒಂಜಿ ಕನ್ನಡ ಪಾತ್ಯರ್ ಒಂಜಿ ಶೈಲಿ ಉಂಟು. ಆ ಶೈಲಿ ಯಾನರಿಗೆ ಆಂಟಿ ವಿಲನ್ ಎದುರು ಅವಂಜಿ ಐಡ್ದ ಪಕ್ಕ ನಮ್ಮ ಪೃಥ್ವಿ ಅಂಬಾರ್ನ DK ಬಾಸ್ ಹೋಟೆಲ್ ಅಂದ್ ಹೋಟೆಲ್ ಒಂಜಿ ಮನೆ ಆರ್ ಪನ್ನಾಗ ಏನ ಕ್ಯಾರೆಕ್ಟರ್ ನಮ್ಮ ಇಟ್ಟು ಶೋಭರಾಜ್ ಪವರ್ ಎಂಕ ಕ್ಯಾರೆಕ್ಟರ್ ಅಂದ್ಕೊರ್ನಿ ಬಟ್ ಆರ್ ಬಂದಿರಿ ಸರ್ ನೀ ಎಂಕ ಈರಿಂದ ಗೊತ್ತು ಜಾಂಡ್ ಒಂದಿತ್ತು ಏನ್ ಬೇತ ಕ್ಯಾರೆಕ್ಟರ್ ಗೊಚ್ಚಿ ಸರ್ ಎಂಕ ಸ್ಯಾಟಿಸ್ಫ್ಯಾಕ್ಷನ್ ಇರ್ ಹೋಟೆಲ್ ದಾಂಡಲ್ ಕೊರಿಯರತ್ತೆ ನಂಗೆ ಎಲ್ಲೇ ರೋಲ್ ಆಂಡಲ್ಲ ನಂಗೆ ಇರ್ ಕೊರ್ನೆಕ್ಕೆ ಜೀವ ಜಿಂಜಾನ ಬೇಲೆ ಏನ್ ಮಲ್ಪ ಸರ್ ಚಲೋ ಹಾಸ್ಪಿಟಲ್ ದ ಡಿಸ್ಚಾರ್ಜ್ ಆದ್ಬೋದು ಏನ್ ಮಲ್ತೀನಿ ಪ್ರಾಬ್ಲಮ್ ಆದ್. ಸರಿ, ಸಿಂಗರ್ ಪ್ರವೀಣ್ ಅಜಯ್ ಇಟ್ಲಾ ಪಣದಿದ್ದಾರೆ. ಹಾಯ್ ಶರಣ್ ಬ್ರೋ, ಹೀರೋ ಲೆಕ್ಕ ಆತರು ಉಮೇಶ್ ನನ್ನ ಒಂಜಿ ಡೈಲಾಗ್ ಬನ್ನಿ ಪ್ಲೀಸ್. ಅಬ್ಬ ಆಜಂತ ಬಿಲ್ಕುಲ್ ಅವನು ಅಪ್ಪೆ ಕಾಲಾಗ ಅವನು ಇನಿ ಬಂಡೆ ಎಲ್ಲ ಇಜ್ಜ ಡೈಲಾಗ್. ಓಕೆ, ಪುರುಷೋತ್ತಮ್ ಗೌಡ ಹಾಯ್ ಅನ್ನ ಪಣದಿದ್ದಾರೆ. ಮನೋಜ್ ಪೂಜಾರಿ ಹಾಯ್ ಪಣದಿದ್ದಾರೆ. ಇತ್ತೆ ಇರು ಮಿಮಿಕ್ರಿಂದ ಆಯ್ಕೆ ಎಂಚ ಬಂದ್ಪಾರ ಆರ್ಟಿಸ್ಟ್ ನಗ್ಲಿ ಇತ್ತ ಇಂಬೆನ ಕಾಪಿ ಮಾಡ್ಬೋದು ಎಂಚ ಸೆಲೆಕ್ಷನ್ ಮಾಡ್ಬೋದು ವರ್ಕ್ ಎಂಚ ಏನು ದುಂಬುದ ನಮ್ಮ ಫೇವ್ರೇಟ್ ಹೀರೋ ನಕಲು ಎನ್ನ ಲೆಜೆಂಡ್ ಆಕ್ಟರ್ ನಕಲು ಪ್ರಭಾಕರ್ ಅವಡು ಶಂಕರ್ ನಾಗ್ ಅವಡು ಅಕಲ್ನ ಒಂಚೆ ವಾಯ್ಸ್ ಮಾಡ್ಕೊಂಡು ಒಕ್ಕ ನಮ್ಮ ಮೆಜಾರಿಟಿ ಬಂದ ಒಂಜಿ ವಾಯ್ಸ್ ಚೇಂಜ್ ಆಕೊಂಡು ಆ ಶುರು ಏನ್ ಮಲ್ತೊಂದಿತ್ತಿನಪ್ಪ ಬಿಲ್ಕುಲ್ ಬರಂಜಿ ಮಾಸ್ಟರ್ನ ಬುಂಡ ಏನ್ ಏರ್ನಲ್ಲ ಮಲ್ತೊಂದಿಜ್ಜಾನ್ ಮಾಸ್ಟರ್ನ ಲೈಟೆಡ್ ಬೋಜಣ್ಣನ ವಾಯ್ಸ್ ಮಾಡ್ಕೊಂಡು ಆಯ್ತದ ಕಕ್ಲೇನಿತ್ತು ದಾಗಿಂಚ ಅವರ ಬಲ್ಲಿ ನಾವೇ ಬಂಡೈತೆ ಎನ್ನ ಒಂದು ಆಡಿಯೋ ರೂಮ್ ಎನ್ನ ಮೇಸ್ತ್ರಿ ಕಟ್ಟದಿನ ಟಾಯ್ಲೆಟ್ ಆಲ್ಬೋದು ಎಲ್ಲರೂ ನಮಸ್ಕಾರ ಚೆನ್ನಾಗಿದ್ದೀರಾ ಖಾಲಿ ಆತಿ ಅರ್ಲ ವಯಸ್ಸಿಟ್ಟು ಬೆದ್ದಾಲ ಬರಪೂಚಿ ಬೇತ ಬಣ್ಣ ನಾಚಿಗೆಟ್ಟು ಕುಡ ಬರ್ತಂದು ಛೇ ಆಯ್ಜ ಕುಡರ ಪೋಪಿನ್ ಇಲ್ಲಡೆನ್ನೋಡ ಆಗಿ ನೆತ್ತಿ ಕಂಡೆ ಯಾನ್ ಪೋದು ಕಲ್ತು ಬರ್ಪಿನ್ ಈ ರೀತಿ ಎಕಾರಿಂಚ ಟಾಯ್ಲೆಟ್ ಎಲ್ಲದಕ್ಕೂ ಟಾಯ್ಲೆಟ್ ಸ್ಟಾರ್ ಅಕಲ್ ಎತ್ತಿರಡಲ್ಲ ಬೇಜಾರಿಜಿ ಸ್ವಾಮಿ ನಮ್ಮ ತಮಿಳ್ ಸ್ಟಾರ್ ಧನುಷ್ ಬಂತೀರ ಕೊಲವೇರಿ ಡೀಪ್ ಅನ್ನಗ ಏನ್ ಸಿಂಗರ್ ಅತ್ತಿ ಏನ್ ಟಾಯ್ಲೆಟ್ ಸಿಂಗರ್ ಆತ್ಮಲ್ಲ ಸೂಪರ್ ಸ್ಟಾರ್ ಬಂತೇರಿಗೆ ಬಕ್ ಏನ್ ವಾ ಲೆಕ್ಕ ಖಂಡಿತವಲ್ಲ ನಮ್ಮ ಒಲ್ಪ ಬತ್ತವೇನು ಮದಪರಲ್ಲ ಖಂಡಿತ ನಮ್ಮ ತನ ನಮ್ಮ ಏಪಲ ಬುರ್ದು ಸೊ ಇತ್ತೆ ಸುಮಂತ್ ಸುವರ್ಣ ಬಿರುವಾಸ್ ಬಂದ್ರೆ ಶಂಕರ್ ನಾಗ್ ಸರ್ ನಾವು ಮಿಮಿಕ್ರಿ ಮಾಡ್ತೀವಿ ಸೊ ನೋಡು ಅವೇ ಡೈಲಾಗ್ ಪನ್ಪೇನ್ ಮುಂಗ ಬೇತೆ ಎಂಕ್ ಪನ್ನಗ ಟಾಪಿಕ್ ಎಲ್ಲರೂ ನಮಸ್ಕಾರ ಚೆನ್ನಾಗಿದ್ದೀರಾ ಮನ್ಸನ್ಗೆ ನೋಡಿ ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಳ್ಕೊಂದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ ಸರ್ ಅಂತದ್ರಲ್ಲ ಇರೋದಿಯಾ ಎದಲ್ ಯಾಟಂತ ಇದೆಯಲ್ಲ ಅದ ಕೈ ಹಾಕೊಂಡು ಪರಪ್ಪರ ಅಂತ ಕೇರ್ಕೊಂಡ್ರು ನೀವು ಸಿಗೋದಿಲ್ಲ ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಸೂಪರ್. ಸೊ ನೆಕ್ಸ್ಟ್ ನಮ್ಮತ್ತಿಗೆ ಪ್ರದೀಪ್ ಶೆಟ್ಟಿ ನವೀನ್ ಡಿ ಪಡೀಲ್ ನ ಮಿಮಿಕ್ರಿ ಮಾಡ್ತಲೇ ಸರ್. ಅಬ್ಬಾ ಪರ್ವತಾನೆ ಅರ್ನ ವಾಯ್ಸ್ ಆಪುಂಡು ಯಾಪ ಬನ್ನಾಗ ಯಾನ್ ಮಸ್ತ್ ಸರಿ ಟ್ರೈ ಬಂದೆ ನವೀನ್ ಅಣ್ಣ ಇಂಚ ವಾಯ್ಸ್ ಎಂಕ್ ದಾಯಗ ಆಪುಜಿನ್ ಎಂಕ್ ಶೀತಾ ಅವಡು ಶೀತಾನ ಮುಂಕ್ ಕ್ಲಿಯರ್ ಆಪುಂಡತ್ತೆ ಅಪ್ಪ ಗಣ್ಣಗ ಆ ಭೂಬಣ್ಣನ ಕ್ಯಾರೆಕ್ಟರ್ ದ ಮನ್ಪಂತೆ. ಓಕೆ, ಸೊ ಅರವಿಂದ್ ನಾಲ್ ಡಿಸೋಜ ಬಂದ ಅಣ್ಣ ಒಂಜಿ ಡೈಲಾಗ್ ಫ್ರಮ್ ಅರವಿಂದ್ ಬೌಲರ್ ಪ್ಲೀಸ್ ಪಲ್ಲೆ. ಅಯ್ಯೋ ದೇವಾ ಅರ್ನ ಉಂಡ ಬೇತ ಬರ್ಪುಜಿ ಒಂಜಿ ವಾ ಮಿಮಿಕ್ರಿ ಆರ್ಟಿಸ್ಟ್ ನಕ್ಲೆಗ್ಲ ಚಾಲೆಂಜ್ ಮಾಡುವ ಸರ್
ಅರವಿಂದ್ ಅಣ್ಣನು ಬೆಲ್ಕಲ್ ಆಪುಜಿ ಆತ ಶಾರ್ಪ್ ವಾಯ್ಸ್ ಸರ್ ಗೊತ್ತಂడి ಪನ್ನಗ ನಂಗೆ ಅವು ತುಳುನಾಡಿಗೆ ಮುತ್ತುಲ್ ಸರ್ ಅಕುಲು ನಮ್ಮ ಕಾಪಿಕಾಡ್ ಮಾಸ್ಟರ್ ಅವಾರ್ಡು ಓಜಣ್ಣೆ ಅವಾರ್ಡು ನವೀನ್ ಅಣ್ಣೆ ಅವಾರ್ಡು ಅತ್ತಂಡ ಅರವಿಂದ್ ಅಣ್ಣೆ ಅವಾರ್ಡು ಮೊಕುಲು ಇತ್ತಿನೆಟ್ಟಾದ್ರೆ ನಮ್ಮ ಇನಿ ಅಕಲ್ನ ಪೀರಿಯಡ್ ಒಂಜಿ ಪೋಂದಿಲ್ಲ ಓಕೆ ಕಾರ್ಯಕ್ರಮನ ಸ್ಮಿತೇಶ್ ಬಾರಿಯ ಕಾರ್ಯಕ್ರಮದೊಂದಿಲೇರೆ ಕೀರ್ತನ್ ಅಂಚಂದೊಂದಿಲೇರೆ ಅಂಚನೆ ಓನಿಲ್ ಡಿಸೋಜ ಕಾರ್ಯಕ್ರಮದೊಂದಿಲೇರೆ ನಮಸ್ಕಾರ ಸರ್ ಅವೇ ಪ್ರಕಾರ ಡೋಲ್ವಿನ್ ಕೊಲಲಗಿರಿ ಕಾರ್ಯಕ್ರಮದೊಂದಿಲೇರೆ ಮ್ಯೂಸಿಕ್ ಅಂದೆ ಡಿಕೆ ವಾಸುದೇವ್ ಬಹುಶಃ ಆರೆ ಸಂಗೀತ ನಿರ್ದೇಶನ ಸುಮಂತ್ ಸುವರ್ಣ ಬೀರ್ವಾಸ್ ತುಳುನಾಡು ಹಾಯ್ ಶರಣಣ್ಣ ಹಾಯ್ ಶಂಕರ್ ಸರ್ನ ಡೈಲಾಗ್ ಪಂಡಿರಿಕ್ತ ಸೂಪರ್ ಮಂಡಿರವೇನೆ ಸೊ ರಂಜು ತುಳುರಂಗ ಪ್ರಮಿ ಭೋಜರಾಜ್ ಸರ್ನ ವಾಯ್ಸ್ ಮಲ್ ಪ್ಲೇ ಬಂದಿಲೇರೆ ಮನ್ಪಲ್ಯ ಓ ದೇವ ಆ ನಾರ್ಮಲ್ ಮಾತೇನು ಸಿಕೆ ಎಟ್ಟಡಪ್ಪ ಪಾರ್ಶ್ವಕೃತ ಪ್ರೋಗ್ರಾಮ್ ರಂಜು ಕೆಡ್ಯಾ ಬಂಗಾರ ಬಾಲೆ ರಂಜು ಪೂರ ರೋಜು ಕಲಾವಿದರು ರೋಜು ಪುದರ್ ಪಾತ್ರ ಬಾರಿ ಖುಷಿಯಾಡಪ್ಪ ಓಕೆ ಸೂಪರ್ ಅರ್ವಿನ್ ನೋಯಲ್ ಡಿಸೋಜಾ ಥ್ಯಾಂಕ್ಸ್ ಸ್ಥಾನ ಬಂದಿಲೇರೆ ಅದೇ ರೀತಿ ಪ್ರದೀಪ್ ಶೆಟ್ಟಿ ಸುದೀಪ್ ನ ವಾಯ್ಸ್ ಮಲ್ಪಲ್ಯ ಸುದೀಪ್ನ ಬಂಗೊಂಡು ಸರ್ ಎಂಕ ಐತ ಬಡ್ತನ ಒಂದು ಇತ್ತನ ಮೈಕ್ ಇತ್ತನ ಖಂಡಿತ ಓಕೆ ಇನಿ ಒಂಜಿ ಆನ್ ಸಾರಿ ಪನ್ಪದೆ ಯಾಪಂಡ ಆರೆಲ್ಲೆಪ್ಪನ ಹ್ಯಾನ್ ಮೈಕ್ ಮೇನ್ ಅಕ್ಲಿಗೆ ಒಂದು ಆಪನು ಸೊ ಅಂಚಾದಾರ್ ಕೆಲವು ಮನ್ಪರ ಒಂದು ಡೋಲಿನ್ ಕೊಲಗಿರಿ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ನ ಪ್ಲೀಸ್ ಪುಡರಪ್ಪ ನೋಡು ಒಂದು ಬಂದಿಲ್ಲ ಡೋಲಿನ್ ಕೊಲಗಿರಿ ಅರ್ನ ಪದ್ಯನೆ ಮನ್ಕ ಓಕೆ ಒಂಜಿ ಸಾಂಗ್ ಎಂತ ಏನ್ ಪನ್ಪರಿತೆ ಪದ್ಯನೆ ಮನ್ಕರ್ನ ಒಂಜಿ ಲೈನ್ ಬಟ್ ಇಂಕ ಸಾಹಿತ್ಯ ಮದತ್ ಬಾರ ಚಾನ್ಸ್ ಉಂಡು ದಯಮಲ್ತ ಮಾ ಪನ್ಪಲಿ ಆ ರಾತ್ ಮಲ್ಲ ಬುಳ್ಳಿ ಪಂತಿನ ಪದ್ಯವು ಸತ್ಯದ ತುಡರಿಗೆ ತುಳುನಾಡಿ ಬುಲ್ಪಾತಂಡು ಭಕ್ತಿದ ಬಾವಗು ಜನಮಾನಿ ಸಾಲುಂತುಂಡು ಭಕ್ತಿದ ಪೂಜೆಗೆ ಅಂಚ ಬರ್ತೀನಿ ಹಾಗೆ ಕಿರಣ್ ಎನ್ ರೈ ನಮಸ್ತೆ ರೆಡ್ ಕಲಾವಿದರಿಲ್ಲ ಪನೊಂದಿಲೇರೆ ಕಿರಣ್ ಎನ್ ರೈ ಪುತ್ತಿಗೆ ಮೇರ್ಲಾದ ಒಂಜಿ ಟೈಮ್ ಕಲಾವಿದ ಪೋತೇರೆ ಸೊ ಸುಜಿತ್ ಕುಮಾರ್ ದೇವಡಿಗ ಹುಚ್ಚ ವೆಂಕಟ್ ನ ವಾಯ್ಸ್ ಪನ್ನೆ ಪಂಡ ನನ್ ಮಗನ್ ಎಷ್ಟು ಹೇಳ್ಬೇಕು ಅರ್ಥ ಆಗ್ತಲ್ವಾ ಯಾವ ನಾನು ಓಕೆ ಕೆಂಡ್ರತ ಸುಜಿತ್ ನಿರ್ಣಯ ಒಟ್ಟಿಗೆ ರೆಡ್ಲ ಸೊ ಜರ್ನಿ ಸ್ಟಾರ್ಟಿಂಗ್ ಝೀರೋ ಸ್ಟಾರ್ಟ್ ಆಯ್ನ ಬಹುಶಃ ಭರತ್ ಕರ್ಕೇರ ಮೇರ್ನೊಟ್ಟಿಗೆ ಜರ್ನಿ ಉಮೇಶ್ ಮಿಜರ್ನೊಟ್ಟಿಗೆ ಕಂಟಿನ್ಯೂ ಆಂಡ್ ಸಿನಿಮಾಲ್ ಆಂಡ್ ಮಿಮಿಕ್ರಿ ಆಂಡ್ ಸಾಂಗ್ಸ್ ಆಂಡ್ ಆ ಒಂದೇ ಉಂಟು ನಿರಂತರವಾದ ಈತ ಕೊಟ್ಟುಡು ಮನಸ್ಸಿಗೆ ಒಂದು ತೃಪ್ತಿಯಿಂದ ಕೊರ್ನಿಯಪ್ಪ ಶರಣರೇ ಲೈಫ್ ಈ ದಿನ ಎನ್ನ ಲೈಫ್ ಮರಪ್ಪರಜ್ಜಿ ಅಂಚಿನ ದಿನ ಪಿಲಿಬೈಲ್ದ ರಿಲೀಸ್ ದಾನಿ ಓಕೆ ಪಿಲಿಬೈಲ್ದ ರಿಲೀಸ್ ದಾನಿ ದಾನೆ ದಾದ ಫೀಲ್ ಆಗ್ತದೆ ದಾದ ಫೀಲ್ ಯಾನ್ ಸತ್ಯ ವಿಚಾರನ ಪನ್ಪೇನಿ ಯಾನ್ಲ ಎನ್ನ ಮಿಸ್ಸಸ್ಲ ನಾಟಕದವರ ಒಂದು ಫಿಲ್ಮ್ ತೋರ ಪೋತೀನಿ ಸಿಟಿ ಸೆಂಟರ್ ಎಂಕ್ ಪನ್ನ ಪ್ರಮೋಷನ್ ಪನ್ನ ಆರ್ಟಿಸ್ಟ್ ನಾಕ್ಲೆ ಕೊಂಜಿ ಉಂದುಂಡತೆ ನಮ್ಮ ಐಕ ಪೋದಿಜಾನ್ ಪೋದು ಜೊತವಾರ ಅದಂಜ ಮಿಜಾರ್ ಎಂಕ್ ಫೋನ್ ಮಂತ್ ಬಂದಿತ್ತೇರಿ ಎನ್ ಡಬ್ಬಿಂಗ್ ಈ ಪಕ್ಕ ಈ ಸರ್ತಿ ಮಾಸ್ ಮೇವಂಡೆ ನಮ್ಮ ನಡು ಬರ್ಪಿನ ಕಲ್ನ ಏತ ನಮ್ಮ ಆಯ್ತ ಆತ ಒಂದು ಇತ್ತಜಿ ಅನ್ಪಾಯ ಪೋತನಗ ಎನ್ನ ಸೀನ್ ಅನಗ ಪೂರ ಬೂರ್ ತಿಳಿಪಿರ್ ಓರಿ ನಿಲ್ಕೊಂದಿಲ್ಲ ಇಂಚ ಗಲ್ಗೆಲ್ಗೆ ಇಂಚ ತೊಂದಲ್ಲಿ ಬರಿಟ್ಟು ಕುಡರ್ ಬನದಲ್ಲಿ ಇಂಚ ಕುಟ್ಟುದು ಏನಲ್ಲ ಆಕರ ಜನ ಮಿನಿಮಲ್ದೇರ ಅಂದ ಎಂಕ ನೆತ್ತನೆ ಅಕುಲ ಒಂದು ಅನ್ಪನ್ ಗೊತ್ತಜ್ಜಿ ಬಿದ ನಾವು ಸೆಲ್ಫಿ ಬರೋದಿತ್ತೇರಿ ಸರ್ ಏರು ಕ್ಯಾಂಡಿ ಕ್ರಶ್ ಅಂದೆ ಕ್ಯಾಂಡಿ ಕ್ರಶ್ ಟಾಯ್ಲೆಟ್ ಬನ ಸರ್ ಒಂಜಿ ಸೆಲ್ಫಿ ತಿಪ್ಪಕ ನನ್ನ ಮುಂತಿದಿನ ಜಾಗ ಸರಿ ಇಜ್ಜಾತೆ ಪಿದೆ ಪೋಯ ಕ್ಯಾಂಡಿ ಅಂಚ ಅವು ಆನೆ ಹೆಂಗ್ ಖುಷಿ ಕೊಡ್ತೀನಿ ಎನ್ನ ಬುಡದಿಲ್ಲ ಬಂಡಾಲ ಈರೇನ ಜನಕ್ಕಳು ಈತ್ ರೀಚ್ ಅಪಾರನ್ನು ಕಂಡಿದೆ ಆಯ್ತು ನಿಜವಾದ ಕ್ರೆಡಿಟ್ ಪೋಡು ಯಾನ್ ನನ್ನ ಏತ್ ಸಿನಿಮಾದ ಅಭಿನಯ ಪಂಡಲ್ಲ ಯಾನ್ ಮದಪರಜಿ ಕೀತು ಫುಟಾಡೋನ್ ಉಮೇಶ್ ಮಿಜಾರನ್ ಸೂರಜ್ ಶೆಟ್ಟಿ ಓಕೆ ಯಾನ್ ಕಾರ್ಯಕ್ರಮದ ಮಿಡ್ಲಡ್ ಒಂಜಿ ಕುಸಾಲ ಮಂತೆ ದಾಪನ ಮಿಸ್ಸಸ್ ನಿಸರ್ ನಿಜವಾದ ಕುಸಾಲಗ ಬರದ ಒಂಜಿ ವಿಡಿಯೋ ಕ್ಲಿಪ್ ಕುಸಾಲಗ ಅಲ್ಲ ತುಪಲ್ ಕುಸಾಲಗ ಲೈಫ್ ಪುಡು ಅರ್ನ ಸಪೋರ್ಟ್ ನಮ್ಮಲ್ಲುಂಡು ಖಂಡಿತ ಕಲಾವಿದ ಖಂಡಿತ ಅರ್ನ ಬಗ್ಗೆ ರಟ್ಟಿ ಪಾತ್ರ ಪಲ್ಲೆ ಮಂದ ಯಾನ್ ಡ್ರಾಮಾ ನನಗೆ ಯಾನ್ ಲೇಡಿ ಮಲ್ತಂದೆ ಆಕ್ಟರ್ ಪನ್ನ ಲೇಡಿ ಅನ್ನಡ್ ದಾಪೋಚ್ ಚೋಟು ಆತೆ ಪನ್ನಡಾತೆ ನಾಟಕ ಬರೆಯರು ಯಾನ್ ಮೇನ್ ಕಾಮಿಡಿ ಲೇಡಿ ಯಾನ್ಲ ಲಕ್ಷ್ಮೀಶಲ ಎದುರು ಎಂಕ್ ಸೀರೆ ತುತ್ತಾರೆ ಈ ಪಂಡ ನಂಗೆ ಹೆಂಗ ಮುಂಡು ತುತ್ತಾರನೆ ಗೊತ್ತಿದ್ದ ನಾನು ಇನ್ನು ಮುಟ್ಟಲ್ಲ ಮುಂಡು ತುತ್ತಿದ್ದೀನಿ ಅತ್ತ ಮುಂಡು ತುತ್ತಾರನೆ ಗೊತ್ತಿದ್ದ ನನ್ನ ಸೀರೆ ಅಂಚೆ ತುತ್ತನು ಪಂಡ ಒಳ್ಳೆ ಪಂಡ ನೆಕ್ಕೆ ನಾಟಕ ಬರಲ್ಲ ಆ ನಾಟಕದ ಗಂಧಗಾಲಿ ಇಜ್ಜಾನಿ ನಾಲ್ ದಾಯಿಗು ಎಂಕ್ ಸೀರೆ ತುತ್ತಾರುಂಟು ಇಂಚ ಪಂಡ ಅವೊಂಥರ ಹೈಕೋರ್ಟ್ ಅದೇ ಮದ್ವೆನ ಟೈಮ್ ಉಂಡು ಫಸ್ಟ್ಗೆ ಬಲೆ ಪುಟ್ಟ ಪಂಡದ ರಂದದು ಕೊನೆ ಸೀರೆ ತುತ್ತಾರ ನಾಂದತ ಪೂರ ಮಂತಲ್ಲ ಎನ್ನ ಭಯಂಕರ ಆತೆ ಪನೊಟ್ಟ ಕ್ಲಿಕ್ ರೋಲ್ ಎನ್ನ ಭಯಂಕರ ಕ್ಲಿಕ್ ಅನ್ ಅಲ್ಲ ನಾಟಕ ಎಂಟ್ರಿ ಅಲ್ಲ ಸಪೋರ್ಟ್ ಅದು ಯಾನ್ ವಾಡ್ ರಾಮ ಪೊನಕಲ ಇಂಕ ಡ್ರೆಸ್ ಒಂದು ಮನ್ಪುನವಾಡು ಅತನ ಕಾಸ್ಟ್ಯೂಮ್ ಸೆಟ್ ಮನ್ಪುನವಾಡು ಅಲ್ಲ
ಓಕೆ ಕ್ಯಾಶೋ ಫೆರ್ನಾಂಡಿಸ್ ಬಂದಿದ್ದಾರೆ ಸೂಪರ್ ವಾಯ್ಸ್ ಉಚ್ಚ ವೆಂಕಟ್ನ ಐ ಆಮ್ ಫ್ರಮ್ ಅಬುದಾಬಿ ನಿಕ್ಲೆನ ಪ್ರೋಗ್ರಾಮ್ ಸೂಪರ್ ಬಾಗುಂಡು ಬಂದಿದ್ದಾರೆ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಸಪೋರ್ಟ್ ಇಂಚನೆ ಪಡೆ ಇಂಚನೆ ಕೊಡ್ಲೆ ಸಿಕೆಗೆ ಎಡ್ಡೆ ಕಲಾವಿದರೆಲ್ಲ ಇರ್ತದೆ ನಡುಟೆ ಒಂಜಿ ಪನ್ಪೆ ಏತೋ ತೆರೆ ಇಂದಿನ ಕಲಾವಿದರಲ್ಲಿ ಅಕ್ಲೆಗಳ ಒಂಜಿ ವೇದಿಕೆ ತಿಕ್ಕದಿ ಎಂಕೊಲ್ಲ ಜನಕಲ್ ಎದುರು ಬರ್ಪ ಪನ್ಪನ ಆಸೆನ ನಿರಾಸೆ ಮನ್ಪಂದೆ ಅಕ್ಲೆ ನಿಜವಾದ ಸ್ಟೇಜ್ ಕೊರೊಂದಲ್ಲೇ ಹಿರೇಗ ಸುರು ಆಡ್ಸಪ್ಪ ಧನ್ಯವಾದ ಕಿರಣ್ ರೈ ಕುತ್ತಿಗೆ ಮಂಜುರೈ ಮೂಳೂರು ಮೇರಿನ ಫ್ರಿಡ್ಜ್ ದೀತಿನ ಬಂಗುಡೆ ಡೈಲಾಗ್ ಪನ್ನಲಿಯಾ ಅವು ಆರೇ ಪನೋಡು ಆರೆ ನೋಡು ಅವು ಆರೇ ಪನೋಡು ಅರ್ನ ಫೇಮಸ್ ಡೈಲಾಗ್ ಓಕೆ ಸಿಎಂ ವಾಯ್ಸ್ ದೆಪ್ಪುಲಿ ಅನ್ನ ನಮ್ಮ ಇತ್ತದ ನಮಸ್ಕಾರ ಎಲ್ಲರೂ ಚೆನ್ನಾಗಿದ್ದೀರಾ ನೋಡಿ ಕೊರೋನಾ ಬಂದಿದೆ ನಮ್ಮೆಲ್ಲ ಜಾಗೃತೆಯನ್ನು ನಾವು ಮಾಡಬೇಕು ಸೋಷಿಯಲ್ ಡಿಸ್ಟೆನ್ಸ್ ಅನ್ನು ಮೇಂಟೈನ್ ಮಾಡಬೇಕು ನಾಳೆ ಆದಿತ್ಯವಾರ ಲಾಕ್ ಡೌನ್ ಮುಂದುವರೆದಿದೆ ಇದೆ ಯಾರು ಹೊರಗೆ ಬೇಡಬೇಡಿ ಜಾಗ್ರತೆ ಇರಲಿ ನಿಮ್ಮ ಯಡಿಯೂರಪ್ಪ ನಮಸ್ಕಾರ ಓಕೆ ಶರಣ್ ಕೈಕಂಬ ದಾದೀರ್ ಪಾತೆರ್ನ ಪೋಡಿಗೆ ಹಾಪನ್ ಕೊಡದಾದ ರಟ್ಟ ಅವರನ್ನು ಪೋಡಿಗೆ ಹಾಪನ್ ಮಾರ ಮೇಯ್ ಪೂರ ಪೀಂಟ್ ಅದು ಶರಣ್ ಕೈ ಕಂಬ ಪನ್ಪಾರ್ ಐಕ ತಕ್ಕ ತೋಜಾರ್ಲ ತೋಜ ಒಂದುಲ್ಲಾರು ಪನ್ಲೆ ಓಕೆ ತಲೆಜಿ ಕೀರಿ ಕುಸಿಟ್ಟುಲ್ಲಾರು ಎಂಕ್ ಬೇಗಾರ ಒಂದುಂಡು ಮೂರು ಇಡೀ ಕಾರಣಗ ತುಳು ರಂಗಭೂಮಿನ ಕೂಡ ತುಳುನಾಡು ಒಂಜಿ ಕಲಾವಿದರ್ನ ಲೀಸ್ಟ್ ಬರ್ನಾಗ ಶರಣ್ ಕೈಕಮ್ಮನ ಪುದರ ಡೆಫಿನೆಟ್ಲಿ ಅದು ಬರ್ಕೊಂಡು ಯಾಕಂದ್ರೆ ಆ ಸಾಧನೆ ಮಲ್ದಾರಿ ರಂಗಭೂಮಿನ ಅದು ಪಡೆ ಸಿನಿಮಾನ ಅದು ಪಡೆ ಮಾತ ಕ್ಷೇತ್ರಲ್ಲ ಇರು ತೋಜಿದೆ ಇರು ಚಾದ ಈ ಪೊರ್ತುಡು ಶರಣ್ ಕೈಕಮ್ಮಗ ಟ್ಯಾಂಕ್ಸ್ ಇಂದ ಪನೋಡು ನಿತ್ತನ ಏರಿಗೆ ಬಂದ್ರೆ ಇಷ್ಟ ಮಾಡ್ತಾರೆ ಎಂಗ್ ಥ್ಯಾಂಕ್ಸ್ ಮಸ್ತ್ ಜನಕ್ಕೆ ಪನೋಡು ಸರ್ ಸುರು ಯಾನ್ ಥ್ಯಾಂಕ್ಸ್ ಪನೋಡು ಎನ್ನಮ್ಮ ಬೊಕ್ಕ ಯಾನ್ ಎನ್ನ ನಿಜವಾದ ಯಾನ್ ಕಲಾಜೀವನೋಡು ಯಾನ್ ಈತ್ ಬರೋಡು ನನ್ನ ಶರಣ್ ಈ ಮಟ್ಟ ಉಂಟು ಎನ್ನ ಸ್ವಂತ ಪಲ್ಲಿ ಧನ್ಯ ಅರೆಗೆ ಪನೋಡು ಯಾನ್ ಈತ್ ಮನೋಡು ಐಡ್ದಕ್ಕ ಪೂರ ಎಂಕ್ ನಿರ್ದೇಶನ ಮಂದಿನಕ್ಲಿ ಈತೆ ಇಜ್ಜೇರಾರ್ನ ಮೊಟ್ಟುಗು ಅಚ್ಯುತ ಕಲ್ಲಪ್ಪ ಗೌಡು BS ಕರಿಕೆರೆ ಅವಾರ್ಡು ದುಂಬುದಕ್ಲೇನ್ ಯಾಪಲ್ಲ ನಮ್ಮ ಕೈ ಪತ್ತದ ದೆರ್ತ ದಿನಕ್ಲಿ ನಮ್ಮ ಯಾಪಲ್ಲ ಮಂದ ಪರಿಚಯ ಸರ್ ನಮ್ಮ ಈತ ಆ ತಂಡ ಇಜ್ಜಿಂದ ಅಂಡಲ್ಲ ನಮ್ಮ ಅಕ್ಲೇನು ಯಾಪಲ್ಲ ಸ್ಮರಣೆ ಮಲ್ತಂದೆಪ್ಪು ಅಂಚೆ ಎಂಕ ಪೂರ ಎನ್ನ ಎದುರು ಪಿರೋ ಇತ್ತಿನಕ್ಲ ಪೂರ ನೆನಪುಗ್ ಬರಂದ್ ಅನ್ನ ಪೂರ ರೆಗ್ಲ ಚಿರಡಣಿ ಅದು ಎಡ್ಡೆ ವಿಷಯ ದಯಪಣ್ಣ ತುಲೆ ಕಡತಿ ಪಾಂಪು ಏರಿ ಲೆಂಚಿ ಉಂಡಿ ಬಟ್ಟಲ್ ನೀನು ಮೂಜನ ಅರಮನೆಯ ಮರಪರಲ್ಲಿ ಇರ್ನ ಪಾತ್ರೆ ಡೆಂಕ್ ಪ್ರತಿಯೊಂದು ಅವನೇ ಗಮನಿಸಿದೆ ದಯಪಂಡ ಇರು ಬೋವಿಲ್ನ ದೆಂಗ ದೀಪ ಇರು ಬತ್ತಿನ ಸಾದ್ ನೀರು ಧೈರ್ಯ ಐತ ಆತ ಅಭಿಮಾನ ಉಂಡು ಐತ ಅರ್ಥ ಸೊ ಈತ್ ನೆಟ ಈ ಒಂಜಿ ಗಂಟೆದ ಹೊರತು ಒಂಜಾತಿ ಇರ್ನ ಜೀವನದ ಬಗ್ಗೆ ಪಾತಿಯರ ಶರಣ್ರೆ ಒಂತ ಎಂಕುಲು ಕುಸಲ್ ಗೊಬ್ಬಿ ಐಕೆ ಬೇಜಾರು ಖಂಡಿತ ಜಪ್ಪಾರ ಒಂತೆ ಜನಕ್ಲೆ ನಮ್ಮ ಇರ್ನ ಅಭಿಮಾನಿನಕ್ಲು ಬಂದಾಗ ತಿಳಿಪೇರನೆ ನಿರೀಕ್ಷೆ ಬೋಳದ ಒಟ್ಟು ಮಂತದ ಬಂಗ ಅವತ್ತದು ಪೆಜಿದಿ ಪೂಜಿದಿ ಗಂತಿ ಎದುರು ಗಂತಿದೀಯ ಕೊಡದಿ ಪರ ಕೋಡಿಗೆ ನಿಜ ಸೊ ಈತ್ನೇಟ ಇಂಕಲ ಕಾರ್ಯಕ್ರಮ ಬರ್ತದೆ ಇಂಕಲ ಎಲ್ಲಿಯ ಕಾರ್ಯಕ್ರಮ ಇಂಕ ಲೆಪ್ಪನಾಗಿ ರಾಪುಜಿ ಮಂಡಿಜಾರ ಮಲ್ಲ ಮನಸ್ಸು ಇದು ಬರ್ಪೆ ಅಂದ ಮಂಡರ ಶರಣರೆ ಐಕೆ ಅನ್ನೆನ ತೂಪಿನ ವ್ಯೂವರ್ಸ್ನ ಪರವಾದ ಅಂಚನೆ ಇಂಕಲ ಈ ಅನಿಸಿಕೆ ವಿತ್ ಸಿಕೆ ತಂಡದ ಪರವಾದಿರೆಗೆ ನಾನು ದಿಂಜಿ ಹೃದಯದ ಸೊಲ್ಮೇನು ಹಿರೇಗ್ಲ ಬೊಕ್ಕ ಮುಲ್ತ ತಾಂತ್ರಿಕ ವರ್ಗದಕ್ಲು ಪೂರೇರೆಗ್ಲ ಎನ್ನಂಚಿನ ಒಂದು ಎಲ್ಲಿಯ ಕಲಾವಿದನ್ ಲೆಪ್ಪಡಾದ ಜನಕಲ್ ನೊಟ್ಟುಗು ಆಕ ಮೋಕೆನ್ ಪಟ್ಟೊಂಡ್ರೆ ಶೇರ್ ಮಲ್ಪರ ಒಂದು ಅವಕಾಶ ಬಂತು ಕೊರಿಯರ್ ಸಿಕೆ ಬೊಕ್ಕಾರನ ಪೂರ ಇಡೀ ಎಂಟೈರ್ ಟೀಮ್ ಎನ್ನ ಪರವಾದ ಸೊಲ್ಮೇನು ಓಕೆ ಅಂಚನೆ ಶರಣರಿಗೆ ಧನ್ಯವಾದ ಬೊಕರಪ್ಪ ನಂದು ಇನಿ ಏರು ಮಾತ ಕಾರ್ಯಕ್ರಮ ಏರು ಮಾತ ಕಮೆಂಟ್ಸ್ ಮಂತಾರೆ ಏರು ಮಾತ ಶೇರ್ ಮಂತಾರೆ ನಿಕ್ಲೆಗೆ ಮಾತಿರಕ್ಲ ಯಾನ್ ಶರಣ ಮೇರ್ನ ಪರವಾದ ನಿಕ್ಲೆಗೆ ಧನ್ಯವಾದ ಪನಂದುಲೆ ಅವಿ ರೀತಿ ಕಾರ್ಯಕ್ರಮ ಒಂದು ಪ್ಲೇ ಸಪೋರ್ಟ್ ಮನ್ ಪ್ಲೇ ಪನಂದು ಕೊರೋನಾ ಟೈಮ್ ಏರ್ಲ ಬೇಜಾಡು ಕುಲ್ಲೊಚ್ಚಿ ಪಾಸಿಟಿವ್ ಆದ ಪ್ಲೇ ಒಂಜಿ ಕೊರೋನಾ ಬಗ್ಗೆ ತರ ಪಂಚಾರಿ ಯಾನ್ ರೈಲ್ ದ ಬಾಕಿಲ್ದ ಮುದ್ದೆಲ್ಡು ಕುಲ್ಲ ಕಾತನಿಗೆ ಕೊರಲ್ದ ನಾನು ಆಗಲಿಗೆ ಎಂಜಿನ ಅನ್ಪಿನಿ ಓಕೆ ಸೊ ಕಾರ್ಯಕ್ರಮ ಮುಗಿಪು ಖಂಡಿತವಾದ ಸ್ಟೋರಿ ಕನ್ನಡ ಒಂಜಿ ಸ್ಟೋರಿ ಒಂಜಿ ಪಂಡ್ರೆತ್ತನೆ ಯಾನ್ ಇರಡ ಪಂಡ್ರೆ ಮದತ್ತೆ ಕಲಾವಿದನ ಬೇನೆ ಇದೇದಕ್ಲೆ ಖಂಡಿತವಾದಲು ಗೊತ್ತಾಪುಚ್ಚಿ ಆಯ್ ಉಲ್ಲಾಡ್ ಪ್ರತಿಯೊಂಜಿ ಕಲಾ ಅವು ಶಾಪನ ಅತ್ತ ದೇವರನ ಆಶೀರ್ವಾದ ನಂದು ಗೊತ್ತಜ್ಜಿ ಎನ್ನ ಅಮ್ಮ ತೀರ್ನ ದಿನ ತಾನಿ ಎಂಗ ನಾಟಕ ಆನಿ ಅನ್ ಕಾಮಿಡಿ ಆಕ್ಟರ್ ಒಂಜನ್ ರಾವಣೆಗೆ ಅನ್ ಸಲ್ಮಾನ್ ಪೋಡು ಎನ್ನ ಅಮ್ಮನ ಮರಣ ಪತ್ತಾದ ಪೋದು ಪೊರ್ಲೂಡ್ ನಾಟಕ ಮಂತ್ರ ಐತೆ ಕೊಡ್ತುಡು ಯಾನೊಂಜಿ ಪಾತ್ರ ಪನ್ಪಶರಣ್ಣ ದಯಪಂಡ ಕಲಾವಿದರನ ಬೇನದ ಬಗ್ಗೆ ಬನ್ನಗೆ ಇಂಕ ಮನಸ್ಸು ಇನಿಕಾನಾಗ ಕಲಾವಿದರು ನಾಟಕನೇ ನಮ್ಮದು ಜೀವನ ದೆತ್ತೊಂದಿತ್ತ ಎತ್ತೋ ಜನಲ್ಲಿ ಇನಿ ಕೊರೋನಾದ ಮಾತಲ್ಲ ಉಂಟುದು ನಾಟಕ ಇಜ್ಜಿ ದಾಲೆಜ್ಜಿ ಈ ಪುರ್ತುಡು ಕಲಾವಿದರಿಗೆ ಏರ್ಲೆಜ್ಜಿ ಬಹುಶಃ ಸಪೋರ್ಟ್ ಲೆಜ್ಜರು ಸರಕಾರಡ್ಲ ದಾಲಜ್ಜಿ ಸೊ ನೆತ್ತ ಬಗ್ಗೆ ಸಾಧ್ಯ ಓಡೆ ಮುಟ್ಟುಂಡು ಹೆಂಗ್ ಗೊತ್ತಿಜಿ ಬಟ್ ಎನ್ನ ಒಂಜಿ ಎನ್ನ ಉಡಲರ್ದು ಪನ್ನೊಂದಿಲ್ಲ ದಯಮಂತದ ಕಲಾವಿದರ ನಂಚಿ ಸರ್ಕಾರ ತೂಲೆ ಅತನ ಸಂಬಂಧಪಟ್ಟಿನ ಅಧಿಕಾರಿನ ಕ್ಲಿಯರ್ ತೂಲೆ ತನ್ನ ಬೇನೆನ ಮದತದ ಎದುರು ಕುಲ್ದಿನ ತಿಳಿಪವನಂಚಿತ ಮಲ್ಲ ಒಂಜಿ ಅದ್ಭುತ ಬೇಲೆ ನಕಲು ನಮ್ಮ ತುಳು ರಂಗಭೂಮಿ ದತ್ತು ರಂಗಭೂಮಿ ಕಲಾವಿದರು ದಯಮಂತ ದಕ್ಲೆ ಪಡೆದ ಒಂದು ಯೋಜನೆ ಕಲ್ನೆ ಪಂತೊಂದಿಲ್ಲ ಅಂಚನೆ ಕಾರ್ಯಕ್ರಮ ಮುಗಿದ ಹೊತ್ತು ಮಾತ್ರ ನಮ್ಮ ನಮಸ್ಕಾರ ಬಂದದೆ ನಮಸ್ಕಾರ ಮಂಡೆ ಬೆಚ್ಚ ಮಲ್ಪುಚಿ ಪ್ಲೇ ಸ್ಟೋರ್ ಹೋಗ್ಬೋದು ಮಾಪಿಟ್ ಆಪ್ ಡೌನ್ಲೋಡ್ ಮಲ್ಪುವೆ ನಮ್ಮ ಎಕ್ಸಿಕ್ಯೂಟಿವ್ ನಿಕ್ಲ ಇಲ್ಲಕ್ ಬರ್ತದೆ ರಿಜಿಸ್ಟ್ರೇಷನ್ ಮಲ್ಪುವೆ ನಿಕ್ಲಿನ ಇಲ್ಲಕ್ ಬರ್ಪುನ ಬೇಲೆ ದಕ್ಲಿನ ಡೀಟೇಲ್ಸ್ ಫೋಟೋ ಸಮೇತ ಇಂಕ್ಲಿನ ಆಪ್ ಇಡು ತೂವಲಿ
ಎಂಕಲ್ನ ಪ್ರೊಫೆಷನಲ್ ಬೇಲೆ ದಕ್ಕಲು ನಿಕ್ಲೆನ ಇಲ್ಲನ್ ಮಸ್ತ್ ಕಮ್ಮಿ ಸಮಯಡ್ ಕ್ಲೀನ್ ಮಲ್ತು ಕೊರ್ಪೆ ಎಂಕಲ್ನ ಬೇಲೆ ದಕ್ಕಲು ನಿಕ್ಲೆನ ಇಲ್ಲದ ದಿನನಿತ್ಯದ ಕೆಲಸನು ಮಸ್ತ್ ಪೊರ್ಲಾದ ಮಲ್ತು ಕೊರ್ಪೆ ನಿಕುಲು ತಿಂಗೊಲುಗು ಅರ್ಧ ವರ್ಷಗ್ ಬೊಕ್ಕ ಒಂಜಿ ವರ್ಷಗ್ ಆನ್ಲೈನ್ ಪೇಮೆಂಟ್ ಮೂಲಕ ಕಾಸನ್ ಪೇ ಮಲ್ಪುದು ಬೊಕ್ಕ ನೋಟಿಫಿಕೇಶನ್ ಬಿಲ್ ಹಿಸ್ಟ್ರಿ ಬೊಕ್ಕ ನನಲಾತ ವಿಷಯಲು ಎಂಕಲ್ನ ಆಪ್ ಇಡ್ ತೋಜು ಬೇಗ ಮಾಪಿಟ್ ಆಪ್ ಡೌನ್ಲೋಡ್ ಮಾಡ್ತಾರೆ Mop